ತಂದಾನ ತಂದನಾನ ತಾನಿ ತಂದಾನ ತಂದನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ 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 ನಮಸ್ಕಾರ. ನಾನು ಕಲಾವಿದರಿಗೆ ಹಾಸ್ಯ ಶನಿವಾರದಲ್ಲಿ 13ನೇ ತಾರೀಕು ಕೈಯಲ್ಲಿ 4 ಗಂಟೆ ಕಲಾವಿದರಿಗೆ ಹಾಸ್ಯ ಶನಿವಾರದಲ್ಲಿ 13ನೇ ತಾರೀಕು ಹಾಗೆ 4 ಗಂಟೆ ಕಲಾವಿದರಿಗೆ ಧನ ಸಹಾಯ ಈ ಮೂಲಕ ಕೇಳೋದಿಲ್ಲ. ಜೈ ಹಿಂದ್. ಯಕ್ಷಗಾನ ಗೆಲ್ಗೆ ಜೈ ಶ್ರೀ. ಎಲ್ಲ ಯಕ್ಷಗಾನ ಕಲಾಭಿಮಾನಿಗಳಿಗೂ ನಮಸ್ಕಾರಗಳು. ನಾನು ನಿಮ್ಮ ಪ್ರೀತಿಯ ಮಹೇಶ ಮಣಿಯಾಣಿ ದೊಡ್ಡತೋಟ. ಆತ್ಮೀಯ ಕಲಾಭಿಮಾನಿ ಬಂಧುಗಳೇ, ಯಕ್ಷಗಾನ ಕಲಾವಿದರ ಶ್ರೇಯೋಭಿವೃದ್ಧಿಗಾಗಿ ಹುಟ್ಟಿಕೊಂಡಂಥ ಒಂದು ಸಂಘಟನೆ ಯಕ್ಷ ಹಾಸ್ಯ ಕಲಾವಿದರ ಒಕ್ಕೂಟ. ಇದರ ಉದ್ದೇಶ ಯಕ್ಷಗಾನ ಹಾಸ್ಯ ಕಲಾವಿದರಿಗೆ ಏನಾದರೂ ಸಹಾಯ ಮಾಡಬೇಕೆಂಬುದು. ಈ ನಿಟ್ಟಿನಲ್ಲಿ ಆಟದ ಆಯನ ಎಂಬ ಕಾರ್ಯಕ್ರಮವನ್ನು ನಾವು ಇಟ್ಟುಕೊಂಡಿದ್ದೇವೆ. ಈ ಕಾರ್ಯಕ್ರಮಕ್ಕೆ ಕಲಾಭಿಮಾನಿಗಳಾದ ನೀವೆಲ್ಲರೂ ಸಂಪೂರ್ಣ ಸಹಕಾರವನ್ನು ಕೊಡಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ವಂದನೆಗಳೊಂದಿಗೆ ನಿಮ್ಮವನೇ ಆದ ಮಹೇಶ್ ಮಣಿಯಾಣಿ ದೊಡ್ಡತೋಟ. ನಮಸ್ಕಾರ. ಕಲಾಭಿಮಾನಿಗಳಿಗೆ ಉಡಲ್ ದಿಂಜಿನ ಸೊಲ್ಮೆಲು. ಯಾನು ನಿಕಲ್ನ ಪ್ರಜ್ವಲ್ ಕುಮಾರ್ ಗುರುವೆಣ್ಕೆರೆ. ಕಲಾಭಿಮಾನಿಲೆ, ನಿಕಲ್ನ ಜನಮನ ರಂಜಿಸಾವನಲ್ಪ ಎಂಕುಲು ಎತ್ತು ಪ್ರಯತ್ನ ಬೈದ. ಎಂಕಲ್ನ ಕೊಡುಗೆ ದಾನ ಪನ್ಪುನವು ನಿಕ್ಲೆ ಮಾತೆರೆಗ್ಲ ಗೊತ್ತಿತ್ತನಂಚಿತ್ತಿನ ವಿಚಾರ. ಆಂಡ ಇತ್ತೆ ಕಲಾವಿದರನ ಬದುಕು ಪಂಡದು ಪನ್ಪುನವು ಬಾರಿ ದುಸ್ಸರಾದ ಪೋತುಂಡು. ಕೊರೋನಾ ಪನ್ಪುನಂಚಿತ್ತಿನ ಮಹಾಮಾರಿ ಹಿಡ್ದವರ ಮತ ಕಲಾವಿದರ್ಲ ಇಲ್ಲಲ್ ಕುಲ್ಲುನಂಚಿತ್ತಿನ ಪರಿಸ್ಥಿತಿ ಬತ್ತಿ ಇತ್ತುಂಡು. ಐಕೆ ಬೋಡಾದ್ ಸಮಾನ ಮನಸ್ಕ ಹಾಸ್ಯ ಕಲಾವಿದರ್ನಕುಲು ಮಾತೆರ್ಲ ಸೇರ್ದು ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟರ್ ಲೆಕ್ಕಂತನ ಹಿರಿಯಕಲ್ನ ಮಾರ್ಗದರ್ಶನಡು ಯಕ್ಷ ಹಾಸ್ಯ ಕಲಾವಿದರ ಒಕ್ಕೂಟ ಪನ್ಪುನಂಚಿತ್ತಿನಂಜಿ ಕೂಟನ್ ರಚನೆ ಮಲ್ದ. ಐತ ಉದಿಪ್ಪನದ ಲೇಸನ್ ಮುರಣಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಸಂಪೂರ್ಣ ಪ್ರಾಯೋಜಕತ್ವಡ್ ಮಲ್ತ. ಅಂಚನೆ ವಿಚಾರದಾದ ಪಂಡ ಕಲಾಭಿಮಾನಿಲೆ, ಯೂಟ್ಯೂಬ್ ಚಾನಲ್ಡ್, ಫೇಸ್ಬುಕ್ ಚಾನಲ್ಡ್, ಯೂಟ್ಯೂಬ್ ಲೈವ್ಡ್ ಎಂಕಲ್ನ ಯಕ್ಷಗಾನ ಕಾರ್ಯಕ್ರಮ ಬರನುಂಡು. ತೂಲೆ, ಬಂಜಾರ ತೆಲಿಪುಲೆ, ಕಲೆ ಕಲಾವಿದರನ್ನು ಒರಿಪಾಲೆ. ಇಂದುವೆ ಬರಪುನ 13ನೇ ತಾರೀಕು ದಾನಿ ನಮ್ಮ ಟಿವಿಡ್ ಎಂಕಲ್ನ ಹಾಸ್ಯ ಕಲಾವಿದರನ ಒಕ್ಕಟ್ಟಡೆ ಬಿರ್ದದ ಬೀರೆ ಪನ್ಪುನಂಚಿತ್ತಿನ ಯಕ್ಷಗಾನ ಕಾರ್ಯಕ್ರಮ. ಮಾತೆರೆಗ್ಲ ನಮಸ್ಕಾರ. ಯಾನ್ ನಿಕ್ಲ ಮೋಕೆತ ಯಕ್ಷಬಳ್ಳಿ ಕಡಪ ದಿನೇಶ್ ರೈ. ಆತ್ಮೀಯ ಕಲಾಭಿಮಾನಿಲೆ, ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಶ್ರೇಯೋ ಅಭಿವೃದ್ಧಿಗಾದ ಉಂಡಾಯಿನಂಚಿನ ಒಂಜಿ ಸಂಸ್ಥೆ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟ. ಈ ನಿಲೆಟೆಂಕುಲು ಆಟದ ಆಯನ ಪನ್ಪಿನಂಚಿನ ಒಂಜಿ ಲೇಸನ ದೀವೊಂದ. ಒಂಜಾತ ದಾದಲ್ಲ ಯಕ್ಷಗಾನ ಹಾಸ್ಯ ಕಲಾವಿದರಿಗೆ ಸಕಾಯ ಮಲ್ಪೊಡು ಪನ್ಪಿನ ಉದ್ದೇಶ ಉಂಡು. ಅಂಚಾದ ಮಾತ ಕಲಾಭಿಮಾನಿಲು ಈ ಕಾರ್ಯಕ್ರಮವು ಪೂರ್ಣ ಪ್ರಮಾಣದ ಸಕಾಯ ಮಲ್ಪೊಡೊಂದು ಈ ಮೂಲಕ ತನ್ಕುಲ್ಟ ವಿನಂತಿ ಮಲ್ತೊನ್ನೆ. ನಿಖಿಲ ಮೊಕ್ಕೆದ ಯಕ್ಷಬಳ್ಳಿ. ನಮಸ್ಕಾರ. ಮಾತಾ ಕಲಾಭಿಮಾನಿಗಳಿಗೆ ನಿಖಿಲ್ನ ಬಂಟ್ವಾಳ ಜಯರಾಮಾಚಾರ್ಯ ನಟನಂಚಿನ ನಮಸ್ಕಾರ. ಸೊನ್ನೆ ಇದುವೇ ಬರ್ಪಿನ 13ನೇ ತಾರೀಕಿಗೆ ಹಾಸ್ಯ ಕಲಾವಿದರ ಕೂಟ ಅವರ ಆಟದ ಆಯನ ಪನ್ಪಿನ ಕಾರ್ಯಕ್ರಮ ನಡಪೆರುಂಡು ಆಯರುಂಡು. ಇಂದೆನ್ ಮಾತೆರ್ಲ ತೂದು ಮಾತೆರ್ಲ ಪ್ರೋತ್ಸಾಹ ಮಲ್ಪೊಡು ಹಾಸ್ಯ ಕಲಾವಿದರ ಕೂಟದ ಪರವಾದ ಯಾನ್ಲ ಕೇಳೊಂದುಲ್ಲೆ. ನಮಸ್ಕಾರ. ಸೊಲ್ಮೆಲು. ನಮಸ್ಕಾರ. ತುಳುನಾಡ ಬದಲಿಗೆ ಯಾನಿಕ್ಲೆನ ಪ್ರಶಾಂತ್ ಸಿ ಕೆ ಮಲ್ಪುನ ನಮಸ್ಕಾರ. ಕೊರೋನಾರ್ದವರೆ ಆರ್ಥಿಕವಾದ ಸಂಕಷ್ಟಕ್ಕೀಡಾಯಿನಂಚಿನ ಯಕ್ಷಗಾನ ಹಾಸ್ಯ ಕಲಾವಿದರನ್ನ ಎಡ್ಡೆಪ್ಪುಗು ಬೋಡಾದ್ ಆಟದ ಆಯನ ಪನ್ಪುನ ಯಕ್ಷ ಹಾಸ್ಯ ಕಾರ್ಯಕ್ರಮನ ಮಲ್ತೊಂದುಲ್ಲ. ನೆಕ್ಕ್ ಸರ್ವ ಧರ್ಮದ ಮಲ್ಲ ಕಲಾಭಿಮಾನಿಲು ಮಾತೆರ್ಲ ಎಂಕ್ಲೆಗ್ ಸಹಕಾರ ಕೊರಡು, ಪ್ರೋತ್ಸಾಹ ಕೊರಡೊಂದು ಈ ಮೂಲಕ ವಿನಂತಿ ಮಲ್ತೊಂದುಲ್ಲೆ. ನಮಸ್ಕಾರ. ಧರ್ಮದ ಕಲಾಭಿಮಾನಿಲೆಗ್ ನಿಕ್ಲ್ನ ಮೋಕೆದ ರಂಗಮಾಣಿಕ್ಯ ಸುಬ್ಬು ಸಂಚಾರ ಮಲ್ಪುನಂಚಿನ ಸೊಲ್ಮೆಲು. ಬಾರಿ ಕುಷಿತ ವಿಚಾರದಾದ ಪನ್ನಗ, ಕೊರೋನಾ ಮಹಾಮಾರಿ ಒಕ್ಕರೆ ಸಾಯಿನ ಸಂದರ್ಭಡು ಯಕ್ಷಗಾನ ಹಾಸ್ಯ ಕಲಾವಿದರನ್ನು ಒರಿಪಾಯರ ಬುಲೆಪಾಯರಗೋಸ್ಕರ ಉಂಡಾಯಿನಂಚಿನ ಒಂಜಿ ಕೂಪೆ, ಒಂಜಿ ತಂಡ, ಒಂಜಿ ಒಕ್ಕೂಟ, ಯಕ್ಷ ಹಾಸ್ಯ ಕಲಾವಿದರ ಒಕ್ಕೂಟ ನೆನ್ನ ವತಿಡ್ದು ಎಲ್ಲೆ ಬಯ್ಯಗ್ 4 ಗಂಟೆಗೆ ಆಟದ ಆಯನ ಪನ್ಪುನಂಚಿನ ಕಾರ್ಯಕ್ರಮ ದೀವೊಂದೆರ್. ಮಾತ ಯಕ್ಷಗಾನ ಅಭಿಮಾನಿಲು, ಯಕ್ಷಗಾನನ ನಂಬೊಂದಿಪ್ಪುನಂಚಿನ ಮಾತ ಕಲಾವಿದರನ್ನು ಒರಿಪಾಯರ ಬುಲೆಪಾಯರ ನಮ್ಮ ತಂಡಕ್ಕೂ ಸಪೋರ್ಟ್ ಕೊರ್ಪಾರ ಪನ್ಪುನಂಚಿನ ಒಂಜಿ ಬಾರಿ ಮಲ್ಲ ನಂಬಿಕೆದ ಮಿತ್ತ್ ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ತೊಂದುಲ್ಲ. ಮಾತೆರ್ಲ ಫೇಸ್ಬುಕ್ ಲೈವ್ ತೂವೊಡು ಪಂಡುದು ಯಾನ್ ನಿಕಲ್ಡ ಕೈ ಮುಗಿದು ನಟ್ಟೊಂದುಲ್ಲೆ. ನಿಕಲ್ನ ಮೋಕೆದ ಸುಬ್ಬು ಸಂಡ್ಯ. ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ ಪೂರ್ಣೇಶಾಚಾರ್ಯ ಮಲ್ಪನ ನಮಸ್ಕಾರ. ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟದ ವತಿಯಿಡ್ದು ಆಟದ ಆಯನ ಪನ್ಪಿನ ವಿನೂತನ ಯಕ್ಷಗಾನ ಲೈವ್ ಕಾರ್ಯಕ್ರಮಕ್ಕೆ ಚಾಲನೆ ತಿಕ್ಕುದುಂಡು. ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಪಿನ ನಿಟ್ಟಿಡು ಈ ಕಾರ್ಯಕ್ರಮದ ಆಯೋಜನೆ ಆತನು. ಕಲಾಭಿಮಾನಿಲು, ಕಲಾ ಪೋಷಕರಾಯನಂಚಿನ ನಿಕ್ಲು ಮಾತ ತನುಮನ ಧನ ಸಹಕಾಯ ಕೊರ್ದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಮಾತೆರೆಗ್ಲ ನಮಸ್ಕಾರ. ನಮಸ್ಕಾರ. ಯಾನ್ ನಿಕ್ಲ್ನ ಮೋಕೆದ ಕುಸಲ್ದ ಗುರ್ಕರ್ ದಿನೇಶ್ ಶೆಟ್ಟಿಗಾರ್ ಕೊಡಪದವು, ಬಪ್ಪನಾಡು ಮೇಳದ ಹಾಸ್ಯಗಾರ, ಅಂಚನೆ ಯಕ್ಷಗಾನ ಹಾಸ್ಯ ಕಲಾವಿದನ ಒಕ್ಕೂಟದ ಅಧ್ಯಕ್ಷೆ. ಈ ಸಂಕಷ್ಟದ ಪೊರ್ತುಡು ಕಲಾವಿದರಿಗೆ ಪಂಡ ಯಕ್ಷಗಾನದ ಹಾಸ್ಯ ಕಲಾವಿದರಿಗೆ ದಾದಾಲ್ ಒಂಜಿ ಚೂರು ಸಹಾಯ ಮಲ್ಪುನ ಒಂಜಿ ನೆಟ್ಟಿಡ್ ಎಂಕ್ಲ ಆಟದ ಆಯನ ಪನ್ಪುನಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ಪುನ ಪಂಡುದು ತೀರ್ಮಾನ ಮಲ್ತುದ. ಅಲ್ತ ಅಂಗವಾದ್ ಎಲ್ಲಂಜಿ ಇಂದುವೆ ಶನಿವಾರದಾನಿ 13ನೇ ತಾರೀಕು ದಾನಿ ಬಯ್ಯಡ್ 4 ಗಂಟೆಗೆ ಸರಿಯಾದ ಈ ಕಾರ್ಯಕ್ರಮದ ಉದಿಪನದ ಲೇಸ ನಡಪೆರುಂಡು. ಅಂಚನೆ ಈ ಕಾರ್ಯಕ್ರಮ ಮಲ್ಪುನಲ್ಪ ಎಂಕ್ಲೆಗ್ ಕಲಾಭಿಮಾನಿಲು ಮಾತೆರ್ಲ ಸಹಕಾರ ಮಲ್ಪೊಡು, ಸಹಾಯ ಮಲ್ಪೊಡು. ಪ್ರಸಾರಡು ಅಂಚನೆ ಯೂಟ್ಯೂಬ್ದ ನೇರ ಪ್ರಸೋಡಿ ಲೇಸಿನ ತೂವೊಂದು ಪುನಂಚಿಂದ ಸರ್ವಧರ್ಮದ ಯಕ್ಷಗಾನಾಭಿಮಾನಿಲೆಗ್ ತರ ತಗ್ಗಾದ್ ಬಿರಿ ಬಗ್ಗಾದ್ ಸೊಲ್ಮೆ ಸಂದ ಒಂದು ಮಲ್ಪುನಲ್ಪ ಎಂಕ್ಲೆಗ್ ಕಲಾಭಿಮಾನಿಲು ಮಾತೆರ್ಲ ಸಹಕಾರ ಮಲ್ಪೊಡು, ಸಹಾಯ ಮಲ್ಪೊಡು. ಬಂಧುಲೆ, ಈ ಕಾನಗ ಲೋಕಡು ಕೊರೋನಾ ಪನ್ಪುನ ಮಹಾಮಾರಿ ಸಂಕಷ್ಟಲೆ ನಮ್ಮ ಮಾತ ತೀರಿದುಲ್ಲ. ಈ ಪೊರ್ತುಡು ಯಕ್ಷಗಾನ ಕಲಾವಿದರ, ಹಾಸ್ಯ ಕಲಾವಿದರನ ಬದುಕುಗೆ ಒಂಜಿ ಸಖಾಯ ಮಲ್ಪೊಡು ಪನ್ಪನ ಉಮೇದದಿ ಒಂದು ಪುಟ್ಟಿನ ಎಂಕಲ್ನ ಒಕ್ಕೂಟನೆ ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಒಕ್ಕೂಟ. ಇನಿ ಕಾನಗ ಈ ಒಂಜಿ ಒಕ್ಕೂಟನು ಉದಿಪನ ಮಲ್ಪೊಡು ಪನ್ಪನ ಅಟ್ಟೆಂಡು ಉಪ್ಪುನಗ ಎಂಕ್ಲೆಗ್ ಬೆರಿತಾಂಗು ಕೊರ್ನಾರು ಯಕ್ಷರಂಗದ ಕಾಮಧೇನು ಮಾನದಿಗೆ ಪಡೆಯಿನ ಯಕ್ಷ ಧ್ರುವ ಪಟ್ಲ ಸತೀಶ್ ಶೆಟ್ರು ಮೆರ್ನ ಪಾವಂಜದ ಪುಣ್ಯದ ಸಾನ್ನಿಧ್ಯಡು ಎಂಕಲಿ ಯಕ್ಷ ಹಾಸ್ಯ ಕಲಾವಿದರನ ಒಕ್ಕೂಟ ಉದೀಪನ ಆಂಡ್. ಅವೇ ಪ್ರಕಾರ ನನ್ನ ದುಂಬುಗಾನಗ ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಪಾಲಗ ಆಸೆಯಾದ ಪುನಗ ಎಂಕ್ಲೆಗ್ ಮಲ್ಲ ಮಟ್ಟಡಿ ಬೆರಿ ತಾಂಗ್ ಕೊರ್ದು ಸಾಧಿತೋ ಜೈನಾರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಮೆದ ಮನತುಕೊಳ್ದು ತುಳುತ್ತ ಬುಲೆಚ್ಚಿಲಿಗೆ ಬೋಡದು ಪುನೆಂದು ಪುನಂಚಿಂದ ನಮ್ಮ ತುಳುನಾಡದ ಪೆರ್ಮೆದ ದಯಾನಂದ್ ಜಿ ಕತ್ತಲ್ ಸಾರ್ ಮಿರ್ನ ಸಂಪೂರ್ಣ ಬಿರಿತಾಂಗಡಿ ಆಟದ ಆಯನ ಪನ್ಪುನ ಒಂಜಿ ಲೇಸಿನ ಅಟ್ಟನೆ ಮಲ್ತ. ಅವೇ ಪ್ರಕಾರ ಈ ಒಂಜಿ ಪೊರ್ಲುದ ಲೇಸಿನ ಲೋಕ ಲೋಕೋಗ್ಲ ಮುಟ್ಟೋಡು ಪನ್ಪುನ ಅಟ್ಟನೆ ಉಪ್ಪುನಗ ಎಂಕ್ಲೆಗ್ ಬಿರಿತಾಂಗ್ ಬತ್ತಿನಕುಲು ನಮ್ಮ ಟಿ ವಿ ಕರಾವಳಿದ ನಾಡಿ ಮಿಡಿತ ಬಂದ ಮಾನದಿಗೆ ಪಡಿಂಚಿನ ನಮ್ಮ ಟಿ ವಿದ ಮುಖಾಂತರ ಇಣಿಕಾನಗ ದೇಶದ ಮೂಲೆ ಮೂಲೆ ಇರ್ದಲ ಈ ಒಂಜಿ ಲೇಸಿನ ಇಲ್ಲಡುಕೊಳ್ಳೊಂದು ತೂಪುನಂಚಿನ ವ್ಯವಸ್ಥೆನ ನಮ್ಮ ಟಿ ವಿದ ಕುಲಮಂತೇರು. ಅವ್ಯ ಪ್ರಕಾರ ಆಟದಾಯನ ಪನ್ಪನ ಪೊರ್ಲ ಲೇಸದ ಮೂಜನೆ ಎಗ್ಗೆದ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮದ ಪೊರ್ತುಡು ನಮ್ಮ ಮಾತೆಲ್ಲ ಸೇರಿದ ಈ ಒಂಜಿ ಲೇಸಿನ ಸಮಾಜೋಡು ಸಾಧಕರು ಅಂಚನೆ ಮಾರ್ಗದರ್ಶಕನ ಅಂಚಿನ ಹಿರಿಯಕ್ಲೇನ ಮಾರ್ಗದರ್ಶನೋಡು ಅಕ್ಕಲ್ನ ರಡ್ಡಿ ಎಡ್ಡೆಪ್ಪುದ ಪಾತ್ರದೊಟ್ಟಿಗೆ ದುಂಬುಕೊರಡು ಪನ್ಪನ ಅಟ್ಟೆನೆಡು ಇನಿ ಈ ಒಂಜಿ ಲೇಸಿಗೆ ಗುರ್ಕಾರ್ಮೆದ ಮನೆಟು ಕುಲ್ಲೆರೆ ನಮ್ಮ ಸಮಾಜಡು ಸಾಧಕರ ನೆಂಚಿಂದ ಭುಜಬಲಿ ಧರ್ಮಸ್ಥಳ ಸಂಘಟಕರು ಅಂಚನೆ ಯಕ್ಷ ಕಲಾಪೋಷಕರು ಮೇರುಲ್ಲೇರು. ಅವೇ ಪ್ರಕಾರ ಗಾಯತ್ರಿ ಎ ರಾವ್ ಕಾರ್ಪೊರೇಟರ್ ಮಂಗಳೂರು ಮಹಾನಗರ ಪಾಲಿಕೆ. ಅವೇ ಪ್ರಕಾರ ಸೂರ್ಯನಾರಾಯಣ್ ಕಶಕೋಡಿ ಧಾರ್ಮಿಕ ಪರಿಷತ್ ಸದಸ್ಯರು. ಅವೇ ಪ್ರಕಾರ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಪಟ್ಲ ಫೌಂಡೇಶನ್ ಮಂಗಳೂರು ಘಟಕದ ಕಾರ್ಯದರ್ಶಿಗಳು. ಅವೇ ಪ್ರಕಾರ ತಾರಾ ಆಚಾರ್ಯ ತುಳು ಅಕಾಡೆಮಿದ ಸದಸ್ಯರು. ಅವೇ ಪ್ರಕಾರ ಡಾಕ್ಟರ್ ಆಕಾಶ್ ರಾಜ್ ಜೈನರು ತುಳು ಅಕಾಡೆಮಿ ಸದಸ್ಯರು ನಮ್ಮೊಟ್ಟಿಗೆ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ಚಿಂದ ದಯಾನಂಜಿ ಕತ್ತಸಲು ಮೊಕ್ಲೇನ ಎಂಕಲ್ನ ಕೂಟದ ಸದಸ್ಯರು ಮಾತಿರಲ್ಲ ಮತ್ತಾರ ಮೇಗಲೆ ತಂದು ಬರೋಡು ಎಂಕುಲು ಈ ಮೂಲಕ ಏನಂದಿಲ್ಲ. ಇನಿ ಕಾನಗ ಭಿನ್ನಾದಿಗೆ ನಮ್ಮನೆಟ್ಟು ಕುಲ್ಲರ ಬೈದಿನ ಮಾಮಲ್ಲ ತುಳುನಾಡದ ಸಾಧಕರು ಮಾರ್ಗದರ್ಶಕರು ಕಲಾ ಪೋಷಕರು ಮುಕ್ಲೇನ ಮಾತಾ ಈ ಮಾತಾರ ಮೇಗ ಎದುಕೊಂದಿಲ್ಲ. ದುಂಬತ್ತ ನಮ್ಮ ಸಂಪ್ರದಾಯದ ಪ್ರಕಾರ ಒವ್ವೇ ಒಂಜಿ ಕಜ್ಜನು ಸುರುಮಲ್ಪುನಗ ದೇವೇರ್ನ ಒಂಜಿ ಸುಗಿಪುಡು ಸುರುಮಲ್ಪುನ ನಮ್ಮ ಕ್ರಮ. ಅವೇ ಪ್ರಕಾರ ಸರ್ವ ವಿಘ್ನಲ ದೂರ ಮಂತು ಕೊರ್ಲ ದೇವರೇ ಬತ್ತಿನ ಕಷ್ಟನು ದೂರ ಮಂತು ಕೊರ್ಲ ಎನ್ನಿನ ಕಜ್ಜನು ಕೋಡಿ ಎತ್ತಾದು ಕೊರ್ಲ ಬಂದು ಆನ ಮೋನಿದ ಸ್ವಾಮಿಗೆ ಪುಡ್ಯ ಬುರೊಂದು ಆ ದೇವರನ ಸುಗಿಪು ದೊಟ್ಟಿಗೆ ಈ ಲೇಸಿಗೆ ಎಂಕುಲು ಉದಿಪನ ಕೊರೊಂದುಲ್ಲೆ. ದೇವಿ ಪ್ರಸಾದ್ ಆಲ್ವ ತಲಪಾಡಿ ಭಾಗವತಿ ಮೇರೆ ದೇವೇರ್ನ ಪದನು ನಿಕಲೆದುರು ಕೊರೊಂದುಲ್ಲೇರು. ಶ್ರೀ ಗುರುಗಣಾಧಿಪತಯೇ ನಮಃ. ನಿಟಿಲ ನೇತ್ರನೇ ದೇವಸುತರೇ ಆ ಆ ನಿಟಿಲ ನೇತ್ರನೇ ದೇವಸುತನೇ ನಾಗಭೂಷಣ ಪ್ರಿಯನೇ ನಾಗಭೂಷಣ ಪ್ರಿಯನೇ ಕಟಿತಟಾಂಕಿತ ಕೋಮಲಾಂಗನೆ ಕಟಿತಟಾಂಕಿತ ಕೋಮಲಾಂಗನೆ ಕರ್ಣ ಕುಂಡಲಧಾರನೆ ಕಟಿತಟಾಂಕಿತ ಕೋಮಲಾಂಗನೆ ಕರ್ಣ ಕುಂಡಲಧಾರನೆ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯ ಪ್ರದಾಯಕ. ಶರಣು ಮೂಷಿಕ ವಾಹನ. ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಮೂಷಿಕ ವಾಹನ ಸಿದ್ಧಿ ವಿನಾಯಕ ಶರಣು. ಶರಣು. ಆನೆ ಮೋನೆದ ಕಿನ್ಯ ಕಣ್ಣದ ತಡುಪೆಗೆ ಬಿತ್ತ ಆ ಗಣಪತಿ ಸ್ವಾಮಿನ ಸರ್ವ ವಿಘ್ನನ ದೂರ ಮನ್ಪುಲಂದು ಪೊರ್ಲ ಪದೊಟ್ಟು ಸುಗಿತಿನ ಭಾಗವತೆರಾಯಣ ಚಿಂದ ದೇವಿಪ್ರಸಾದ್ ಆಲ್ವ ತಲಪಾಡಿ ಮೇರೆಗೆ ಸೊಲ್ಮೆ ಸಂದ ಒಂದುಲ್ಲ. ಅವೇ ಪ್ರಕಾರ ಇನಿ ವೇದಿಕೆಗೆ ಬೈದಿನ ಮಾತಾ ಬಿನ್ನೆರಿನ ಎದುಕೊನ್ನ ಪೊರ್ತು ಮೊಕ್ಲೆಗ್ ದುಂಬತ್ತಾದ ಯಕ್ಷಗಾನ ಕಲಾಪೋಷಕರಾದ ಯಕ್ಷಗಾನದ ಬುಲೆಚ್ಚಿಲಿಗೆ ಬಡಿದು ಪುನಂದು ಪುನಂಚಿಂದ ಭಿನ್ನಾದಿಗೆ ಮೆಂಡಿಗೆ ಬೈದಿನ ಭುಜಬಲಿ ಧರ್ಮಸ್ಥಳ ಸಂಘಟಕರು ಆಗ ಯಕ್ಷ ಕಲಾಪೋಷಕರು ಮೇರೆನ ಎಂಕಲ್ನ ಯಕ್ಷಗಾನ ಆಸಕರ ಒಕ್ಕೂಟದ ಗೌರವ ಸಲಹೆಗಾರನಿಂದ ಸೀತಾರಾಮ್ ಕಟೀಲ್ ಮೇರೆ ಶಾಲು ಪದ್ಧತಿ ಎದುಕೊಡೊಂದು ಕೇಳೊಂದುಲ್ಲೆ. ಅವೇ ಪ್ರಕಾರ ಧಾರ್ಮಿಕ ಪರಿಷತ್ ಸದಸ್ಯರಾದಿತ್ತದು ಅಂಚನೆ ಕಲಾಶ್ರಯ ಪನ್ಪುನೊಂಜಿ ಕೂಟನು ಕತ್ತೊಂದು ತಾನು ಬೆಂದಿನ ಪದಿಟ್ ಅವಿಯತ್ತೋ ಸಮಾಜೋದ್ಧಾರ ಕೆಲಸನ ಮಂತೊಂದು ಲೋಕಗ ಮಾದರಿ ಅದು ಪುನಂಚಿಂದ ಸೂರ್ಯನಾರಾಯಣ ಕಶಕೋಡಿನಿ ಭಿನ್ನಾದಿಗೆ ಮಂಟೆ ಕುಲ್ಲೆರ ಬೈದೇರು ಮೇರೇನಿ ಎಂಕಲ್ನ ಸಂಘದ ಪರವಾದ ಯಕ್ಷಗಾನ ಹಾಸ್ಯಕಲ ಒಕ್ಕೂಟದ ಪರವಾದ ಶಾಲು ಪದ್ಧತಿ ಎದ್ಕೊಡೊಂದು ಯಾನ್ ಈ ಮೂಲಕ ಕೇಳೊಂದುಲ್ಲೆ. ಅವೇ ಪ್ರಕಾರ ಭಿನ್ನಾದಿಗೆ ಮನೆತು ಕುಲ್ಲೆರ ಬೈದಿನಂಚಿಂದ ಪಟ್ಲ ಫೌಂಡೇಶನ್ ಮಂಗಳೂರು ಘಟಕ ನಿತ್ತ ಕಾರ್ಯದರ್ಶಿ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಮೆರೆಲ್ನ ಶಾಲು ಪದೀಪನ ಮೂಲಕ ಎದುಕೊನೊಡೊಂದು ಈ ಮೂಲಕ ಕೇಳೊಂದುಲ್ಲೆ. ಅವೇ ಪ್ರಕಾರ ಕುಡಂಜಿ ಬಿನ್ನೆರಾಯನಂಚಿಂದ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರು ಗಾಯತ್ರಿ ಎ ರಾವ್ ಮೇರೇನೆ ಪೂರ್ಣಿಮಾ ಮೇರು ಬತ್ತದು ಶಾಲು ಪಾಡ್ದು ಎದುಕೊನೊಡೊಂದು ಕೇಳೊಂದುಲ್ಲೆ. ಅವೇ ಪ್ರಕಾರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಿರಂತರವಾದ ಇಂಚಿಪಿಲ ದಿನಕುಲಡು ಅವಿಯೇತೋ ಕಲಾ ಪ್ರಾಕಾರಗಳನ್ನು ಮುಲ್ಪ ಪ್ರದರ್ಶನ ಮಲ್ಪ ಹನುಮಂತ ಕೊರೊಂದು ಯಕ್ಷಗಾನ ಬುಲೆಚಿಗ್ಲ ಮಾ ಮಲ್ಲ ರೀತಿಡ್ ಪುನಿಯೊಂದು ಪುನ ಪೊರ್ತು ಇನಿ ಈ ಒಂಜಿ ವೇದಿಕೆಡ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ ತಾರಾ ಆಚಾರ್ಯ ನಮ್ಮಟ್ಟಿಗುಲೇರು ಮೇರೆಲ್ಲ ಪೂರ್ಣಿಮಾ ಮೇರು ಶಾಲು ಪದ್ಧತಿ ಎದುಕೊಂಡೊಂದು ಕೇಳೊಂದುಲ್ಲೆ. ಅವೇ ಪ್ರಕಾರ ಎಲ್ಲಿಯ ಪ್ರಾಯೋಡು ಈ ಒಂಜಿ ಕಲಾ ಪೋಷಕಂಚಿನ ಕಜ್ಜೋನ ಮಂತೊಂದು ಇನಿಕಾನಗ ತುಳು ಅಕಾಡೆಮಿದ ಸದಸ್ಯರಾದ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರೆಲ್ಲ ಈ ಒಂಜಿ ಲೇಸಿಗೆ ಶಾಲು ಪದಿಪನ ಮೂಲಕ ಎದುಕೊಂಡು ಈ ಮೂಲಕ ಕೇಳೊಂದುಲ್ಲೆ. ಸೊಲ್ಮೇಲು ಒವ್ವೇ ಒಂಜಿ ಲೇಸು ಮಲ್ಪನಾಗ ಆ ಲೇಸು ಒವ್ಲ ಅಡ್ಡಿ ಆತಂಕ ಬರಂದೆ ಪೊರ್ಲೋಡು ಕೋದಿ ಎತ್ತಾವಡೊಂದು ನಮ್ಮ ಭಕ್ತಿಡು ಪ್ರಾರ್ಥನೆ ಮಲ್ಪನ ಪೊರ್ತು ಇನಿಕಾನಗ ಬತ್ತಿನ ಸರ್ವ ಕತ್ತಲೆಲ್ಲ ದೂರ ಮಂತುಕೊರು ಲೋಕ ಗೆಡ್ಡೆಪ್ಪು ಮಲ್ಪೊಂದು ದೀಪ ಅರ್ಲಾದು ಈ ಒಂಜಿ ಆಟದ ಆಯನ ಪನ್ಪುನ ಲೇಸುದ ಮೂಜನೆಗ್ಗೆನು ಉದೀಪನ ಮಂದುಕೊಡೊಂದು ಕೂರ್ದಿನ ಮಾತ ಬಿನ್ನೆಡ್ಲ ತರತಗ್ಗಾದು ಬೇರೆ ಬಗ್ಗಾದು ಯಕ್ಷಗಾನ ಹಾಸ್ಯ ಕಲಾವಿದರು ಒಕ್ಕೂಟದ ಪರವಾದಿಕೆ ಏನೊಂದುಲ್ಲ ತುಡರನು ಅರ್ಲಾವ್ನ ಮೂಲಕ ಈ ಒಂಜಿ ಆಟದ ಆಯನ ಪನ್ಪುನ ಲೇಸುಗು ಮಾತಿರ್ಲ ಕೈ ತಾಂಗು ಕೊರೊಂದು ಉದೀಪನ ಮಂತು ಕೊರೊಂದು ಈ ಮೂಲಕ ಏನೊಂದುಲ್ಲ. ದೀಪ ಅರ್ಲಾವ್ನು ಪಂಡ ಕತ್ತಲೆರ್ದು ಬೊಲ್ಪುದಡೆ ಪೋಪುನ ಪ್ರಯತ್ನ ಆತೆ ತಂದೆ ಎನ್ನ ಮೋನೆನೆ ಈ ತೋಡು ನಿನ್ನ ಮೋನೆನೆ ಯಾನ್ ತೋಡು ಈ ಬೊಲ್ಪು ಲೋಕಗು ಸಾದಿ ಅವಡು ಪನ್ಪುನ ಜ್ಯೋತಿ ಸ್ವರೂಪನು ಅರ್ಲಾವ್ನ ಮೂಲಕ ಈ ಲೇಸು ಲೋಕಗು ಜ್ಯೋತಿಯಾದ ಅರ್ಲದು ದೋಜ ಬಡಂದು ಪ್ರಾರ್ಥನೆ ಮಲ್ತಿದ್ದು ಸೇರ್ದಿನ ಮಲ್ಲ ಬಿನ್ನೇರು ಮಾತ ಕೈತಾಂಗು ಕೊರೊಂದು ಈ ದೀಪನ ಅರ್ಲಾವ್ನ ಮೂಲಕ ಆಟದ ಆಯನ ಪನ್ಪುನ ಕುಸಾಲ್ದ ಯಕ್ಷ ಜಾತ್ರೆನ ಉದೀಪನ ಮಲ್ಪುನ ಪೊರ್ತು ಕೂರ್ದಿ ಬಿನ್ನೇರು ತುಡರನ ಅರ್ಲಾದಿ ಈ ಒಂಜಿ ಲೇಸಿಗೆ ಪುರ್ಲ ದೇಶನ ಪಾಡೊಂದು ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟದ ಪರವಾದ ಈ ಮೂಲಕ ಕೇನೊಂದುಲ್ಲ. ಅಜ್ಞಾನ ಪನ್ಪುನ ಕತ್ತಲೆನ ದೂರ ಮಂತದ್ದು ಜ್ಞಾನದ ಬೊಲ್ಪುನ ತೋಜವನ ತುಡರನ ಅರ್ಲಾದು ಇನಿ ಕಾನಗ ಆಟದಾಯನ ಪನ್ಪುನ ಪುರ್ಲ ಲೇಸಿನ ಉದೀಪನ ಮಂದು ಕೊರ್ನ ಮಾತಾ ಬಿನ್ನೆರೆಗೆ ತರತಗ್ಗಾದು ಸೊಲ್ಮೆ ಸಂದ ಒಂದುಲ್ಲ ಬಂದುಲೆ ಇನಿತ ಈ ಆಟದ ಆಯನ ಪನ್ಪುನ ವಿಶೇಷ ಕಾರ್ಯಕ್ರಮ ನಿಕುಲು ಮಾತಾ ಕಾತೊಂದು ಪುನಃ ಗುಡ್ಡೆದ ದೈವ ಪನ್ಪುನ ಪೊರ್ಲ ಪ್ರಸಂಗನ ಮಾತಿರ್ಲ ಕಾತೊಂದಲ್ಲರು ಐದು ದುಂಬು ಎಂಕಲ ಈ ಲೇಸಿಗೆ ಎಡ್ಡೆಪ್ಪದ ಮದಿಪುನು ಬಿನ್ನೇರ್ನ ಮನೆಟು ಕುಲ್ದು ಕೊರಡಾಪುನ ಪೊರ್ತು. ಆ ಪ್ರಕಾರ ದುಂಬತ್ತಾದು ಇನಿಕಾನಗ ಕಲಾಶ್ರಯ ಪನ್ಪುನ ಒಂಜಿ ಸಂಘಟನೆ ಕತ್ತೊಂದು ಸಮಾಜಮುಖಿ ಕೆಲಸನ ಮಂತೊಂದು ಸಮಾಜಗೊಂಜಿ ಮಾದರಿ ವ್ಯಕ್ತಿ ಆದ ಉಪ್ಪುನಂಚಿಂದ ಸತ್ಯನಾರಾಯಣ್ ಸೂರ್ಯನಾರಾಯಣ್ ಕಶಕೋಡಿ ಮೇರು ಎಂಕ್ಲೆನ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟದ ಪರವಾದ ರಡ್ಡು ಪಾತಿರ ಪನೊಂದು ಈ ಮೂಲಕ ಕೇನೊಂದುಲ್ಲೆ. ಹರಿ ಓಂ. ಮಾತ್ರೆಗಳ ಸೊಲ್ಮೇಳು. ಯಕ್ಷಗಾನ ಎಂಕಲ್ನ ಊರುಡು ಬಹಳ ಬಾರಿ ಇಷ್ಟಪಟ್ಟನಂಚಿನ ಒಂಜಿ ಕಲೆ ಅಂದು. ಐತ ಪಿರಾವು ಒಂಜಿ ನಾಟ್ಯಶಾಸ್ತ್ರನ ರಚನೆ ಮಲ್ತನಂಚಿನ ಆರ್ನ ಒಂಜಿ ಪಾತೆರ ಉಂಡು. ನಾಟ್ಯಂ ನಾಮ ಭಿನ್ನ ರುಚಿಯರ್ ಜನಸ್ಯ ಬಹುಧಾಪ್ಯೇಕಂ ಸಮಾರಾಧನಂ ಅಂದು. ಬೇತೆ ಬೇತೆ ಒರಿಯಗ ಖಾರ ಇಷ್ಟ, ಒರಿಯಗ ಚೀಪೆ ಇಷ್ಟ, ಒರಿಯಗ ಪುಳಿ ಇಷ್ಟ, ಇಂಚ ಮಾತ ಬೇತೆ ಬೇತೆ ರುಚಿನ ಇಷ್ಟಪಡ್ಪಣಕ್ಲು ಉಳ್ಳಿರತ್ತ. ಅಕ್ಲೇನು ಮಾತೆಲ್ಲ ಒಟ್ಟು ಸೇರ್ಸಾದು ಒಂಜೆ ಒಣಸಾಕ್ಲೆ ಕೊರ್ದು ಮಾತೆರೆಗಳ ಸಂತೋಷ ಆಪಲಕ ಮಲ್ಪೊಡು ಒಂದು ಪಂಡ್ ಇತ್ತಂಡ ಐಕ ಬೋಡ ನಂಚಿನ ಒಂಜಿ ಶಾಸ್ತ್ರನ ಯಾನ್ ರಚನೆ ಮಲ್ಪೆ ಅಂದ ಪಂಡದು ಭರತ ಮುನಿ ಮಲ್ತನ ನಾಟ್ಯಶಾಸ್ತ್ರ ಅಂದ್. ಆ ನಾಟ್ಯಶಾಸ್ತ್ರನ ಪೈಕಿ ಇನಿತ್ತೆ ಜನಮಾನಸಗ ಎಂಕಲ್ನ ಪೌರಾಣಿಕವಾಯಿನ ಒಂಜಿ ಪ್ರಸಂಗಳಿಪ್ಪು, ಅತಂಡ ಪುರಾಣದ ಕಥೆಗಳಿಪ್ಪು, ರಾಮಾಯಣ ಮಹಾಭಾರತ ಇಪ್ಪು. ನೆನ್ನ ಮಾತ ಜನ ಸಾಮಾನ್ಯವಾದ ಇನ್ನಿತ್ತೆ ತೆರಿಯೊಂದು ಉಳ್ಳಿರನಾಂಡ ಐತ ಪಿರಾವಿಪುಣಂಚಿನ ಕಲೆ ಪಂಡವು ಯಕ್ಷಗಾನ ನಿಶ್ಚಯವಾದ. ಅಂಚಿನ ಎಂಕ್ಲು ಪೂರ ಪುಸ್ತಕ ತೂದು ರಾಮಾಯಣ ಮಹಾಭಾರತ ಓದಿಜೆ ಎಂಕ್ಲು ಆಟ ತೂದಿ ಎಂಕ್ಲು ಗೊತ್ತಾಯಿನ ಎಂಕ್ಲಿಗೊಂದು ಮಾತ ಹೆಚ್ಚದಕ್ಲು ನಮ್ಮ ಊರ್ದಕ್ಲು ಇಂಚನೆ ಯಕ್ಷಗಾನದ ಭಾರಿ ಮಳ್ಳ ಕೊಡುಗೆ ಉಂಡು ಎಂಕ್ಲ ಸಂಸ್ಕೃತಿನ ಒರಿಪಾವಣಲ್ಪ. ಐಟ್ಲ ಇನ್ನಿತೆ ಹಾಸ್ಯ ಕಲಾವಿದರು ಮಾತು ಒಟ್ಟು ಸೇರಿದು ಒಂಜಿ ಆಟದಾಯನ ಅಂದ ಆರಂಭ ಮಲ್ತನೆ. ಐಟ್ ನಮ್ಮ ಮನಸ್ಸಿಗೆ ಏಪಲ ಬೇತೆ ಬೇತೆ ಕಾರಣದಾರ ಸಾವಿರ ಒತ್ತಡಳಿಪ್ಪ ಅವು ಮಾತ ದೂರ ಆವಡು ಒಂದು ಇತ್ತಂಡ ಮನ ಏವ ಮನುಷ್ಯಾಣಂ ಕಾರಣಂ ಬಂಧ ಮೋಕ್ಷಯೋಹ ಒಂದು ಪಾತೆರೆಪಣೆ. ಈ ಸುಖ ದುಃಖ ಚಿಂತೆ ನಿಶ್ಚಿಂತೆ ಇಂದು ಮಾತ ದ್ವಂದ್ವಾನುಭವಗಳು ಮಾತ ಉಳ್ಳತ ಇಂದು ಮಾತ ದೂರ ಆದ ಆರಾಮವಾದ ನಮ್ಮ ಸಂತೋಷವಾದ ಇಪ್ಪೊಡು ನಂಡ ಐತ ಪಿರಾವು ಹಾಸ್ಯ ಕಲಾವಿದರ್ನ ಭಾರಿ ಮಲ್ಲ ಕೊಡುಗೆ ಉಂಡು. ಯಾನ ನಿಖಿಲ್ಡ ಮಾತೆರೆಲ್ಲ ಕೇಳೋಣ ಐತೆ. ಇನ್ನಿತ್ತ ಕಲಾವಿದರು ಆರ್ಥಿಕವಾದ ಭಾರಿ ಬಲಿಷ್ಠಿರದಾಲತ್ತು ನಮ್ಮ ಸಾರಗಟ್ಲೆ ಜನದಿನ್ನು ತೂಂದಿತ್ತನಕ್ಲು ನಾವು ಮಲ್ಪಡಾಯಿನ ಐತೆ. ಹಾಸ್ಯ ಕಲಾವಿದರ್ನ ಜೀವನಗ ಬೋಡಾದ ನಮ್ಮಡ್ದು ದಾಲ ಸಹಾಯ ಮಲ್ಪೊಲ್ಯಾನ್ ನಮ್ಮಡದ ತೀರ್ನ ಒಂಜಿ ಕಿಂಚಿತ್ ಸಹಾಯ ನಮ್ಮ ಮಲ್ತಾನಂಡ ಅಕ್ಲು ಈತ್ ಪರಿಶ್ರಮಡು ಇಂಚಿನ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಿನ ಸಾರ್ಥಕ ಅಂದಾಪಣು. ತನ್ನ ಆಂಗಿಕವಾಯಿನ ಅಭಿನಯದ ಮುಖಾಂತರ ಬಜಿ ಕಲಾವಿದ ಇದಾರ ಕಟಿಲ್ದಾರ ಆರು ಬತ್ತದ ಪಾತೆರೊಡೊಂದಿಜ್ಜಿ ವೇದಿಕೆಡು ಆರು ಬತ್ತನ ಆರು ಬರ್ಪಣ ರೀತಿ ತೂದೆ ನಂಗೆ ತೆಲಿಕೆ ತಡೆಯರ ತೀರುಜಿ ಅವು ಎಂಚ ಅವು ಆ ಕಲೆ ಉಂಡತ್ತ ಅಕ್ಲಿಗೆ ಸಿದ್ಧಿ ಸಾತಂಡವು ಅಂಚಾದಿಪ್ಪನಾಗ ಮಾತ್ರ ನಮ್ಮ ಸಂತೋಷ ಹಿಡಿಪೇರ ಸಾಧ್ಯ. ಅಕ್ಲು ನಮ್ಮನ್ನು ಪೂರ ತಿಳಿಪಾಯರ ಬಡದು ಅಕ್ಲನ ಇಡೀ ಜೀವನನ ಎಂಚೆ ಈ ಕಲೆಗೋಸ್ಕರ ಸಮರ್ಪಣೆ ಮಲ್ತೇರ ನಮ್ಮ ನಮ್ಮ ಇಡೀ ಜೀವಿತನ ಅಕ್ಲಿಗೋಸ್ಕರ ಸಮರ್ಪಣೆ ಮಲ್ಪೊಡು ಸಮರ್ಪಣೆ ತ್ಯಾನ ಒಂಜಿ ಚೂರುಡು ನಮ್ಮಡ್ದಾಯನಂಚಿನ ಸಹಾಯ ಅಕ್ಲಿಗೆ ಮಲ್ಪೊಡು. ನಮ್ಮ ಮಾತ ಇಡೀ ಸಮಾಜದಕ್ಲು ಸೇರ್ದು ಈ ಕಲೆನ ಒರಿಪೆರ ಬೋಡಾಯನಂಚಿನ ಕೆಲಸನ ಮಲ್ಪುಗ ಐಕ್ ಪೂರಕವಾದ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿಲ ನೆತ್ತ ಪಿರಾವು ಕೈ ಸೇರ್ಸಾದನೆ ಸಂತೋಷ ಎಂಕ್. ಯಾನ್ ನಿಜವಾದ ಯಾನ್ ಕನ್ನಡ ಪಾತಿರ್ನೆ ಎಂಕ್ ತುಳುಟು ಆತ ಸುಲಭಡ ಪಾತೆರಾಪ ಈ ಶಬ್ದದ ತಿಕ್ಕುನೆ ಬಂಗ ಆಂಡ್ಲ ಮೆಕ್ಲ ಸಂಪರ್ಕ ಬತ್ತಿ ಬುಕ್ಕ ದಾನ ತುಳುಟು ಪಾತಿರುಡು ಆತನು ಎಂಟನೇ ಪರಿಚಯದ ಸೇರೋಡು ಭಾರಿ ಒತ್ತಾಯ ಮಲ್ಪೇರು ನಮ್ಮ ಮಾತ ತುಳುನಾಡದಕ್ಲು ಸೇರಿದು ಐಕ್ ಕೈ ಸೇರ್ಸಾದಗ ತುಳು ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರರ್ನ ಕಲ್ಪನೆ ಇಂಚಿನ ಉಂಡು ಇಡೀ ಸಮಿತಿದಕ್ಲನ ಅವು ಸಾಕಾರ ಆಪ್ಲೆ ಕಾವಡು ತುಳುನಾಡು ಇಂಚಿನ ಕಲೆ ಸಂಸ್ಕೃತಿದ ಮುಖಾಂತರ ಒರಿಪಲೆ ಕಾವಡಂದು ಪಂಡದು ಎನ್ನ ಆಶಯ. ಯಕ್ಷಗಾನ ಹಾಸ್ಯ ಕಲಾವಿದರು ಸಮಾಜದ ಸಮಾಜಕ್ಕೂ ಆ ರೀತಿ ಮಾರ್ಗದರ್ಶನ ಅದು ಪೇರು ಆ ರೀತಿ ಪರಿವರ್ತನೆ ಕಣ್ಣರ ಸಾಧ್ಯವನ್ನು ಪನ್ಪೇನು ಪೊರ್ಲ ಪಾತ್ರೆಡು ಪನ್ನಂಚಿನ ನೆರೆಗೆ ಸೊಲ್ಮೆ ಸಂದಲ್ಲ. ಅವೇ ಪ್ರಕಾರ ಇನ್ನಿತ ಈ ಆಟದಾಯನ ಲೇಸಿಗೆ ಬೈದಿನ ಬಿನ್ನೇರಾಯನಚಿಂದ ಭುಜಬಲಿ ಧರ್ಮಸ್ಥಳ ಮೇರೆ ಎಂಕಲ್ ಈ ಲೇಸಿಗೆ ಅರ್ನ ರಡ್ಡೆ ಎಡ್ಡೆಪುದ ಪಾತ್ರೆ ಪನ್ನೊಂದು ಈ ಮೂಲಕ ಕೇನೊಂದಿಲ್ಲ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಇನಿ ನಮ್ಮ ಹಾಸ್ಯಗಾರನಕ್ಲು ಒಟ್ಟು ಸೇರಿದು ಮಲ್ಲ ಸಂಘಟನೆ ಬಲ್ತದೆ ನೇರ ಅದೇ ಯೂಟ್ಯೂಬ್ ತೋಡು ಬೊಕ್ಕ ನಮ್ಮ ಟಿ ವಿ ತೋಡು ಬೇತೆ ಬೇತೆ ಚಾನಲ್ ತೋಡು ಪ್ರತಿಷ್ಠಿಟ್ ಈ ಕಾರ್ಯಕ್ರಮ ಸಂಘಟನೆ ಮಲ್ತದೇರು. ನಾವು ಮಾತೆಲ್ಲ ಕುಲೊಂದು ಸಂತೋಷ ಆಲಿಸಾಬ ಆಂಡ ಅಕಲ್ನ ಸಂಸಾರದ ವಿಷಯಕ್ಕೆ ಎನ್ನಾಗ ನಮಕ್ ಆಟೋಡು ಖುಷಿ ಪಡಿಸ್ಬಾಬೇರು ಆಂಡ ಅಂಚನೆ ಅಕಲು ಬಾರ ಬಡ ಏತೋ ಜನ ಇಪ್ಪೇರು ಅಕ ನಮ್ಮ ಖುಷಿ ಪಡೆಪ ಆಂಡ ಅಕಲ ಇಲ್ಲದ ಸಂಸಾರದ ವಿಷಯ ಅಥವಾ ಸಂಬಂಧಿಕರ ವಿಷಯಕ್ಕೆ ಎನ್ನಾಗ ಬೇಜಾರಾಗೊಂದು. ಆದಿಷ್ಟಿಡ್ ನಮ್ಮ ಮಾತೆಲ್ಲ ಕೈ ಜೋಡಿಸೋಡು ಬಂದು ಈ ಸಂದರ್ಭಕ್ಕೆ ಏನೊಂದು ಯಾಕಂದ್ರೆ ದಾಯ ಬಂಡಾಕ್ಲು ಒಂಜಿ ಒಕ್ಕೂಟ ಮಲ್ತೇರು ನಮನ ಕೈದು ಏತು ತಿನ್ನು ಆತ ಸಹಕಾರ ಮಲ್ಪೊಡೊಂದು ಈ ಸಂದರ್ಭ ನಿಕಲ ಮಾತಿಡ ಕಳಕಾಳಿಕೆ ಏನೊಂಬೆ ಇದಕ್ಕೆ ದಾನೆ ಬಂಡ ಒವ್ವೇ ಒಂಜಿ ಟಿ ವಿಡ್ ಮಾಧ್ಯಮಡು ರೆಕಾರ್ಡ್ ಆದಿಪ್ಪುಂಡು. ಈ ಒವ್ವೇ ಒಂಜಿ ಹಾಸ್ಯ ಆವಡ್ ಅಥವಾ ಒವ್ವೇ ಒಂಜಿ ಯಕ್ಷಗಾನ ಕಥೆ ಆವಡ್, ಒವ್ವೇ ಒಂಜಿ ಊರದ ಕಥೆ ಆವಡ್, ನಮ್ಮ ರಾಮಾಯಣ ಮಹಾಭಾರತ ಆವಡ್, ಒಂದು ಪೂರ ದಾಖಲೆ ಆದಿಪ್ಪುಂಡು. ಈ ದಾಖಲೆ ಇಪ್ಪುನೇರು ಬಂಡ ನಮ್ಮ ಕಲಾವಿದರು ಅಂಚ ಏನು ಹೇಳ್ತಾರೆ, ಆ ಕಲಾವಿದರನ್ನ ಏಪಲ ಅಕುಲು ಎಂಕಲಿ ಎಂಚ ಸಂತೋಷ ಪಡಿಸಬೇರ ಅಂಚನೆ ನಮ್ಮ ಅಕಲೆ ಸಂತೋಷ ಪಡಿಸೋರದು ನಮ್ಮ ಕೈಡ್ದಿನಾತ ಸಹಾಯ ಮಲ್ಪೊಂದು ಈ ಮೂಲಕ ಏನು ಮಾತಾಡ ಕಳಕಳಿಕೆ ಏನು ವೀಕ್ಷಕರ ಕೇಳೋನ್ಬೆ ದಯ ಬಂಡ ನಮ್ಮ ದೂರ ಕುಲ್ದು ಇನಿಕ್ ಭಾರಿ ಖುಷಿ ಆಪುನಂಚ ಬಂಡ ಭಾರಿ ಜನ ನಿನ್ನ ಆಲಿಸಾಪೇರು ತೂಪೇರು ಲೈಕ್ ಕೊರ್ಪೇರು ಅಂಚನೆ ಅವ ಎಂಚ ಲೈಕ್ ಕೊರ್ಪನ ಅಂಚನೆ ಅಕ್ಲೆನ ಪಿರಾವು ನಮ್ಮ ಸಹಕಾರಲ ಕೊರಡು ಬಂಡದು ಖಂಡಿತ ಇನಿ ಸ ಕಳಕಳಿಯಾದ ಮಾತೇನ ಪರೋದಿನ ಕೇನೋನ್ಬೆ ಅಂಚನೆ ಇನಿ ಮುಲ್ತ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯಿನ ನಮ್ಮ ದಯಾನಂದ ಕತ್ತಲ ಸಾರ್ ಭಾರಿ ತುಳುಕು ಭಾರಿ ಕಳಕಳಿಡು ಎಂಕಲ್ನ ವಿನಂತಿ ಮಲ್ತೇರಿ ಈ ತುಳುನು ಎಂಟನೇ ಪರಿಚಯದಳು ಸೇಸಾಬ್ಲೆಕ್ಕ ನಿಕ್ಕಲ ಮಾತೆಲ್ಲ ಸಹಕಾರ ಕೊರಡು ಈ ಸಂಬಂಧಪಟ್ಟನಕಲ್ಲ ಪರ ಪಾತೆರಡು ಒವ್ವೇ ನಮ್ಮಂತ ರಾಜಕೀಯ ಮಲ್ಪಂದೆ ನಿನ್ನ ಪೊರ್ಲೋಡು ಎಂಕಲ ಗಂಜಿ ಆ ಒಂಜಿ ಸೇರ್ಪಡೆ ಆವಡು ಒಂದು ಪ್ರತಿಷ್ಠೆ ಮಾತೆನ್ನ ಒಂಜಿ ಅನುಕೂಲ ಮಲ್ತ್ಕೊಂಡು ಮಾತೆಲ್ಲ ಮಲ್ಪಂದಿಷ್ಟಿಡು ಇನ್ನು ಒಂಜಿ ಆರ ಕೋರಿಕೆ ದೀತೇರು ನಮ್ಮ ಮಾತೆಲ್ಲ ಸೇರಿದ ಖಂಡಿತ ಇನ್ನು ಮಲ್ಪೊಡಿ ಆಯ್ಕೆ ಸಂಬಂಧಪಟ್ಟನಕಲ್ಲ ಪಾತೇರಿದ ಇನ್ನು ಮಲ್ಪೊಡು ಮಂಡದು ಎಂಕುಲು ಒಕ್ಕೊಳ್ಳಾದ ಮನ್ಪ ಅಂಚನೆ ಇನಿ ಮಾತ ಗಣ್ಯರಲ್ಲಿ ಎತ್ತದು ಅಕಲ ದೀಪ ಬತ್ತಾಯರು ಈ ದೀಪ ಬೆಳಗಿನ ಅಕಲ್ನ ನಮ್ಮ ಕಲಾವಿದರನ್ನ ಸಂಸಾರಡು ಏಪರ ದೀಪ ಬೆಳಗಾವ ದೀಪಾಡದ ಈ ಸಂದರ್ಭ ಪಣೊಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಎಂಕರಡ್ಡ ಅವಕಾಶ ಕೊರ್ನ ಮಾತೆರಿಗೆಲ್ಲ ಮುಲ್ಪ ಸೇರಿದ ಮಾತ ಕಲಾವಿದರಿಗೆಲ್ಲ ಹಾಸ್ಯ ಕಲಾವಿದರು ಮುಖ್ಯವಾದ ಹಾಸ್ಯ ಕಲಾವಿದರಿಗೆಲ್ಲ ಭಾಳಷ್ಟು ಭಾರಿ ಜವಣಿರು ಮತ್ತು ಹಾಸ್ಯ ಕಲಾವಿದರು ಇತ್ತ ಹಿರಿಯರ ಮಂಡ ನಮ್ಮ ಸೀತಾರಾಮ ಕುಮಾರ್ ಉಳ್ಳೇರು ಆರ ಅಕ್ಲಿಗೆ ಮಾತೆಲ್ಲ ಗುರು ಗುರುಸ್ಥಾನ ಆರೇನ ಆರು ಎಕಡಂಬೆ ಪನ್ಲೆ ಕೊನೆ ಆರು ಬಾತು ಉಂತುನಾನೇ ಮಾತೆಲ್ಲ ಹಾಸ್ಯ ಆಪುಂಡು ಇತ್ತ ಇನಿಕ್ ಮಾತೆಲ್ಲ ಹಾಸ್ಯಗಾನ ರೂಪಕ್ಕೆ ಪ್ರವೇಶ ಮಾತೆಲ್ಲ ಖುಷಿ ಆಪುಂಡು ಅಂಚನೆ ಆಗ್ಲಿ ನಮ್ಮ ಕೃಷಿ ಪಾಠ ಸಾಗಂತ ಪಂಡೊಂದು ಈ ಸಂದರ್ಭಡು ಮಾತ್ರೆಗಳ ದೇವರು ಎಡ್ಡೆ ಅಲ್ಪಾಡು ಮುಖ್ಯವಾದ ಮನಸ್ಸಿಗೆ ಎಂಗ್ಲೆ ನೆಮ್ಮದಿ ಕೊರಡು ಏ ಪಲ ದುಡ್ಡು ಆಪುಣು ಪೋಪುಣು ಆಂಡ ಏರೆಗಲ ಮನಸ್ಸು ನೆಮ್ಮದಿಜಿ ನಿಕ್ ಒತ್ತೆ ಈ ಸಂಸಾರಡು ನೆಮ್ಮದಿಜಿ ಆ ನೆಮ್ಮದಿ ಕೊರ್ಪ್ಲೆಕ ದೇವರ ಎಂಗ್ಲೆ ಅನುಗ್ರಹ ಮಲ್ಪಡಂದು ಈ ಸಂದರ್ಭ ಪಂಡೊಂದು ರಡ್ಡು ಪಾತೆ ಮುಕ್ತವೆ. ತನ್ನ ಉಡಲಡು ಬುಲ್ತೊಂದು ಎದುರು ಸೇರಿದಿನ ಕಲಾಭಿಮಾನಿನ ತಿಳಿಪವನ ಯಕ್ಷ ಹಾಸ್ಯ ಕಲಾವಿದರನ ಬದುಕದ ಬಗ್ಗೆ ಪೊರ್ಲ ಪಾತಿಡು ಪನ್ನ ನೆರೆಗೆ ತರತಗ್ಗಾದ ಸೊಲ್ಮೆ ಸಂದಂದುಲೆ ಅವೇ ಪ್ರಕಾರ ಇನಿತ ಈ ಆಟದ ಆಯನ ಪನ್ಪನ ಪೊರ್ಲ ಲೇಸಿಗೆ ಬೈದಿನ ಕುಡೊಂಜಿ ಬಿನ್ನೇರು ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆ ನೇತ ಸದಸ್ಯರ ನೆಚ್ಚಿನ ಗಾಯತ್ರಿ ಎ ರಾವ್ ಎಂಕಲ್ ಈ ಲೇಸದ ಪರವಾದ ರಡ್ಡು ಪಾತಿರ ಮನೋದಿ ಮೂಲಕಕ್ಕೆ ಏನೊಂದಿಲ್ಲ. ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ ಹಾಗೂ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟ ಅರ್ಪಿಸುವ ನಮ್ಮ ನಮ್ಮ ಟಿ ವಿ ನಮ್ಮ ಟಿ ವಿ ಸಹಕಾರದೊಂದಿಗೆ ನಡೆಸುತ್ತಿರುವ ಈ ಹಾಸ್ಯ ಕಲಾವಿದರ ನೆರವಿಗೆ ಸಹ ಸಹಕ ನೆರವಿಗೆ ಸಹಕಾರ ಸಹಕಾರ ನೀಡುತ್ತಿರುವ ಎಲ್ಲ ಕಲಾವಿದರಿಗೆ ಶುಭ ಹಾರೈಕೆ ಈ ಮೂಲಕ ತಿಳಿಸುತ್ತೇನೆ. ಕೊರೋನಾದ ಸಮಯದಲ್ಲಿ ಎಲ್ಲರಿಗೂ ಗೊತ್ತಿರೋ ಹಾಗೆ ಎಲ್ಲರಿಗೂ ಕಷ್ಟದ ವಿಷಯ. ಅದೇ ರೀತಿ ನಮ್ಮ ಯಕ್ಷಗಾನದ ಮೇಳದವರಿಗೂ ಪರಿಸ್ಥಿತಿಯಲ್ಲಿ ಅವರಿಗೂ ತುಂಬ ಕಷ್ಟವಾಗಿದೆ. ಆದ್ದರಿಂದ ನಾವು ಸಹ ಕಲಾವಿದರಿಗೆ ಎಲ್ಲರಿಗೂ ನೆರವಾಗಬೇಕು, ನಾವು ನೆರವಾಗಬೇಕು ಅಂತ ಹೇಳಿ ನಾನು ಕಳಕಳಿಯಾಗಿ ಕೇಳಿಕೊಳ್ಳುತ್ತೇನೆ. ಇದರ ಮೂಲಕ ನಾನು ಕೂಡ ಎಲ್ಲ ಕಲಾವಿದರಿಗೂ ನನ್ನಲ್ಲಿ ಆಗುವ ಸಂಪೂರ್ಣ ಸಹಕಾರ ನಾನು ನೀಡುತ್ತೇನೆ. ಅವಕಾಶ ಮಾಡಿಕೊಟ್ಟದಕ್ಕಾಗಿ ವಂದನೆಗಳು. ಕಲೆ ಒರಿಯೋಡಾಂಡ ಕಲಾವಿದನ ಒರಿಪೊಡು ಪನ್ಪುನ ಒಂಜಿ ಅರ್ಥ ಕೊರ್ಪುನ ಪೊರ್ಲ ಪಾತಿರುನ ಪನ್ನ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರ ನೆಂಚಿಂದ ಗಾಯತ್ರಿ ರಾವ್ ಮೇರೆಗೆ ತರದಗ್ಗಾದ ಸೊಲ್ಮೆ ಸಂದವೆ. ಅವೇ ಪ್ರಕಾರ ಇನ್ನಿತ ಈ ಲೇಸಿಗೆ ಭಿನ್ನಾದಿಗೆ ದಮನಟು ಗುಲ್ಲೇರ ಬೈದಿನಂಚಿಂದಾರು ಪಟ್ಲ ಫೌಂಡೇಶನ್ ಮಂಗಳೂರು ಘಟಕ ನಿತ್ತ ಕಾರ್ಯದರ್ಶಿ ನೆಂಚಿದ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಮೇರೆ ರಡ್ಡು ಪಾತ್ಯರ ಎಂಕಲ್ನ ಈ ಲೇಸದ ಪರವಾದ ಪಾತ್ರೆ ಈ ಮೂಲಕಕ್ಕೆ ಏನೊಂದಿಲ್ಲ. ಮಾತೆರೆಗ್ಲ ವಂದಿಸ ಒಂದು ನಮ್ಮ ಈ ಕೊರೋನಾದ ಟೈಮ್ಡು ಮಾತೆರ ಇಲ್ಲಲ್ಲಿ ಕುಲ್ಲುದು ನನ್ನ ದಾದಾ ಪನ್ಪಿನಂಚಿಂದ ಒಂಜಿ ಮಂಡೆ ಬೆಚ್ಚಡಿತ್ತೇರು ಪೂರೆರ್ಲ ಮಾತ ಅಂದು ಲೋಕೋಗ ಬೈದಿನ ಆಂಡ ನೆಟ್ಟು ಮಸ್ತ್ ಬಂಗ ನಕ್ಲು ಯಕ್ಷಗಾನ ಕಲಾವಿದರು ದಾಯ ಪಂಡ ಅಕ್ಲೆಗ್ ಆಜಿ ತಿಂಗೋಲು ಯಕ್ಷಗಾನ ಐವರ್ದ ಬೊಕ್ಕ ಆಜಿ ತಿಂಗೋಲು ಬೇತವಲ್ಲ ಬೇಲೆ ಮಲ್ತಾಕ್ಲನ ಬಂಜಿದ ಪಡಿ ದಿಂಜ ನಕ್ಲು. ಈ ಸಂದರ್ಭಡು ಯಕ್ಷಗಾನದ ಕಾಮಧೇನಂದೆ ಪನಲಿ ಪಟ್ಲ ಫೌಂಡೇಶನ್ದ ಸ್ಥಾಪಕಾಧ್ಯಕ್ಷರು ಪಟ್ಲ ಸತೀಶ್ ಶೆಟ್ಟರು ಎಂಕುಲು ಪೂರ ಸೇರ್ದು ಒಂಜಿ ಕಾರ್ಯಕ್ರಮದ ಆದಾನ ಮಲ್ಪುಗ ಪನ್ನಿನ ಟೈಮ್ ಡೈರೆಕ್ಟ್ ತೋಜಿದ ಬತ್ತಿನಿ ಯಕ್ಷಗಾನ ನಮ್ಮ ಲೈವ್ ತೋಜಿಪಾಗ ಅಂದು. ನಮ್ಮ ಇಂಚ ತೋಜಿಪೋನ ಯಕ್ಷಗಾನಡು ಒಂಜಿ 100 200 ಜನತ ಯಕ್ಷಾಭಿಮಾನಿಲು ತುಯ್ಯರ್ಂಡ ಲೈವ್ ಕೊರ್ಪನೇಟ್ ಸಾಧಾರಣ 20-22 ಸಾವಿರ ಜನ ಒಂಜೇ ಟೈಮ್ಡು ತೂಪಿನ ಅಂಚಿನ ಒಂಜಿ ಅವಕಾಶ ತಿಕ್ಕಂಡು ಅವು ಪ್ರೇರಣೆಯಾದ ನಮ್ಮ ಮಾತಾ ಯಕ್ಷಗಾನ ಕಲಾವಿದರು ಐಕ್ ಮಾತೆರ್ಲ ಸಂಪೂರ್ಣ ಸಹಕಾರ ಕೊರಿಯರು. ಈ ಯಕ್ಷಗಾನಡು ಎಂಚ ಹಿಮ್ಮೇಲ ಮುಮ್ಮೇಲುಂಡ ಅಂಚನೆ ನಮ್ಮ ನಮ್ಮನ್ನು ಮಾತೆರ್ಲ ತಿಳಿಪಾಯರೆ ನಮ್ಮ ರಂಗಸ್ಥಳಡು ಯಕ್ಷಗಾನ ಕಲಾವಿದರು ಒಂಜಿ ಹಾಸ್ಯ ಕಲಾವಿದರುಲ್ಲೇರು ಅಕಲ್ಲೇ ಒಂಜಿ ಒಕ್ಕೂಟ ಮಲ್ತೊಂದು ಇನಿಕ್ ಮೂಜನೇ ಕಾರ್ಯಕ್ರಮ ಯಕ್ಷ ಕಲಾವಿದರು ಹಾಸ್ಯ ಕಲಾವಿದರು ಕೊರೊಂದುಲ್ಲೇರು. ಈ ಕರೋನನ್ನು ಎದುರು ಪಾಡೊಂದು ಕೊರೋನಾ ಎಂಕುಲು ಗಿಡಪ್ಪುವ ಕೊರೋನಾ ಎಂಕುಲೆನ್ ತೂದು ಇತ್ತೆಂಕುಲು ಉಲಾಯ್ ಚೌಕಿಡ್ ಪಾತೆರ್ನ ಗವೆ ಬತ್ತಿಂಡು ಕೊರೋನಾ ಉಲಾಯಿ ಕುಲ್ಲಂಡ ಅತ್ತೆಂದು ಅಪಗ ಪಂಡೇರು ಕೊರೋನಾ ಎಂಕ್ಲೆನ್ ತೂದು ಬಲಿಪೋಡು ಕೊರೋನಾಗ ಎಂಕುಲು ಎದುರು ಕೊರೋದು ತಿಗಲೆ ಕೊರದು ಎಂಕುಲು ಬರೋದಿಲ್ಲ ನಮ್ಮ ನಮ್ಮ ಸೇಫ್ಟಿನ ತೂವೊಂದು ನಮ್ಮ ನಮ್ಮ ಏತ ತೀರ್ನ ಆತ ಶೋ ಕಡೆ ಕಾರ್ಯಕ್ರಮ ಕೊರ್ಕ ಪಂಡದು ಮಾತೆರ್ಲ ಎದುರು ಬತ್ತೇರು ಮುಕ್ಳಿಗೆ ಮಾತೆರ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮನ ಯಶಸ್ವಿಯಾದ ನೆರವೇರಡು ಮಾತೆರ್ಲ ಈ ನೆಕ್ ನಮ್ಮ ತೀರ್ನಾತಿ ಕಿಂಚಿತ್ ಸೇವೆನು ನಮ್ಮ ಮಲ್ಪುಗ ಯಕ್ಷ ಸೇವೆನು ನಮ್ಮ ಮಲ್ಪುಗ ಪಂಡದು ಮಾತೆರ್ಲ ಕೇನೊಂದು ಅವಕಾಶ ವಂದಿಸ ಒಂದು ಮಾತೆರ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಧನ್ಯವಾದ. ಎಡ್ಡೆ ಅಂಗದ ಲೇಸಿಗೆ ಮಾತೆರ್ಲ ಬುಡುಡಲ್ದ ಸಾಕಾಯ ಕೊರಡೊಂದು ಪೊರ್ಲ ಪಾತಿರ ಪನ್ನ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಮೇರೆಗೆ ಸೊಲ್ಮೆ ಸಂದೊಂದುಲ್ಲ. ಅವೇ ಪ್ರಕಾರ ಇನ್ನಿತ ಲೇಸಿಗೆ ಭಿನ್ನಾದಿಗೆ ದಮನ ಕುಲರ ತಾರಾ ಆಚಾರ್ಯ ತುಳು ಅಕಾಡೆಮಿ ಸದಸ್ಯರು ಮೇರೆ ರಡ್ಡು ಪಾತಿರ ಪನ್ನೊಂದು ಈ ಮೂಲಕ ಕೇನೊಂದುಲ್ಲೆ. ಸೇರ್ದಿನ ಮಾತೆರೆಗ್ಲ ಮೋಕ್ಯದ ಪುಡ್ಯ ಪಾಡೊಂದು ಕರಾವಳಿದ ಶ್ರೀಮಂತ ಕಲೆ ಕಲೆಕ್ ಯಾಪಲ ಬಡಪತ್ತೆಜ್ಜಿ ಕಲಾವಿದರೆಗ್ ಈ ಪೊರ್ತುಗು ಒಂತೆ ಬಡಪತ್ತು ಉಪ್ಪು ಅಂಡ ಈ ಪೊರ್ತುಡು ಈ ಒಂಜಿ ಶ್ರೀಮಂತ ಕಲೆನು ಈ ಮೂಲಕ ಒರ್ತೊಂದು ಬರ್ಪಿನ ಒಂಜಿ ಕೆಲಸನು ಯಕ್ಷಗಾನ ಹಾಸ್ಯ ಕಲಾವಿದರನ್ನ ಒಕ್ಕೂಟ ಮಲ್ತೊಂದುಂಡು. ಒಂದು ನಿರಂತರವಾದ ನಡಪಡು ನಿಕ್ಕೊಂಜಿ ಎಡ್ಡೆ ಅವಕಾಶಲ ಎಂಕ್ಲೆನ ಗುರ್ಕಾರ್ರೆಗೆ ಎಂಕುಲು ಸದಸ್ಯರಾದ ಈ ಪೊರ್ತುಡು ಅರೆಗ್ ಅಭಿನಂದನೆ ಪನ್ಪ ದಯಪಂಡ ಈ ಒಂಜಿ ಚಾವಡಿನ ಇಂಚಿತ್ತಿನ ಒಂಜಿ ತುಳು ಕಾರ್ಯಕ್ರಮಕ್ಕುಲೆಗ್ ನಿರಂತರವಾದ ನಡಪುನಲಕ್ಕಾಯಿ ಕೊಂಜಿ ಅನುವು ಮಲ್ತು ಕೊರೊಂದುಲ್ಲೆರ್ ಅರೆಗ್ಲ ಅಭಿನಂದನೆ ಪನೊಂದು. ಅಂಚನೆ ಮಾತ ಹಾಸ್ಯ ಕಲಾವಿದರೆಗ್ಲ ಈ ಒಂಜಿ ಎಡ್ಡೆ ಹಾಸ್ಯದ ಒಂಜಿ ಯಕ್ಷಗಾನದ ಮೂಲಕ ಒಂದು ಹಾಸ್ಯನು ಇಡೀ ಲೋಕೊರ್ಮೆ ಇತ್ತೆ ನಮ್ಮ ಇನಿ ಫೇಸ್ಬುಕ್ ಕೂಡ ಅವಡು ನಮ್ಮ ಸ ಜಾಲತಾಣಲೆಡು ತೂವರೆ ಗುಂಡು ಪಣ್ಣಗ ಇಡೀ ಲೋಕೊರ್ಮೆಡು ಜನ ತೂವೊಂದುಲ್ಲೇರು ಒಂದು ಇಂಚನೆ ನಿರಂತರವಾದ ನಡತೊಂದು ಪಡು ಪನ್ಪಿನ ಎಡ್ಡೆ ಪದ ಪಾತ್ರ ಪನೊಂದು ಇನ್ನೆರಡು ಪಾತ್ರ ಕಡಿಮೆ ಸೊಲ್ಮೇಲು. ಅವೇ ಪ್ರಕಾರ ಇನ್ನಿತ ಆಟದಾಯನ ಪನ್ಪಲೇಸಿಗೆ ಭಿನ್ನಾದಿಗೆ ಕುಲರ ಕುಡೊಂಜಿ ಭಿನ್ನ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರು ಎಂಕಲ್ ಈ ಲೇಸದ ಪರವಾದ ರಡ್ಡು ಪಾತಿರ ಪನೊಂದು ಈ ಮೂಲಕ ಕೇನೊಂದುಲ್ಲೆ. ಬಂದುಲ್ಲೆ ಇತಿಹಾಸದ ಪುಟಕ್ಲೆಂದೆತ್ತು ತೂನಗ ನಮ್ಮ ಯಕ್ಷಗಾನಗ ಒಂಜಿ ವಿಶೇಷ ಸ್ಥಾನ ಉಂಡವು ಆಚಾರ್ಯ ಸ್ಥಾನ ಅನ್ಪನೊಲಿ ನಮ್ಮ ದಾಯಪಂಡ ದುಂಬುದ ಕಾಲಡ್ ಜನಕ್ಲೆಗ್ ಸತ್ಯ ಧರ್ಮ ನಿಷ್ಠೆ ನಿಯಮ ಸಂಪ್ರದಾಯ ಆಚಾರ ಮಾತೆಲ್ಲ ತೆರೆಯೊಂದಿತ್ತು ಯಕ್ಷಗಾನದ ಮೂಲಕನೇ. ಒಂದೊಂಜಿ ಮನರಂಜನೆಗಳ ಸಾಧನ ಆದಿತ್ತಂದು ಆಯ್ತ ಒಟ್ಟುಗು ನಮಕು ನಮ್ಮ ಸಮಾಜಕ್ಕೆ ಒಂಜಿ ಪಾಠಕಲ್ಪವನ್ನು ಗುರುಸ್ಥಾನಡ್ಲ ಇತ್ತಂಡು ಯಕ್ಷಗಾನ. ಅಂಚಿನ ಯಕ್ಷಗಾನ ಇನಿಯಂತೆ ವರ್ಷ ಕಳೆಯಲೆಕ್ಕಾನೆ ಬಂಗಗ ಬೂರೊಂದು ಬೂರೊಂದು ಬಾರಿ ಬಂಗದ ಪರಿಸ್ಥಿತಿ ಡಿಪ್ಪುನ ಮಾತೆರೆಗ್ಲ ಗೊತ್ತಿತ್ತಿನ ವಿಷಯ. ನತ್ತ ಒಟ್ಟುಗು ನನೊಂಜಿ ದಾದ ಪಂಡ ಈ ಯಕ್ಷಗಾನದ ಪರಿಸ್ಥಿತಿನ ಯೋಚನೆ ಮಲ್ಪನಾಗ ಎಂಕೊಂಜಿ ವಿಷಯ ನೆನಪು ಬರ್ಪುಂಡು. ಗಂಧದ ಕೊರಡುದ ಲೆಕ್ಕ ಆತಂಡು ಪಂಡದು ಈ ಚಂದನನ ನಮ್ಮ ತರೆಪನಗ ದಾದಾ ಪಂಡು ಪಂಡ ಚಂದನ ತರೆ ಒಂದು ಪೊಯ್ಲೆಕಾನ ಎಂಕ್ಲೆಗ್ ಪರಿಮಳ ಕೊರೊಂದು ಪೋಪುಂಡು ಆಂಡ ಚಂದನ ಐತ ಜೀವ ಬುಡೊಂದು ಬರ್ಪುಂಡು. ಅವೇನೆ ಸಂಸ್ಕೃತದ ಒಂಜಿ ಶ್ಲೋಕ ಉಂಡು ಕಲಾವಿದರನ ಬಗ್ಗೆ. ಛೇದೇಪಿ ಚಂದನ ತರು ಸುರಭಯತು ಮುಖಂ ಕುಠಾರಸ್ಯ ಪಂಡದು ಪಂಡ ತನ್ನ ಜೀವನ ತರೆತೊಂದು ಮಾತೆರೆಗಲ ಸುಖ ಸಮೃದ್ಧಿನ ಕೊರ್ಪುನ ಅತ್ತನ ನಗಿಸಾವನ ಅತ್ತನ ವಿಷಯನ ಮನ್ಪುನ ಈ ಕಲಾವಿದರನ ಪರಿಸ್ಥಿತಿ ಇಂಚ ಬತ್ತದುಂಡು ಪಂಡದು ಒಂದು ಪನ್ಪುಂಡು. ಇಂಚಿನ ಒಂಜಿ ಪರಿಸ್ಥಿತಿಡ್ ಇನಿ ಯಕ್ಷಗಾನದ ಒಂಜಿ ಸಂಪೂರ್ಣ ಈ ಮೇಳನ ನಡಪವನ ಅತ್ತನ ಕಲಾವಿದರನ ಪರಿಸ್ಥಿತಿ ಇಪ್ಪುನಗ ನಮ್ಮ ಸಮಾಜ ನೆತ್ತ ಬೆರಿಕು ಅಂತೋಡು. ದಾಯಪಂಡ ನಮ್ಮ ದುಂಬುದ ಜನಾಂಗಗ ನಮ್ಮ ಈ ನಮ್ಮ ಇತಿಹಾಸನ ನಮ್ಮ ಚರಿತ್ರೆಯನ್ನು ಪತ್ತೊಂದು ಪೋಡುಂದಾಂಡ ಒಂದು ಅಗತ್ಯ ಉಂಡು. ದುಂಬು ಪೌರಾಣಿಕ ಯಕ್ಷಗಾನ ಇತ್ತಂದು ಐಡ್ದು ಬೊಕ್ಕ ಐತಿಹಾಸಿಕ ಯಕ್ಷಗಾನ ಇತ್ತ ಸಾಮಾಜಿಕ ಯಕ್ಷಗಾನ ಎಲ್ಲ ಬರೋದುಂಡು. ಅವು ಅಗತ್ಯ ಎಲ್ಲ ಉಂಡು ಯಕ್ಷಗಾನ ಎಲ್ಲ ಬದಲಾವಣೆ ಅವೊಂದುಂಡು ಅವು ಆವೋಡು. ದಯಪಂಡ ಇತ್ತ ಈ ವಾಟ್ಸಪ್ದ ಯುಗಟ್ ನಮ್ಮ ತುಳು ಒಂದು ವಾಟ್ಸಪ್ದ ಯೋಗಟ್ ನಮ್ಮ ಯಕ್ಷಗಾನದ ಕಲಾವಿದರಿಗೆ ತೆಲಿಪವರ ಬಾರಿ ಭಂಗ ಉಂಡು, ದುಂಬಾಂಡ ಬಾರಿ ತೆಲಿಪವರ ಆಪೇದುಂಡು. ಅಂಚಿನ ಸಂದರ್ಭಡ್ಲ ನಮ್ಮನ್ನು ಮಾತ ತೆಲಿಪಾವೊಂದು ಯಕ್ಷಗಾನ ಪನ್ಪುನ ಒಂಜಿ ಲಕ್ಕದ ಉಂತುದುಂಡು ಪಂಡ. ಉದಾಹರಣೆಗೆ ಪನ್ಪುನಂಡ ಮಿಣಿ ಮಿಣಿ ಪೌಡರ್ ಪನ್ಪುನ ಒಂಜಿ ವಿಷಯ ಅನ್ಪನ್ಪುನ ಆ ವಿಷಯ ಬಂದಾಗ ನಮ್ಮ ವಾಟ್ಸಪ್ ಬರೋಡಾಂಡ ಒಂಜಿ ಮೇಳಡ್ ಬತ್ತದಾತುಂಡು, ಮಿಣಿ ಮಿಣಿ ಪೌಡರ್ದ ವಿಷಯ ಬತ್ತದಾತುಂಡು ಪಂಡ. ಆ ತಾಕತ್ತು ನಮ್ಮ ಯಕ್ಷಗಾನಡು ಉಂಡು. ಇತ್ತ ಕೊರೋನಾ ಸರ ಬೈದುಂಡು. ಅಂಚ ಇಂಚಿನ ಒಂಜಿ ನಮ್ಮನ ವಿಶೇಷ ದಕ್ಷಿಣ ಕನ್ನಡ ನಮ್ಮ ವಿಶೇಷ ಕಲೆನ ನಮ್ಮ ಒರಿಪಾವಡು ಬುಳೆಪಾವಡು ಪಂಡದು ಮಾತೆರ್ಲ ಇನಿತ್ತ ನಮ್ಮ ಅಕಾಡೆಮಿದ ಸಹಕಾರ ಏಪಗ್ಲ ಉಂಡು. ನಮ್ಮ ಅಧ್ಯಕ್ಷರು ನಮ್ಮ ಸದಸ್ಯರು ಮಾತೆರ್ಲ ಸಹಕಾರ ಕೊರ್ಪ ಒಂದು ಅತ್ತಂದೆ ನಮ್ಮ ಇಡೀ ತೌಳವ ಬಂಧುಲು ಮಾತೆರ್ಲ ನೆಕ್ ಸಹಕಾರ ಕೊರ್ದು ನಮ್ಮ ಕಲಾವಿದರಿಗೂ ಅಕಲಿನ ಬೆಳವಣಿಗೆಗೂ ಪ್ರೋತ್ಸಾಹ ಕೊರಡು ಪಂಡದು ಮಾತೆರೆಗ್ಲ ವಿನಂತಿ ಮಂತೊಂದೆ. ಅವೇ ರೀತಿ ಇನಿ ಬತ್ತಿನಂಚಿನ ಮೂಲ ಗಣ್ಯರಿಗೂ ಧರ್ಮಸ್ಥಳದ ಶ್ರೀಯುತ ಭುಜಬಲ್ಲಿ ಮೇರು ಬೈದರು, ಪಟ್ಲ ಫೌಂಡೇಶನ್ದಾರು ಕೃಷ್ಣ ಶೆಟ್ಟಿಗಾರ್ ಬೈದರು, ನಮ್ಮ ಸೂರ್ಯನಾರಾಯಣ ಮೇರು ಬೈದರು. ಮಕ್ಕಳಿಗೆ ಮಾತೆರೆಗ್ಲ ಎಂಕಲ್ನ ಅಕಾಡೆಮಿದ ಪರವಾದ ಸೊಲ್ಮೆಲೆನ ಸಂದ ಒಂದು ಎನ್ನ ರೆಡ್ಡು ಪಾತೆರ ಮುಗಿಪಾವೆ. ಸೊಲ್ಮೇಲು ತುಳುನಾಡುದ ನನ್ಮದ ಕಲೆದ ಪೊರ್ಲ ಪರದಿರಿನ ಒರಿಪೋಡು ಬುಲೆಪಾಡು ಪನ್ಪನ ಹಂಗನ ಪನಂದ ಪೊರ್ಲ ರಡ್ಡು ಪಾತಿರ ಪನ್ನ ಡಾಕ್ಟರ್ ಆಕಾಶ್ ರಾಜನ್ ಮೇರೆಗೆ ಸೊಲ್ಮೆ ಸಂದೊಂದುಲೆ. ಅವೇ ಪ್ರಕಾರ ಲೇಸದ ಕಡೆತ ಘಟ್ಟದಂಚಿ ಬರಂದುಲ್ಲ. ಬಹುಶಃ ಇನಿ ಕಾನಗ ಈ ಒಂಜಿ ಮತ್ತರ್ಮೇಡು ಗುರ್ಕಾರ್ ಮೇದ ಮನೆಟು ಕೊಲ್ದಿನಾರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ಗುರ್ಕಾರ್ ದಯಾನಂಜಿ ಕತ್ತಲ್ ಸರ್. ಬಹುಶಃ ಪಂದಿತ್ತೇರು ಯಾನು ವೇದಿಕೆಗೆ ನನ್ನ ಬರ್ಪುಜಿ ಇಜ್ಜಿ ಅನ್ನೇರು ಇರು ಬರುಡು ದಯಪಂಡ ಈ ಒಂಜಿ ಪಾತ್ಯರ ದಯಪಂಡ ಬಂಡ ಆಟದ ಆಯನ ಪನಪನ ಲೇಸ್ ದುಂಬಾ ತೆಂಕುಲು ಸುರುಮನ್ಪನ ಎಂಕ್ಲು ಪಟ್ಲಧರ್ನ ಪೋದು ಆರು ಎಂಕ್ಲೆಗೆ ಬೆರಿ ತಾಂಕುರಿಯರು. ಅವೇ ಪ್ರಕಾರ ಈ ಲೇಸಿನ ಓಲು ಮಲ್ಪುನ ಪನ್ನಗ ಎಂಕ್ಲೆಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರ್ನಾರು ನಮ್ಮ ಕರ್ನಾಟಕ ತುಳು ಅಕಾಡೆಮಿದ ಗುರ್ಕಾರ್ ದಯಾನಂದ್ ಜಿ ಕತ್ತಲ್ ಸರ್ ಅಂಚನೆರ್ನ ಮಾತ ಸದಸ್ಯರು ಒಂಜೇ ಮನಸ್ಸು ಸೇರೊಂದು ಈ ಪೊರ್ಲ ಲೇಸಿಗೆ ಎಂಕ್ಲೆಗೆ ಬೆರಿ ತಾಂಗು ಕೊರಿಯರು. ಅಂಚತ್ ಇನಿತ ಈ ಒಂಜಿ ಆಟದ ಆಯನ ಪನ್ಪುನ ಲೇಸು ಇನಿ ಕಾನಗ ಈ ಮಟ್ಟಗೆ ಮುಟ್ಟುಡಾನ ಮಲ್ಲ ಕೊಡುಗೆ ಕೊಡ್ತಿನಾರು ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರು ಎಂಕಲ ಈ ಲೇಸಿಗೆ ಪೊರ್ಲುದಾರ ಡೆಡ್ಡೆಪುದ ಪಾತೆರ ಪಂದು ಎಂಕ್ಲೆಗ್ ಎಡ್ಡೆಪುನ ಬೈ ಕೊಡು ಈ ಮೂಲಕ ಕೇನೊಂದುಲ್ಲ. ತುಳುವಪ್ಪೆಗೆ ನಮ್ಮ ಮಾತಿರ್ಲ ತರತಗ್ಗಾಗ ಮಲ್ಲ ಬೊಲ್ಲ ಬರ್ಪುಂಡು. ಮಲ್ಲ ಬೊಲ್ಲ ಬರ್ನಾಗ ಮಲಮಲ್ಲ ಮರಕುಲು ಪೂರ ತಿಗಲೆ ಕೊರ್ದುಂತುವ ಬೊಲ್ಲೊಗೆ ಆಂದಾಯ ಪೋಡಿಯೋಡು. ಅಪಗ ಬೊಲ್ಲದಾದ ಅಲ್ಪುಂಡು ಹೊರಾನೆ ಬರ್ಪುಂಡು ಅತ್ತಂದು ಬತ್ತಿನ ಬೊಲ್ಲ ಪೂರ ಮರಕ್ಲೇನು ಕೊಚ್ಚೊಂದೇ ಪೋಪುಂಡು. ಅಪಗ ಬರಿಟಿತ್ತಿನಂಚಿತ್ತನೆ ಬೆದುರು ಬಂಡ್ಪುಂಡು ಸರ್ತದ ಅವು ಆತನೇಟ ಸರ್ತ ಕುತ್ತ ಬಾನತುಯಿನ ಬೆದುರು ಬೊಲ್ಲದೊಟ್ಟಿಗೆ ಏತು ಬಗ್ಗೆರೆ ಆಪುಂಡು ಆತ ಬಗ್ಗುಂಡು ಬೊಳ್ಳ ಪೋದ ಇವಕ ಸರ್ತ ಅಂತುಂಡು. ಅಪಗ ಬಾಕಿದ ಮರ ಕುಲ್ತದು ಬಂಡೆರಿಗೆ ನೆಕ್ಕ ತಿಗಲೆ ಕೊರಿಯೋ ಎಂಕುಲು ಪೋಯ ಈ ನೆತ್ತೊಟ್ಟಿಗೆ ಬಗ್ಗಿಯೋ ಬೊಕ್ಕ ಇತ್ತೆ ಸರ್ತ ಉಂಟದು ಈ ಮೆರೆಯೋ ಇತ್ತದ ಪ್ರಸ್ತುತ ಪರಿಸ್ಥಿತಿ ಅಂಚೆನೆ ನಮ್ಮ ಮಾತಿರ್ಲ ಕೊರೋನಾ ಪಣಪಿನ ಬೊಲ್ಲ ನೆಕ್ಕ ತಿಗಲೆ ಕೊರ್ದುಂತು ನತ್ತು ನೆತ್ತೆದುರು ಜಾಗೃತೆ ಮಲ್ಪೋಡು ಬಗ್ಗೋಡು ನಾರಾಯಣಾಸ್ತ್ರಗು ಶರಣಾಯಲಕ ಬಗ್ಗೋಡು ಅಂಚೆನೆ ಎಂಚಿನ ಪೂರ ಸರ್ಕಾರದ ನಿಬಂಧನೆ ಉಂಡ ಅವೇನು ಪೂರ ಪಾಲನೆ ಮಲ್ತದೆ ಕಟ್ಟಗಡೆಕ ಮರ್ದು ಬರೋದುಂಡು ಐದು ಬೊಕ್ಕ ಸರ್ತಂತೋಡು ನಮ್ಮ ಅಂಚಾದ ಯಕ್ಷಗಾನ ಪಣಪುನಂಚಿತ್ತಿನ ನೀಲಾಕಾಶಡು ಸೂರ್ಯನಾರಾಯಣ ದೇವರು ಬೊಳ್ಪು ಕೊರೊಂದುಲ್ಲೇರು ತಾರೆ ಮೆನ್ಕೊಂದುಂಡು ಕೃಷ್ಣವರ್ಣುಡು ಅಕ್ಕಸ ರಂಗೀರೊಂದುಂಡು ಕೃಷ್ಣರಂಗುಡು ಆಕಾಶ ಮೆನ್ಕೇರೊಂದುಂಡು ಗಾಯತ್ರಿನ ಉಪಾಸನೆ ಮಲ್ಪೆರೆ ನಂಗೆ ಮಾತೆರೆಗ್ಲ ಯಕ್ಷಗಾನ ಮಾತ ಕಲಾವಿದರಿಗೆ ಭುಜಬಲ ಇನಿ ಕೂಡ್ದಿನಲ್ ಕಾತಂಡು ಅಂಚ ಅದು ಪೊರ್ಲ ಕಂಟದ ಒಂಜಿ ಆಟೋದ ಆಯನೋ ನಮಕ್ ಆ ಬೇನೆನೆ ಗಿಡಪಡು ನಂಗೆ ಬೊಳುಪುನು ಕೊರಡು ಅಂಚನೆ ನಮಕ್ ಈ ಪೊರ್ತುಡು ಕಲಾವಿದರ ಪಂಡ ದೇವೇರ್ಲಕ್ಕೆ ಎಂಕ ಬಾರಿ ಮೋಕೆ ಇನ್ನಿತ ದಿನ ಎಂಕಲ್ನ ಗೌರವಾನ್ವಿತ ತಲಪಾಡಿದಾರ ವೈದ್ಯರು ಭಾಗವತಿಯರು ಮೆರೆಗು ಪುದ ದೇವಿ ಪ್ರಸಾದ್ ಆಳ್ವೇರು ಮೆರೆಗು ಎಂಕಲ್ನ ಕಶಕೋಡಿ ಸೂರ್ಯನಾರಾಯಣ ರಾಯರು ಮೆರೆಗು ಶಾಲ್ ಪಾಡ್ರದು ಅರೆಗೊಂಜಿ ನೆಂಪು ಕಾಣಿಕೆ ಕೊರ್ದಾರನ ಆಶೀರ್ವಾದ ಮಲ್ಪಡು. ಕಶಕೋಡಿ ಸೂರ್ಯನಾರಾಯಣ ರಾಯರು ಧಾರ್ಮಿಕ ಪರಿಷತ್ತದ ಸದಸ್ಯರು ಒಂಜಿ ಚೂರು ಕಲಾವಿದರ್ನಂಚಿ ಅನುಗ್ರಹ ಮಲ್ಪಲೆಂದು ಈ ಮುಖೇನ ಈರಡೆಯನ ಕೇಂಡೊನ್ಬೆ ಅಂಚನೆ ಎಂಕಲ್ನ ಚೆಂಡಿಡು ಸಹಕಾರ ಕೊರ್ಪನ ಉಜಿರೆ ಶ್ರುತಿಕಾಂತ ಭಟ್ರೆಗ್ಲು ಶಶಿಕಾಂತ್ ಶ್ರುತಿಕಂಠ ಭಟ್ ಮೆರೆಗ್ಲ ಅಂಚನೆ ಮೃದಂಗಡೆ ಸಹಕಾರ ಕೊರ್ಪುನ ರಾಜೇಶ್ ಕೊಡುಪಾಡಿ ಮೆರೆಗ್ಲ ಗೌರವ ಮನ್ಪಡು. ಈ ಕಾರ್ಯಕ್ರಮಗೂ ನಮ್ಮ ಟಿ ವಿ ನಮಕ್ ಪರಿಪೂರ್ಣ ಸಹಕಾರ ಕೊರ್ಪುಂಡು. ಶಿವಣ್ಣನ ಏಪಲ ಸುಖಿಪಾಡಪ್ಪನ ಧನಿಕುಲು ಎಂಕ್ಲನ ಈ ತೆತ್ತರ ಇನಿ ಮಾಧ್ಯಮಡು ಬತ್ತಿನಿ ಯಾನ ನಮ್ಮ ಟಿ ವಿದ ಮುಖೇನ ಅಕಲು ಪರಿಪೂರ್ಣ ನಂಗೆ ಸಹಕಾರ ಕೊಲ್ಲು ಕೊರೊಂದುಲ್ಲೇರ ನಮ್ಮ ಟಿ ವಿದ ಮಾಧ್ಯಮದಕಲು ಅಕ್ಲೆ ಕೃತಜ್ಞತೆ ನಮ್ಮ ಕೊರ್ಪ. ಈ ಸಾಮಾಜಿಕ ಜಾಲತಾಣದ ಮುಖೇನ ಕಲಾವಿದರನ ಆಶೀರ್ವಾದ ಮಲ್ಪೆರೆ ಕುಲ್ದಿನ ಮಾತಿರ್ಲ ಯಾನ ಏಪಲ ಪಣ್ಪೆ ದಯಮಲ್ತದೆ ಅಶಕ್ತ ನಿರ್ಗತಿಕ ಕಲಾವಿದರತ್ತು ಅಶಕ್ತ ಕಲಾವಿದರು ಅಕಲೆಗೆ ಮಾತಿರಗ್ಲ ನಿಖಲ್ನ ಬೇಗರದ ಒಂಜಿ ಬಿಂದುನು ಸಹಕಾರ ಮಲ್ಪಲೆ ಅಕಲೆಗೆ ಆಶೀರ್ವಾದ ಮಲ್ಪಲೆ ಪಂಡದ ಪಂಡೊಂದು ಎನ್ನ ಪಾತಿರಗು ಮುಗಿತಲದ ಚುಕ್ಕಿದೀಪೆ ಸೊಲ್ಮೇಲು. ಗುರ್ಕರ್ರೆಗ್ ಸೊಲ್ಮೆ ಸಂದೊಂದುಲ್ಲೆ ನನ್ನ ಹೆಚ್ಚ ಪೂರ್ತದೆ ಪಂದೆ ಬಹುಶಃ ಮಾತೆಲ್ಲ ನಿರೀಕ್ಷೆ ಕಾತಂದು ಪುನಃ ಪ್ರಸಂಗ ನನ್ನ ಕೆಲವೇ ಪೂರ್ತ ಶುರುವಾಗರು ದುಂಬು ಇನ್ನಿತ ಈ ಲೇಸಿಗೆ ಬೈದಿನ ಬಿನ್ನಿರೇನು ಮಾತೆರೆಲ್ಲ ಒಂಜೇ ರಾಶಿ ಒಂದು ಮಾತೆರೆಗಳ ತರೆ ತಗ್ಗಾದು ಇನ್ನಿತ ಲೇಸಿಗೆ ಬತ್ತಿನಗೆ ತರೆ ತಗ್ಗಾದು ಧನ್ಯವಾದನ ಕೊರೊಂದು ಇನ್ನಿತ ಈ ವೇದಿಕೆಯನ್ನು ನಮಕ್ ದುಂಬುದ ಲೇಸಿಗೆ ಬುರ್ದು ಕೊಡೊಂದು ಕೇನೊಂದುಲ್ಲೆ. ಬಂದುಲೆ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟ ಮೊಕ್ಲೇನ ಈ ಒಂಜಿ ಪುರ್ಲ ಲೇಸ್ ಆಟದಾಯನ ಪನ್ಪುನ ಲೇಸಿಗೆ ಅವೇತೋ ಕಲಾಭಿಮಾನುಲು ಸಹಕಾರ ಕೊಡ್ತೀರಿ ಅಕಲ್ನ ಪುದರ್ನ ಯಾನ ಓದು ಪನಡಾಪುಂಡು. ಇನಿ ಕಾನಗ ಯಕ್ಷಗಾನ ಹಾಸ್ಯ ಕಲಾವಿದರನ ಬದುಕಿಗೆ ಒಂಜಿ ಪೊಸತ್ತು ಆಸರೆ ಆವಡು ಪನ್ಪುನ ಅಂಗಡು ಇಂಕುಲು ಪಿದಾಡ್ನ ಪೊರ್ತುಡು ಮಲ್ಲ ತಾಂಗು ಕೊರ್ನಕುಲು ಇಂಕ್ಲೆಗ್ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿ ತಂದೆ ಮಾನದಿಗ ಪಡಂಚಿಂದ ನಮ್ಮ ಟಿ ವಿ ಶಿವಶರಣನ ದುಂಬಾತ ಎಂಕುಲು ನೆನೆವ ದಯಪನ್ನಗ ಈ ಒಂಜಿ ಪೊರ್ಲ ಲೇಸನು ಲೋಕ ಲೋಕಗ ಮುಟ್ಟುನಂಚಿನ ಮಲ್ಲ ಕಜ್ಜೋನ್ ಎಂಕಲ ಬೆರಿ ತಾಂಗು ಕೊರ್ದು ಮತ್ತು ಲೇರೆ ನೆಕ್ಕೆ ತರೆ ತಗ್ಗಾದ ಸೊಲ್ಮೆ ಸಂದಂದುಲೆ ಅವೇ ತಂದೆ ಇಂಕ್ಲೆಗ್ ಸಹಕಾರ ಕೊಡ್ತಿನ ಕೆಲವು ಪುದರ್ ಓದ್ದು ಪನೊಂದುಲೆ ಪುರುಷೋತ್ತಮ್ ಅದ್ಯಪಾಡಿ, ಶಶಿಧರ್ ಕೊಲಕಾಡಿ, ಭಾಗ್ಯರಾಜ್ ಮುಲ್ಕಿ, ಶ್ರೀರಾಮ್ ವೈನ್ ಸ್ಟೋರ್ಸ್ ವಿಟ್ಲ, ಜಗದಾಭಿ ರಾಮಸ್ವಾಮಿ ಪಡುಬಿದ್ರೆ, ಭಗವಾನ್ ಬಬ್ಬುಸ್ವಾಮಿ ದೇವಸ್ಥಾನ ಕಟಪಾಡಿ, ಪ್ರಮೋದ್ ತಂತ್ರಿ, ಶರತ್ ಉಚ್ಚಿಲ, ಅಗರಿ ರಾಘವೇಂದ್ರ ರಾವ್, ಅಗರಿ ಎಂಟರ್ಪ್ರೈಸಸ್, ರಾಮಕೃಷ್ಣ ಶೆಟ್ಟಿ, ನರ್ತಕಿ ಬಾರ್ ಕುಂಬ್ರಾ, ಭವಿತ್ ರೈ ಪಾಲ್ತಾಡಿ, ರವೀಂದ್ರ ಭಟ್ ಸುಬ್ರಹ್ಮಣ್ಯ, ಸುರೇಶ್ ರೈ ಸುಬ್ರಹ್ಮಣ್ಯ, ಶಂಕರ್ ಭಟ್ ಸುಬ್ರಹ್ಮಣ್ಯ, ಉದಯ್ ರಾವ್, ಯತೀಶ್ ಬಂಗೇರ, ಲತೀಶ್ ಶೆಟ್ಟಿ, ಸುರೇಶ್ P, Rajesh Rai, Arun Shetty, Jayaprakash B, Manoj Kumar, Ranjan Kumar, K S Dinesh Karkala, Naveen A, S R trading and fabrications, Pulincha Seva Pratishthan. ಅಂಚಂದೆ ಪ್ರತ್ಯಕ್ಷ ತಂದೆ ಪರೋಕ್ಷವಾದ ಸಹಕಾರ ಕೊರ್ನ ಮಾತ ಸರ್ವಧರ್ಮದ ಬಂಧುಲೇಗ್ಲ ಎಂಕ್ಲೆನ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟದ ಪರವಾದಿಯಾನ ಸೊಲ್ಮೆ ಸಂದೊಂದುಲ್ಲೆ. ಅವೇ ಪ್ರಕಾರ ನನ್ನ ದುಂಬುಗ್ಲ ಎಂಕ್ಲ ಲೇಸಿಗ್ ಪುರ್ಲ ರೀತಿಡ್ ಸರ್ವ ರೀತಿಲ ಸಹಕಾರ ಕೊಡೊಂದು ಸರ್ವಧರ್ಮದ ತುಳುನಾಡದ ಬಂಧುಲೆಗೆ ಯಾನ್ ತರೆ ತಗ್ಗಾದ ಬೆರಿ ಬಗ್ಗಾದು ಕೇನೊಂದು ದುಂಬುದ ಲೇಸ್ ನಿಕುಲು ನಿರೀಕ್ಷೆ ಕಾತನ ಪಂಚಿದ ಗುಡ್ಡದ ದೈವ ಪನ್ಪುನ ಪೊರ್ಲ ಪ್ರಸಂಗ ನಿಕಲೆದುರು ನಡಪ ತೂಪಾರುಲ್ಲ ಐಕ್ ಎಂಕಲ ಈ ಲೇಸಿಗೆ ಎಂಕ್ಲೆಗೆ ಹಿಮ್ಮೇಡ್ ಸಹಕಾರ ಕೊರೊಂದುಲೇರು ಭಾಗವತರಾದ ಇಂಚಿಪದ ದಿನಕೊಡು ತುಳುನಾಡು ಬಾರಿ ಪುದರ್ಮದ ಭಾಗವತೇರಿ ನಮ್ಮ ಆರ್ತಿ ವೀರ್ತಿದ ದೇವಿಪ್ರಸಾದ್ ಆಲ್ವ ತಲಪಾಡಿ. ಅವೇ ಪ್ರಕಾರ ಮೊದಲೆಡು ರಾಜೇಶ್ ಕುದ್ಯಾಡಿ, ಅವೇ ರೀತಿ ಚಂಡೆಡ್ ನಮ್ಮ ಹಿರಿಯಾರು ಯಕ್ಷ ಪೋಷಕೇರ್ಲ ಚಿಂದ ಸಿತಿಕಂಠ ಭಟ್ ಉಜಿರೆ ಮೇರುಲೇರು ಚಕ್ರತಲಡು ರವಿ ಭಂಡಾರಿ ಪೆರ್ನೆ ಅಂಚನೆ ಮುಮ್ಮೆಲಡು ಹಾಸ್ಯಗಾರರು ವೇಷದ ರೂಪಡು ಬರೆಯರುಲೇರು ನಿಕಲಿದ್ರು ಮಿಜಾರ್ ತಿಮ್ಮಪ್ಪ, ಅಂಚನೆ ಕೋಡಪ್ಪದ ದಿನೇಶ್ ಶೆಟ್ಟಿಗಾರ್, ಕಡಬ ದಿನೇಶ್ ರೈ, ಪ್ರಜ್ವಲ್ ಗುರುವೈನ್ಕೆರೆ, ಪ್ರಶಾಂತ್ ಸಿಕೆ, ರಘುರಾಮ್ ಕಾವರ್, ಸುಬ್ಬು ಸಂಟಿಯಾರ್, ರಾಜೇಶ್ ಶರ್ವಾ. ಅವೇ ಪ್ರಕಾರ ಕುಡೋರ ಬೊಕ್ಕರ ಪ್ರತ್ಯಕ್ಷ ಅತ್ತಂದೆ ಪರೋಕ್ಷವಾದ ಏರು ಮಾತ ಸಹಕಾರ ಕೊಡ್ತಾರೆ ನಿಕ್ಲೆಗ್ ಮಾತಿರ್ರೆಗ್ಲ ಯಕ್ಷಗಾನ ಹಾಸ್ಯ ಕಲಿದ್ರೆ ಒಕ್ಕೂಟದ ಪರವಾದ ಎಂಕುಲು ತರತಗ್ಗಾದು ಸೊಲ್ಮೆ ಸಂದ ಒಂದು ನನ್ನ ತುಂಬು ಗೊತ್ತುಲೆ ಗುಡ್ಡದ ದೈವ. ನಮಸ್ಕಾರ, ಯಾನು ನಿಖಿಲ್ ನಮೋಕೆದ ಕುಸಲ್ದ ಗುರುಕರ್ರಿ ದಿನೇಶ್ ಶೆಟ್ಟಿಗರ್ ಕೊಡಪದವು ಬೊಪ್ಪನಾಡು ಮೇಳದ ಹಾಸ್ಯಗಾರ ಅಂಚನೆ ಯಕ್ಷಗಾನ ಹಾಸ್ಯ ಕಲಾವಿದನ ಒಕ್ಕೂಟದ ಅಧ್ಯಕ್ಷೆ. ಈ ಸಂಕಷ್ಟದ ಪೊರ್ತುಡು ಕಲಾವಿದರಿಗೆ ಪಂಡ ಯಕ್ಷಗಾನದ ಹಾಸ್ಯ ಕಲಾವಿದರಿಗೆ ದಾದ ನಂಜಿ ಚೂರು ಸಹಾಯ ಮಲ್ಪುನಂಜಿ ನೆಟ್ಟಿಡ್ ಎಂಕ್ಲ ಆಟದ ಆಯನ ಪನ್ಪುನಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ಪುನ ಪಂಡುದು ತೀರ್ಮಾನ ಮಲ್ತುದ. ಅಲ್ತ 4 ಗಂಟೆಗೆ ಸರಿಯಾದ ಈ ಕಾರ್ಯಕ್ರಮದ ಉದ್ದೀಪನದ ಲೇಸ ನಡಪೆರಂಡು ಅಂಚನೆ ಈ ಕಾರ್ಯಕ್ರಮ ಮಲ್ಪುನಲ್ಪ ಒಂಜಿ ನೆರವುಗು ಬೋಡಾದ್ ಎಂಕ್ಲ ಮಲ್ಪುನಂಚಿನ ಈ ಆಟದ ಮನ ಧನ ಸಹಾಯ ಎಂಕ್ಲ ಈ ಮೂಲಕ ಕೇಳೋದಿಲ್ಲ. ಜೈ ಹಿಂದ್. ಯಕ್ಷಗಾನ ಗೆಲ್ಗೆ ಜೈ ಶ್ರೀ. ಅಮೃಹದಳನೇತ್ರೇ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳು ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಗೆ ಪೊಡಮಡುತ್ತ ವರ್ಣಿಪಿನಿ ಕಥಾಮೃತವ. ಕೇರಳದಿ ಮೆರೆಯುತ್ತೀಗ ಭೂರಿ ಭಾಗ್ಯದ ನಿಧಿಯೋ. ಆ ಆ ಆ ಕೇರಳದಿ ಮೆರೆಯುತ್ತೀಗ ಭೂರಿ ಭಾಗ್ಯದ ನಿಧಿಯೋ. ವೀರಪಂಗಳದವನಿ ಮೀರಿದುದು ಸ್ವರಗಿ ವೀರಪಂಗಳದವನಿ ಮೀರಿದುದು ಸ್ವರಗೆ. ಕೇತಕಿ ವರ್ಮನತಿ ಖ್ಯಾತ ಭುಜ ಬಲ ಕೇತಕಿ ವರ್ಮನತಿ ಖ್ಯಾತ ಭುಜ ಬಲ ಅತುಳ ಮಾತ ಪ್ರಜೆಗಳ ತಗಿತ ಪ್ರೀತನಿಸಿದೀರ್ಘ ಕೇರಳದಿ ಮೆರೆಯುತ್ತಿಗ. ಸ್ವಾಮಿ ದೇವರೇ ಈರೇ ಕಾತೊಂದು ಬಲೆ ನರಮಾನಿ ಸಾಧನೆ ಮಲ್ತನ ಏತು ಮಿತ್ತ ಮಟ್ಟಗೂ ಏರುಳಿ ಪನ್ಪಿನೇನು ಸಾಧನೆ ಮಲ್ತದ ತೋಜಾಯಿನಕಲು ಅವೇತೋ ಜನ ಉಳ್ಳೇರು. ಆ ಸಾಲಡು ಪಂದಲದ ಅರಸು ಕೇತಕಿ ವರ್ಮೆಲ ಉರಿ ಇಂಚ 10 ಬಾಯಿ ಮುತ್ತುತ ಲೆಕ್ಕ ಪುಗರ್ನಗ ಒಂಜಾತ್ ಸಮಾಧಾನ ಆಪುಂಡು. ಯಾನ ಎನ್ನವೂ ಪನ್ಪಿನವತ್ತು ಎನ್ನ ಹಿರಿಯ ಮಲ್ತೊಂದು ಬತ್ತಿನೇನು ಒರಿಪುನಲ್ಪ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತನೆಗ್ ಇನಿ ಪಂದಳದ ಪೀಠೊಣೆಯನ್ನು ಏರಿದೆ ಪನ್ಪಿನ ಸತ್ಯ ಒಂಜಿ ಅಂಕ ಅಪಗಪಗ ನೆನಪ ಒಂದಿಪ್ಪುಂಡು. ದಾನೆ ಮಲ್ಪುನಿ ಪಲ್ನೆಗೆ ಸಾಧನೆ ಪನ್ಪಿನವು ಏರ್ನ ಸೊತ್ತು ಲತ್ತವು ಪ್ರಾಮಾಣಿಕವಾಯಿನ ಪರಿಶ್ರಮಗೂ ತಿಕ್ಕುನ ಪ್ರತಿಫಲ ಆ ಪನ್ಪಿನ ಸತ್ಯವನ್ನು ತೆರೆಯೊನ್ನ ಯಾನ ಪ್ರಾಯ ಬತ್ತದಾನಗ ಒನ್ನೊಟ್ಟಿನ ತೂದು ಮದಿನಾಪಿನ ಕಾಲ ಸುಮುಖಿ ಎಟ್ಟೆ ಮತಿ ಇತ್ತನಾಳು ಪನ್ಪಿನ ಕಾರಣಗೋ ದಾನ್ನ ಪುದರ್ ದೀತೆರ ಗೊತ್ತುಜಿ ಅಂತೂ ವಾಲೇನು ಮದಿನಾಯ ಒಂಜಾತ್ ಸಮಯ ಪೋಂಡು. ಜೀವನಡು ಸಮಸ್ಯೆ ಪನ್ಪಿನವು ಸಹಜ ಆಂಡ ಸಮಸ್ಯೆನೆ ಜೀವನ ಆಯರ ಬಲ್ಯತೆ ಎನ್ನ ಪಾಲುಗು ಅಂಚಿನ ಒಂಜಿ ಸಮಸ್ಯೆ ಒದಗದು ಬತ್ತನೆ ಮದಿನಾದ ಏತೋ ಸಮಯ ಕರೀಂಡು ಜೋಕುಲ್ನ ಮೋನೆ ತೂಪುನಂಚಿನ ಭಾಗ್ಯ ಎಂಕ ತಿಕ್ಕಜಿ ಒಂಜಿ ಬಾಲೆ ಆಂಡಲ ಆತುಂಡ ಯಾನು ಸಂಸಾರಿ ಆಯ್ನಿಗೆ ಸಾರ್ಥಕ ಆತ್ವೆ. ದಯಬಂಡ ಪುಟ್ಟಿನ ನರಮಾನಿ ಒಂಜಿ ಬಾಲೆಗೆ ಅಮ್ಮೆ ಆಂಡ ಆಯನ ಜೀವನ ಸಾರ್ಥಕ ಎಂಕ ಆ ಭಾಗ್ಯ ಇಜ್ಜೆ ಅಂದ್ ಎಣ್ಣಿಯೆ. ದೇವೇಡ ನಟ್ಟಿಯೆ ಪೂಜೆ ಮಲ್ತೆ ವ್ರತ ಮಲ್ತೆ ಪೋವಂದಿನ ದೇವಸ್ಥಾನ ಇಜ್ಜಿ ಮಲ್ಪಂದಿನ ವ್ರತನಿಯ ಮೂಲಿ ಇಜ್ಜಿ ದಾದ ಮಲ್ಪುನಿ ಬಲ್ಲೆಗೆ ದೇವರಲ್ಲ ಕೇಂಡಿ ಬೆಟ್ಟಿಗೆ ಕೊರ್ಪುಲೆಕ್ಕ ಇತ್ತುದುಂಡ ದೇವರಿಗೆ ಬಿಲೆ ಇತ್ತುದು ಆ ಬಲ್ಲೆ ಅಂಚಾದು ಏನನ್ನು ಪರೀಕ್ಷೆ ಮಲ್ಪೆರ್ನ ದಣ್ಣ ಕಾಲಕ್ರಮೇಣ ದುಂಬು ಪೋಂದಿತ್ತಲೆ ಕೋಣೆ ಒಂಜಿ ದಿನ ಬೋಂಟೆದ ಬಗ್ಗೆ ದೂರು ಬತ್ತಂಡು ಮುರುಗೊಲೆನ ಬಾಧೆ ದನಿಕುಲೆ ಪರಿಹಾರ ಮಲ್ತು ಕೊರ್ಲೆ ಎಂದು ಪಂಡಿರು. ಆ ಪೊರ್ತುಗು ಯಾನು ಬೋಂಟೆದೇರ ಪೋಯೆ ಮೃಗುಕ್ಲೇನು ಒಂಜಿ ನಿಯಂತ್ರಣ ಕನತ್ತೆ ಬಚ್ಚಲದ ಪೇರ ಅಂದು ಕುಳ್ಳುದಿತ್ತೆ ಬಾಲ್ಯದ ಬುಳಿಪುಂಜಿ ಕೇಂಡು ಏತೋ ದಿನೊರ್ದು ಬುಕ್ಕ ಬಾಲ್ಯದ ಬುಳಿಪುನು ಕೇನಂದ್ರೆ ಎಂಕ್ ಪೊಯ್ಯದ ನಡುಟು ನೀರು ತಿಕ್ಕಿಲೆಕ್ಕ ಕೆವಿ ಕೊಂಜಿ ಬಾಲ್ಯದ ಬುಳಿಪು ಕೇಂದಾಗ ಆಯ್ನ ಸಂತೋಷ ಏತು ಬಲ್ಲೆಗೆ ಪೋಯೆ ಬಾಲೆನ ದೆರ್ತು ಬತ್ತದನಗ ಬಾಲೆ ತಿಳಿಪೇರು ಶುರು ಮಲ್ತಂಡು ಐರ್ದು ಬುಕ್ಕ ಈ ಬಾಲೆ ಏರ್ನ ಒಪ್ಪ ಈ ಕಾಡುಡ್ಲಾ ಬಾಲೆನ ಬುಡ್ದು ಪೋಯಿನ ನರಮಾನಿ ಏರು ಆಯನ ಬಂದಿಡು ಕರ್ಲಿ ಪುಣ್ಣ ಅತ್ ಕರ್ಬದ ಸರಳಿ ಪುಣ್ಣ ಇಂಚ ಚರ್ಚೆ ಮಲ್ತೊಂದಿಪ್ಪುನಾಗ ಯೋಗಿಯರಿ ಬತ್ತೆರು ಬಾಲೆದ ವೃತ್ತಾಂತನು ಪೂರ ಬಂಡೆರು ದೇವರನ ಪ್ರಸಾದ ಅಂದ್ ಎನ್ನಿಲ ಹರಿ ಹರರ್ನ ಅಂಶ ಸಂಭೂತೆಯಾದ ಪುಟ್ಟಿನ ಆ ಬಾಲೆಗು ಹರಿ ಹರೆ ಎಂದು ಪುದರ್ನದಿಲ್ಲ ಈ ಸಾಂಕೊಂದು ಬಲ ನಿನ್ನ ಜೀವನಡು ಬೇತೆ ಬೇತೆ ಬದಲಾವಣೆ ಲಾಪ ನಿನ್ನ ಬಾಲದ ಭಾಗ್ಯ ನಿಧಿ ಎಂದು ಎಣ್ಣೊಂದು ಪೋಲ ಅಂತ ಪಂಡಿರ್ ಬಾಲೆನ್ನು ಕೊಣತ್ತೆ ಎನ್ನ ಬುಡೆದಿದ ಬಾಲೆನ್ನು ಒಪ್ಪಿಸಾದು ಎಂಕುಳು ಖುಷಿ ಟಿತ್ತನ ಕೊಡ್ತು ಆ ಬಾಲೆ ಇಂತ ಅರಮನೆಗೆ ಬತ್ತಿಗಳಿಗೆನ ದಾದನ ಭಾರಿ ಖುಷಿತ್ತ ಒಂಜಿ ವಿಚಾರ ಕೇಳಿ ಕಾಲಕ್ರಮೇಣ ಎನ್ನ ಬುಡೆದಿ ಬಂಜಿನ ಲಾಯಲು ಕೂಡ ಒಂಜಿ ಬಾಲೆಗೆ ಜನ್ಮ ಕೊರಿಯಲು ಬಂಗಾರದ ಲೆಕ್ಕೊಂದನ ಆ ಬಾಲೆಗೆ ಕನಕವರ್ಮೆ ಎಂದು ಪುದರಂದಿಯೆ ಇಂಚಿಡ್ದು ರಡ್ಡು ಕಣ್ಣದ ಲೆಕ್ಕ ಅತ್ ರಡ್ಡು ಕೈತ ಲೆಕ್ಕ ಎನ್ನ ಅಂಚಿಡ್ದು ಇಂಚಿಡ್ದು ಕುಳ್ಳುದ ಜೋಕುಳು ಗೊಬ್ಬೊಂದಿಪ್ಪನ ಪೊರ್ತುನು ತುವಂದು ಎನ್ನ ಜೀವನ ಕಲೆ ಒಂದಿತ್ತಂಡು ಪೋವೊಂದಿತ್ತಂಡು ದಾದಮಲ್ಪನ ಫಲ್ನೆಗೆ ಎಟ್ಟೆ ಇತ್ತನಲ್ಪ ಹಾಲು ಇಪ್ಪುಂಡಿ ಅಂದ ನೀರಿತ್ತನಲ್ಪ ಕೆಸರಿಪ್ಪುಣ ಅಂಚನೆತ್ತಿ ಏರ್ನ ದೃಷ್ಟಿ ಪೂರ್ಣ ದಾದನ ಎಂಕಲ್ ನಲ್ಪ ಕೆಲವು ಕೆಲವು ಮಾತ ಎಂಕ್ ತೆರಿಯಂದನ ಘಟನೆಲ ಒಂದು ಪೋಯ ಬಾಲೆನು ಕಣ್ಣು ತಪ್ಪಾದ ಕೊನೆಯರು ಬಾಲೆ ಓಡೆಗು ಪೋಯಿ ಎಂದು ಮಂಡೆ ಬಿಚ್ಚಡಿ ಪುನಗ ಆಯನ ಕಾಂಡಡು ಜೆಪುಡಾದಿತ್ತೇರು ಅಲ್ಪ ಏರಾವರಿ ಕೈತಲ್ಲಿತ್ತೆ ಆಯಡಕ್ಕೆ ಎಂದಾಗ ಆ ಬಾಲೆನ ರಕ್ಷಣೆ ಮಲ್ತನಾಯ ಎಂದು ಬಂಡಿ ಮಾತ್ರ ಬಾಲೆನ ಏರ ಕೆರ್ರ ಪ್ರಯತ್ನ ಮಲ್ತೇರು ಕಂಟೆಲಿಗೆ ಆನು ಮಣಿ ಕಟ್ಟಿಯ ಬಾಲೆ ಒರಿತ್ತೆ ಬಂಡಿ ಹರಿಹರ ತಿಕ್ಕಿನ ಆಯಗು ಮಣಿ ಕಟ್ಟಿ ಕಾಯ ಮಣಿಕಂಟೆ ಎಂದಾಯ ರಕ್ಷಣೆ ಮಲ್ತನ ಆಯ ಏರಂದು ಕೆನ್ನಗ ಕೇಳು ಪಂಡಿತ ಎಂದು ಪರಿಚಯ ತಿಕ್ಕಡು ಆ ಕೇಳು ಪಂಡಿತಲ್ಲ ಎನ್ನ ಬಾಲೆ ಎಲ್ಲ ಒಟ್ಟು ಉಳ್ಳೆ ತೊಂದು ಬತ್ತೆ ಕೇಳು ಪಂಡಿತಗ ಆಶ್ರಯನು ಕೊರಿಯೆ ಬಾಲೆ ಒಂತ ಸಮಯ ಬುಳೆ ಒಂದು ಆಯನಾತಿಗೆ ಮಲ್ಪಡಾಯನ ಬೇಲೆ ಮಲ್ತೊಂದಿತ್ತೆ ಇತ್ತಿತ್ತಲೆ ಕೂಡ ಪ್ರಕರಣ ಎನ್ನ ಬುಡೆತಿಗೆ ಬಂಜಿವೇನೆ ಶುರುವಾನ್ ನರಮಾನೆಗೆ ಬಂಜಿವೇನೆ ಶುರುವಾಪನು ತಪ್ಪತ್ ಒರಿಯಾಗ ಒರಿಯರ ನಿಮಿತ್ತ ಒಂಜೊಂಜಿ ನಮ್ಮಿಂದ ಬಂಜಿಬೇನೆ ಅಂಡ ಎನ್ನ ಬುಡೆದಿ ನಂಜಿ ಬಂಜಿಬೇನೆ ಬಾರಿ ವಿಚಿತ್ರವಾದ ಗುಣ ದಾದ ಮಲ್ಪುಣು ಒತ್ತು ಮರ್ದಗಣ ಪುಣು ಎಂಚಿನ ಮರ್ದಿಡ್ಲ ಗುಣ ಆಪು ಬಣ್ಣಗ ಕೇಳು ಪಂಡಿತ್ತೆ ಬಂಡಿ ಒಂಜಿ ಮರ್ದುಂಡು ಆ ಮರ್ದನು ಕೊರೋಡು ಪಿಲಿತ್ತ ಬೇರು ಬೋಡು ಆಪುಣ ಕೋಪುಣೇನು ಪಂತುನೆ ನಮಲ್ಲ ಮಂಡೆ ವೆಚ್ಚ ಮಲ್ತುದೆ ಪಿಲಿನ ಕಣಪುಣ ಇಂಚ ಪಿಲಿತ ಪೇರಿನ ಕಣಪುಣ ಏರು ಇಂಚ ಮಂಡೆ ಬೆಚ್ಚೊಡಿ ಪುನಗ ಮಣಿಕಂಟೆ ಬತ್ತೆ ಬತ್ತದೆ ಒಂಜಿ ಸಮಾಧಾನದ ಪಾತ್ರನು ಪಂಡೆ ಕಾಡಿಗೆ ಪೋಯಿ ಪಿಲಿತ ಪೇರು ಕಣಯಾರ ಬನ್ನಿ ಆಯ ಒಂಜಾತು ಪಿಲಿಕ್ಲೇನೆ ಒಟ್ಟು ಮಲ್ತೊಂದು ಬತ್ತಿ ಊರದ ಜನಗಳು ಬೋಡಿಯರು ಅಯ್ಯಯ್ಯಪ್ಪ ಅಯ್ಯಯ್ಯಪ್ಪ ಅಯ್ಯಪ್ಪ ಅಂತ ಮನೊಂದಿತ್ತೆ ಐದು ಬುಕ್ಕಾಯಾಗ ಸಮಾಧಾನ ಮಲ್ತದನಗ ಆ ಪಿಲಿಕುಳು ಪಿರ ಕಾಡಿನ ಸೇರಿಯ ಆಯೆ ಇಲ್ಲಗ ಬತ್ತಿ ಇಂಚ ಪೂರ ಆವಂದಿಪ್ಪಣಗೆ ಎಂತ ತೋಜುಂಡು ನನಲ ಯಾನೇ ನೆಟ್ಟು ಕುಳ್ಳುದು ಇಂಚ ಪಾತ್ರನು ಏತ್ತು ಸರಿ ಒಂತೆ ಮಗನು ಲೆತ್ತದು ಪಾತ್ರನುಂಡು ಬಾಲೆ ಅಯ್ಯಪ್ಪ ಸಂಪ್ರೀತಿಯೊಳಾಲಿ ಪುದಿನ್ನೋ. ಈ ತರಳನು ನಾನೇ ತರದವನು, ಈ ತರಳನು ನಾನೇ ತರದವನು, ಈ ತತ್ವವ ನೀನೇ ತಿಳಿದವನೈ ತಾತನೆ ಬಿನ್ನಪವೋ ಸಂಪ್ರೀತಿಯೊಳಾಲಿ ಪುದಿನ್ನೋ. ಪವಿತ್ರವಾಯಿನ ಪಾದಲೆಗೆ ಅಯ್ಯಪ್ಪ ಪೂಜೆ ಮಾಡೋಂದೆ ದೇವರೆಡ್ಡೆ ಮಲ್ಪಡ ಮಗ ಅಲ್ಲ ಕೊಲ್. ಅಪ್ಪಾಜಿ, ಹೋರಾಡ್ತಾರೆ ನಮ್ಮ ಕೊಂದೋಳಾಯಿನ ಪರಿಸ್ಥಿತಿ ಆತ್ಮಾವಲೋಕನ ಮಲ್ಪುನಲ್ಪ ನಮ್ಮ ತೆರೆಯೋಣ ವಿಚಾರ. ಅಪ್ಪಾಜಿ, ಬಾರಿ ಚಿಂತನೆ ಎತ್ತಗೆತ್ತ ನಿಂತ ಸಂದರ್ಭ ಬಾರಿ ಚಿಂತನಿತ್ತಾರೆ. ಅಪ್ಪೆಗೆ ಬಂಜಿ ಮೇಲೆ ಮರ್ತ ಅವರು ನಾನ ಇಂಥ ಪೇರ ಅವರೊಂದು ಕೇಳು ಪಂಡಿತರು ಪಂಡೇರಿ ಮಗ ಅಪಗ ಈ ಒಂಜಿ ಘೋಷಣೆ ಮಂತನಾರೆ ಎಂಚ ಪಿರಿತ ಪೇರಿಯರು ಕಣದ ಕೊರ್ಪೇರ ಅಂಚಿನ ಅರ್ಧ ರಾಜ್ಯನ ಮುರಿದು ಕೊರ್ಪೆ ದಯಮಣ್ಣವು ಎಲ್ಲಿಯ ಬೇಲೆ ಅತ್ತತ್ತ ಮಗ ಅತ್ತಿ ಆ ಪೊರ್ತಗು ಇನ್ನ ಕಾಲಮುದಲಿಗೆ ಬರ್ತದೆ ಧೈರ್ಯದ ಪಾತ್ರನ ಕೊಂಡಿದೆ ಯಾನೇ ಕಾಡು ಸೇರ್ನಾಯ ಅಪ್ಪಾಜಿ ಅಂದಪ್ಪ ದೈವೇಚ್ಛಣದಾದನು ಇಂಥ ಬೇರೆ ಮಾತ್ರ ಅತ್ತೆ ಅವೇ ತೊಪ್ಪಿಲಿ ಗಡನಲೇ ಕೂಡೊಂದು ಈಗ ಕೈತಲು ಬತ್ತಿದೆ ಬತ್ತಿನ ತಟ್ಟೆ ಅಪ್ಪನ ಬಂಜಿ ಮೇಲೆ ಸರಿಗಟ್ಟ ಅಂದೆ ಮಾತೆಲ್ಲ ಅಯ್ಯಪ್ಪ ಅಯ್ಯಪ್ಪ ಪದದೆ ಅಯ್ಯಪ್ಪೇ ಬಂಟು ನಂಚಿನ ಪುದಾಡ ಲೆಕ್ಕನ ಸುರುವಂತಾರೆ ಇಂಚನೆ ಈ ಪುಲದ ಒರೋಡೆ ಲೆತ್ತದೆ ಮಗ ಅಯ್ಯಪ್ಪ ಒಂದು ವಿಚಾರಣೆಗಳ ಪಾತಿರ ಉಂಡು ಮನಂದು ಅಪ್ಪಾಜಿ ಅಪ್ಪಾಜಿ ಅಂಚೆ ಇಂಚಿ ತೋಡೆ ಈರ್ನ ಮನಸ್ಸಿಗಿತ್ತಿನ ವಿಷಯ ದಯ ಬಂತು ತಿಳಿಪಾಲೆ ಅಪ್ಪಾಜಿ ನಿನ್ನ ಮನಸ್ಸಿನ ಅಭಿಪ್ರಾಯ ಬಣ್ಣಲೆತ್ತ ಮಗ ಮಗನ ಸಾಗಸ ಕಂಡು ಧರಣಿ ಪಾಗ ಸಾಹಸ ಕಂಡು ಧರಣಿ ಆ ಆ ಮಗನ ಸಾಹಸ ಕಂಡು ಧರಣಿ ಪಾಯ ಮಗನೇ ಕಾನನಗಿನ್ನು ತೆರಳುವೆ ಮಗನೇ ಕಾನನಗಿನ್ನು ತೆರಳುವೆ ಮಿಗುವ ಸಿಂಹಾಸನ ಏರುತ್ತ ಸೊಗದಿ ಬಾಳೋ ಮಿಗುವ ಸಿಂಹಾಸನವ ಏರುತ್ತ ಸೊಗದಿ ಬಾಳೋ ಕಂದ ಕಂದ ಅಪ್ಪಾಜಿ ನಿನ್ನ ಮುತ್ತುಬಲೆ ಬಂದ ಪಾತ್ರವನ್ನು ಕೆನ್ನಗ ಉಡಲು ನೀಕೆ ಅಣ್ಣ ಮಗ ಸಂತೋಷ ಬನ್ನಿ ವಿಂಜಿ ದೇರ್ದು ಹೆಚ್ಚಿನ ದಾದ ಬೋಡು ಬನಿಗೆ ಆಂಡಲ ನಿನ್ನಡೊಂಜಿ ಅಭಿಪ್ರಾಯವನ್ನು ಪನೋಡು ಆ ಮೂಲಕ ಎನ್ನ ಒಂಜಿ ಆಸೆ ನಿನ್ನಡ ತೆರಿಪ ಓಡು ನಿತ್ತಿನ ಮಗ ಅಪ್ಪಾಜಿ ಎಲ್ಲಿ ಎಡ್ದಿಂಚ ಇನ್ನು ಈತನ ಮುಟ್ಟಲ್ಲ ಏನನ್ನು ತಾಂಕುದನಾರು ಈರೆ ಅಮ್ಮೆರ್ನ ಸ್ಥಾನಡೆಯಾನಿರೇನು ತಗೊಂಡೆ ಹೊರತು ಒಂಜಿ ರಾಜ್ಯದ ಅರಸುನ ಸ್ಥಾನಡಿಯಾನು ತಗೊಂಡಿಜಿ ಆಯ್ನ ಹೇಳ್ತಾರೆ ಈರ್ಪನ್ನಂಚಿನ ಪಾತ್ರವನ್ನು ಕೇಳುಡಾಯಿನ ಕರ್ತವ್ಯನೇ ಸರಿ ದಾದಪ್ಪ ಬಲೆ ಒಂಜೆಂಟೊಂಜಿ ಒಂಜೆಂಟೊಂಜಿ ಸಾಹಸದ ಬೇಲೆಯನ್ನು ಮಾಡ್ತದೆ ಈ ಇನಿತ ಒಟ್ಟುಗೂ ಎನ್ನ ಮರ್ಯಾದೆನ ಒರಿತನೆ ಮಾತ್ರ ಪಿಲಿತ ಪೇರು ಕೊಡು ಬಣ್ಣದ ಪಿಲಿನೇ ಕೊಡತನ ಸಾಹಸಿ ಅಂಚಾದ ನಿನ್ನ ಬಗ್ಗೆ ಮೆಚ್ಚುಗೆ ಅಣ್ಣ ಮಗ ಇವರಿ ಸಮರ್ಥೆಯನ್ನು ತೆರಿದು ಬರ್ತನೆ ತಿಕ್ಕಿನ ಅವಕಾಶನು ಏರು ಉಪಯೋಗ ಮಲ್ತೊಣವೇನ ಆಯ ನಿಜವಾಯಿನ ಪ್ರತಿಭಾವಂತೆ ಎನ್ನ ಮಗೆ ಅಂದಿ ಸದ್ವಿನಿಯೋಗ ಅತ್ತ ಅಂಚಾದ ಎಂದು ಮಸ್ತ್ ಖುಷಿ. ಸರಿ ತೂಲಗೆ ಎಂಕು ಪ್ರಾಯ ಪ್ರಾಯ ಆಪುಣ ಮನ್ಪಣ ಮಲ್ಲ ಸಂಗತಿ ಮನಸ್ಸದ ಉಮೇದು ಕಮ್ಮಿ ಅವನು ಬಣ್ಣಾಗ ನಂಗೆ ಪ್ರಾಯ ಅಂಡು ಎಂದು ಗೊತ್ತಾಪಿನಿ. ಪಂದಳ ರಾಜದ ಅರಸುಗು ಕಾಯಗು ಪ್ರಾಯಾದಿಪ್ಪ ನಮ್ಮ ಪ್ರಾಯ ಆತಜ ಅಪ್ಪಾಜಿ. ಅತ್ತ ಆಂಡಲ ನಮ್ಮ ಪುಗೇರ್ದತ್ತರಗು ಬುಲೆ ನಮ್ಗೆ ಜಮನೆ ಉಲ್ಲೆ ಎಂದು ಬಣ್ಣಾಗ ಇಜ್ಜಾಂದನ ಸಮಸ್ಯೆ ನಮ್ಮ ದಾಯ ಒಯ್ತು ಬಾಡೊಂಡು ಮಗ ಒಗಟು ಪಾತಿರುಲ್ಲ ಯಾನ್ ನಿಂಡ ಸೀದಾ ಬನೋಡ ದಾದ ಅರ್ಥ ಇದೆ. ಈ ಕಿರೀಟ ಕಟ್ಟಂಡ ಈತ ಬಂಗ ಉಂಡು ನೀ ಗೊತ್ತಾಪುಣಿ ಮಗ. ಓಹೋ ಅಂಚಾದ ನೆತ್ತ ಒಂದು ಜವಾಬ್ದಾರಿನ ಮೆಲ್ಲ ಕುಕ್ಕೋರಿಯಾಗ ಪುಗೇಲು ಕೊರಡು ಒಂದು ಆಲೋಚನೆ ಮಾಡ್ಕೊಂಡ್ಲೆ ಅಂಚಾದ ಅಂಚಾದ ನಾನ ಈ ಪಂದಳದ ಅರಸು ಪೀಠಗೂ ಒರಿ ಉತ್ತರ ಕುಮಾರಿ ಏರೆಂದು ಪ್ರಶ್ನೆ ಮಾಡ್ತಾರೆ. ತಾಯ ಬಂಡವು ಏನಾರ್ದು ಬುಕ್ಕಯ್ಯನ್ನ ಮಗಕ್ ನಿಕ್ಕೆ ಅಂಚಾದ ಮುಲ್ಪದ ಸಿಂಹಾಸನ ಎರಡು ಮಗ ಮುಲ್ಪದ ಗದ್ದುಗೆಡು ಕೊಳ್ಳುದು ಎನ್ನ ಯಾನು ಎಂಚ ಈ ಪ್ರಜೆಕ್ಲೇನ ಜೋಕುಲ್ ಲೆಕ್ಕ ತೂವೊಂದು ಬತ್ತೇನ ಐಕ್ ಚ್ಯುತಿ ಬರಂದ ಲೆಕ್ಕ ಬರಂದ್ ದಯಪಂಡ ಬತ್ತಿನ ಚ್ಯುತಿನ ದೂರ ಮಲ್ಪೆರ ಪ್ರಯತ್ನ ಮಾಡ್ತೀನಿ ಈ ಅಂಚಾದ ಮುಲ್ಪದ ಉತ್ತರಾಧಿಕಾರಿ ನಾನು ಮುಲ್ಪದ ಅಧಿಕಾರಿ ಆದ ಈ ಮೆರೆವೋಡು ಎನ್ನ ಒಂಜಿ ಆಸೆ ಉಂಡು ಮಗ. ಅಪ್ಪಾಜಿ ಬಾಯಿ ದೊಡ್ಡ ಗೊಂಜಿ ಪಾತೇನ ದಾದ ಮಗ. ಲಾಲಿ ಬುದಲೆ ತಾತ ಪೇಳುವ ಮಾತ ಲಾಲಿ ಬುದಲೆ ತಾತ ಜಾಲಬಲ್ಲಿದು ಕೇಳು ಸಲಹಿದ ದಾತ ಜಾಲಬಲ್ಲಿದು ಕೇಳು ಸಲಹಿದ ದಾತ ಕೇಳುವೆ ತಾತ. ಮೇಲೆ ಸಿಂಹಾಸನ ತ್ಯಜಿಸುವೆ ನಾನು ಸಿಂಹಾಸನ ತ್ಯಜಿಸುವೆ ನಾನು ಪೇಳುವ ಮಾತನು ನಡೆಸಿಲ್ಲ ನೀನು ಮೇಲೆ ಸಿಂಹಾಸನ ತ್ಯಜಿಸುವೆ ನಾನು ಪೇಳುವ ಮಾತನು ನಡೆಸೆಂದ ನೀನು ತಾತ. ಲಾಲಿ ಪೂಜಲೆ ತಾತ ಪೇಳುವ ಮಾತ ಕಾಲವಲ್ಲಿರು ಕೇಳು ಸಲಗಿದ ದಾತ. ತಾತ. ಈ ಲಾಲಿಸು ಮಾತನ್ನು ಮಾತ ಯಾನು ಕೇಳಲಿಕ್ಕೆ ಕಾಣ್ತಾರಲ್ಲಿ. ಲಾಲಿಸು ಮಾತ ಪಟ್ಟ ಪಾತೆ ಅಂಚ ಅಪ್ಪಾಜಿ ದಾದ ಮಗ. ಈರ್ನ ಪಾತೆರಗು ಬಾಯಿ ದೊಡ್ಡ ಪಾತೆರನ್ನಿಲ್ಲೆ ಮಣಿಗಂಟೆ ಫಲ್ಪುಣಂಚಿನ ಭೇದ ಭಾವ ಎನ್ನುರ್ಚಿ ಎನ್ನ ಮಗೆ ಅಂಚ ಪಾತೆರ ಜಿನ್ನಿಗೆ ತುಂಬೇ ಗೊತ್ತು. ಅತ್ಯುತ್ತಮವಾಯಿನಂಚಿನ ಸಾಹಸ ಕಾರ್ಯ ಮಂತದ ಮಗ ನನ್ನ ತುಂಬ ಕಾಣದ ಅಂದಲ ರಾಜನ ಉತ್ತರಾಧಿಕಾರಿ ಏರಿ ಅಯ್ಯಪ್ಪ ಈ ಅವಳು ದಾಯಗೆ ಯಾನು ಮಂತನಂಚಿನ ಸಾಹಸ ಕಾರ್ಯಗೆ ಮನಸ್ಸೋತದ ಬಂದಿನಿ. ಈ ಸಮರ್ಥೇನ್ ಕೆಲವು ನಮ್ಮ ಕೊರ್ನಾಗ ಏರೆಗು ಒಯ್ನು ಕೊರ್ಂಡ ಆವು ಮಂಡುದು ತೆರಿದೇ ಕೊರ್ಪುಣಿ ಮಗ. ಅಂಡ ಒರೋರ ನಂಕ್ ತಿಕ್ಕುನಾಗ ಇಂಚ ಆತ ಆಪುಣೆ ಅವ. ಅವು ಯೋಗ ಅಪ್ಪಾಜಿ. ಆತ ಐಕ್ ದಾನ ಮಾಡ್ತಾರೆ ಆಪುಜಿ. ಅಪ್ಪಾಜಿ ಒರೋರ್ದರಲ್ಲಿ ಎಂಕ ಅಧಿಕಾರ ನೀನು ಕೊಡ್ಪಾರನ್ನ ಅಂಡ ಅಧಿಕಾರ ಗೆತ್ತೊಂದಲ್ಪುನ ಯಾನಲ ಒಂದು ಆಲೋಚನೆ ಮಲ್ಪಡಾಪುಂಡು ಪ್ರಪಂಚದ ತುಂಬು ಸೂಕ್ತವಾದ ಪಾಠರೂಪಿಯಾದ ತಿಕ್ಕೊಂಡು ನಾಂಡ ಒರಿ ಜವಳೆ ಅಂದಳ ರಾಜ್ಯದ ಉತ್ತರಾಧಿಕಾರಿ ಆವಲಿಯ ದಾಯಿ ಆವಲ ಬಲ್ಲಿ ದಾಯಿ ಆವಳು ನೆತ್ತ ನಡುಕೆ ಇನ್ನೊಂದು ಪ್ರಶ್ನೆ ಉಂಡು ಅಪ್ಪಾಜಿ. ಅತ್ತ ಜವನೆರು ಪೀಠೋಡು ಕುಳ್ಳುಂಡ ದನ ಒಂಜಿ ಬದಲಾವಣೆ ಮಲ್ಪುವರ ತೂಕ ಬದಲಾವಣೆ ಆಪುಂಡಲ ಶೀಘ್ರ ಬದಲಾವಣೆ ಆಪುಂಡು. ಈ ಸರ್ತಿ ನಿನ್ನಲ್ಪರ್ದು ಬದಲಾವಣೆ ಆವುಡು ಮಗ. ಅಪ್ಪಾಜಿ, ದಯಪಂಡ ಒಂಜನೇ ನರಮನಿ ಒತ್ತುಣಿಯರ ತಯಾರ್ಲಜ್ಜೇರಿ ಆಯ್ತು. ಅರ್ಥ ಎನ್ನ ಆಡಳಿತ ಆಗ್ಲಿಕ್ಕೆ ತೊಂದರೆ ಆತ ನಿನ್ನತ್ತು ಅಕ್ಲೆಗೆ ನಾನಲ್ಲ ಯಾನು ಬೋಡವು ಅಂಡ ಎನ್ನ ಯಾನು ಬದಲಾವೋಡುಂದು ಅಕ್ಲು ಪನಿ ಪಣಿಯರ ದುಂಬು ಸ್ವತಃ ಯಾನೇ ತೆರೆದು ಬದಲಾವಣೆ ಇದ್ದೆ ಅತ್ತ. ಈರ್ನ ಸ್ಥಾನ ಗುಬ್ಬುಕೊಡೆ ಕಡತನೆ ಇದ್ದೆ ಎಟ್ಟೆ ಪಲ್ಪುನಂಚಿನ ಈರ್ನ ಪಾತ್ರೆಗೆ ಅವನು ಅಡ್ಡ ಪಾತ್ರೆ. ಏತು ವರ್ಷ ಮಗ ಅಂದು ಪುರ ದಿಂಜ ವರ್ಷ ಶಾಶ್ವತ ಸುರು ಮಂತ್ರಿ ದಿಂಜ ವರ್ಷ ಶಾಶ್ವತ ಮುಟ್ಟಕ್ಕಾದೆ ಒಂದು ಅವಳು ಅವು ನಮ್ಮ ಕರ್ತವ್ಯ. ಸಬಾಸ್. ಆಂಡ ಈ ಸಿಂಹಾಸನದ ವಿಷಯ ಒಂದು ಪಾತ್ರ ಇದೆ. ಗಾಯಪಲ್ಲೆಗೆ ಅಪ್ಪಾಜಿ ಧೈರ್ಯದ ಪಾತ್ರವನ್ನು ಕುರಿತು ಕಾಡದಂಚಿ ಪೋಪುನಂಚಿನ ಸಂದರ್ಭ ವೀರಪ್ಪಂಜಿ ಪಾತ್ರ ಬಂದಾರೆ. ಜಾಗೃತ ಮಗ ದಾಯೆ ಮನೆಯರ ಕೋಪುನಿ ಪಿಲಿತ ಪೇರಿ ಈರ್ನ ಪಾತ್ರವನ್ನು ಮಂಡಿನ ದೀವೊಂದು ಯಾನು ಬಿರು ಪಗರಿನ ಪತ್ತದ ಪೋಯಿನಂಚಿನ ಸಂದರ್ಭ ಅವೇತೋ ದೂರ ಕಾಡಿದು ಪೋತೆ ಪಿಲಿ ಕೃಪು ಒಟ್ಟುಗೆ ಎನ್ನ ಬತ್ತ ಬತ್ತೆಂಚಿನ ಪೊರ್ತುಡು ಅಪ್ಪೆಗೆ ಬಂಜಿ ಮೇಲೆ ಗುಣಾಂಡ ಗುಣಾಯಿನಂಚಿನ ಸಂದರ್ಭ ಯಾನ ಅವೇ ಧೈರ್ಯ ಬಣ್ಣ ಈ ಪಿಲಿಕ್ಲೇನೆ ಕಾಡಿಡ್ದಿಡಿ ಉಂಟಲ್ಲ ತವತ್ತಾಗೆ ಬೊಕ ಮುಲ್ಪೈತನ ಜನಕ್ಕುಲೇನ ನೀ ಮಾದಾಯರ ಬಲ್ಯ ನೀನಾಡ್ದು ಈರ್ನ ಉಡಲದ್ದು ಸಂತೋಷ, ಜನಕ್ಕೆಲ್ಲ ಉಡಲಿಗೆ ಸಂತೋಷ, ಸರ್ವ ರೀತಿ ಪ್ರಜಾ ಸಂಘದ ಸಂತೋಷ ಆಪುನೆ ಅಂದ ಆ ಪಾತ್ರೆಗೆ ಒಪ್ಪುಡಂದೆ. ಆಗ ಒಂಜಿ ವಿಚಾರ ನೀನು ಅರ್ಥ ಮಂತೊಲ್ಲೆ ಯಾನಿ ಕೈಕ ತಿಕ್ಕಿನ ಬಾಲೆ ಓಲು ಕಾಡಡಿಪ್ಪುಡ ಕೊಟ್ಟುಡು ಅಂದ ನನ್ನ ಮೋಕ್ಯಾದ ಸಾಂಖ್ಯ ಏನತ್ತಂದ ಪನ್ಪುಜಿ ನನ್ನ ಮಗಳ ಕಲೆ ತುಯಾರೆ ಈ ತಿಕ್ಕಿನ ಬಾಲತ್ತೆ ದೇವೇರ್ ಎಂಕಾದೆ ಕೊರ್ನ್ಯ ಬಾಲೆ ತಿಕ್ಕುನ ಬೇತೆ ಕೊರ್ಪುನ ಬೇತೆ ನುಪ್ಪೋ ಬೇರ ಕೊರ್ದು ಏನಂತ ತಾಂಕೊಂಡು ಬರ್ತಾರೆ ಓವೇ ತರತಮ ಮಲ್ಪಂದೆ ನನ್ನ ತಾಂಕೊಂಡು ಬರ್ತಾನೆ ಸಂದರ್ಭ ಎಂಟು ಪಟ್ಟದ ಮಿಕ್ಕ ಆಸೆ ಇಲ್ಲಿ ಮುಟ್ಟುಲ ಹುಟ್ಟುದು ಅಪ್ಪಾಜಿ ದಾಯಪಲ್ಲೆ ಎಲ್ಲ ಉಡಲನು ಸಿಂಹಾಸನ ಏರುನೇ ಪಂಚಿನ ವಿಚಾರಣೆ ಇಜ್ಜಿ ಆಯನೇ ದಾರ ಈರ್ನ ಬಾಯಿ ದಡ್ಡೊಗರಡ್ಡ ಪಾತಿರೇ ಪಣದ ಮಾಪು ಕುರ್ಲೆ ಈ ಸಿಂಹಾಸನ ಎಂಕು ಬೊರ್ಚಿ ಅಪ್ಪಾಜಿ ಎಂಕು ಬೊರ್ಚಿ ಅಂಚತ್ತು ಮಗ ಈ ಸಹಜ ಬನ್ನಿ ಇತ್ತೆ ಕೆಲವೇರು ಪೀಠ ಏಪ ತಿಕ್ಕುಣಂದು ಕಾಪುಣಗಳೇ ಹೆಚ್ಚು ಅತ್ತಂದೆ ಬೊರ್ಚಿ ಮನ್ಪುಣಗಳು ಬಾರಿ ಕಮ್ಮಿ ಅಂಚಿನಲ್ಪ ಈ ಒಂಜಿ ಬೊರ್ಚಿನ ಬಂಡತ್ತ ಎಂಕವು ಖುಷಿ ಆಂಡ ಬೊರ್ಚಿನ ಈ ಬಂಡಲ್ಲ ಎಂಕ ಆಪುಣ ಬನಿಗೆ ದಯ ಬಂಡ ಎಂಕ್ ಇತ್ತ ಎಂಕ್ ಯಾವ ಒಂದು ಆತನು ಅವಾಗ ಏನಾರ್ದು ಬೊಕ್ಕ ಏರಾಯ್ತು ಸಮರ್ಥಿ ಅಂತ ಅದು ನಿನ್ನ ನಾನು ಆಯ್ಕೆ ಮಲ್ತೀನಿ ಇತ್ತ ನಿಕ್ಕ ಪೀಠ ಏರ್ಯಾರ ಸಜ್ಜಿ ಬೊಕ್ಕ ಅಪಗ ಮುಲ್ತಾವ ನನ್ನ ದಾದ ದಾಯ ಪಂಡ ಈ ಸಂಸಾರ ದಾನೆ ಆತನ ಮಗ ನಿಜವಲ್ಲ ಸಂಸಾರ ಭುಜಗಾಭರಣ ನಿಜವಲ್ಲ ಸಂಸಾರ. ಸಂಸಾರ ಭುಜಗಾಭರಣ ಬಲ್ಲ ತ್ಯಜಿಸುವೆ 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 ಸರ್ವ ಸುಖಗಳನ್ನು ನಿಜವಲ್ಲ ಅಪ್ಪಾಜಿ ಒಂಜಿ ಕಾಲಡು ಪಂದಳ ರಾಜಡು ಪಂದಳ ರಾಜ ಕೇತಕಿ ವರ್ಮೆ ಅಧಿಕಾರ ಮಲ್ತೊಂದಿದ್ದ ಸಂದರ್ಭಡು ಜೋಕಲಿಜ್ಜಂದ ಎತಗೆತ್ತೊಂದಿತ್ತಾರೆ ಅನ್ಪುನ ಪಾತ್ರ ನಾನು ಕೇಳೊಂದೆ ಅಪ್ಪಾಜಿ ಆ ಪೊರ್ತುಗಾನಗ ಬಾಲೆ ಅದು ತಿಕ್ಕಿನೇ ಯಾನೆ ಹರಿ ಹರೇ ಪನ್ಪುನ ಪುದರನು ತೀದೆ ಮೋಕೇನು ತಾಂತದೆ ಇನ್ನು ಇದೇ ಮುಟ್ಟೆ ನಾನು ಬೊಲೆ ಪಾದಾರ ಮಲ್ಲೆ ಮಂತಾರೆ ಕರೆದ ಪೋಯಿನ ವಿಷಯ ಮಗ ಎಂಕ ವಯೋಕ್ಲ ಕೊರೆತನೆ ಮಂತುಜಾರಿ ಆಂಡ ಇಲ್ಲಿ ಸಿಂಹಾಸನ ಎರಡು ಈ ಪಟ್ಟದ ಮನೆಯಲ್ಲಿ ಎರಡು ಪನ್ನಗ ಯಾನು ದಾಯ ತರಾಡ ಒಂದುಲ್ಲೆ ಬೊರ್ಚಿ ಪಂಡ ಐಕೊಂಜಿ ಸೂಕ್ತವಾಯಿದಂಚಿನ ಕಾರಣನು ಕೊರ್ಪೆ ಆಯ್ತಾ ಸೂಕ್ಷ್ಮ ದಾದ ನಿಂಗೆ ಗೊತ್ತಾಯ್ತು ಮಗ ಐನ ಸೂಕ್ಷ್ಮ ಇದು ಈ ಪ್ರಪಂಚಕ್ಕೆ ಗೊತ್ತುಂಡು ಅಪ್ಪಾಜಿ ಆಂಡ ಆ ಸೂಕ್ಷ್ಮನ ಆಳವಾದ ಏರ್ಲ ತೆರಿಯಂದ್ರ ಕೋಪಜೇರಿ ದಾಯೆ ಪಿರವಡಿತ್ತಿನ ಅಧಿಕಾರ ಕೈತದ್ದು ಕೋಪನು ಪಂಪಿನಂಚಿನ ಕೋಡಿಗೆ ಆಂಡ ಆ ಕೋಡಿಗಿನ ಉಳೈ ಕೋಡಿಗೆಯಲ್ಲಿ ಕೋಡಿಗೆಯಲ್ಲಿ ಕುಟ್ಟಾದೆ ನಮ ಇಟ್ಟು ಉತ್ತರ ನಾಡದು ಕೊರಿಯನ್ನಾಂಡ ಆ ಪೀಠ ನಮಕ್ಕೆ ಶಾಶ್ವತ ಅಷ್ಟೇ ಪಂಪಿನಂಚಿನ ಉತ್ತರ ದಿಕ್ಕು ಅಪ್ಪಾಜಿ ಬಾಲೆ ದಾಯೆ ಈ ಪಾತೆರ ಪಂಡೆ ಪೀಠ ಶಾಶ್ವತ ಅಂದಿಂದ ಅಂಡ ದಶರಥ ಮಹಾರಾಜೆ ಅವೇತೋ ಮಹತ್ಕಾರ್ಯನ ಮಂತ್ರಯೇ ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮಚಂದ್ರನ ನೀರು ಆರೆಗೆ ಆ ಪೀಠ ಉರಿಯಿಜಿ ಚಿರಂಜೀವಿ ಆಯ್ಜಿರಾರೆ ಅಂದ ಅಪ್ಪಗ ಒಂಜತ್ತು ಒಂಜಿ ದಿನ ಆ ಪೀಠನ ತ್ಯಜಿಸಾವುಡೈನವು ನಮ್ಮ ಕರ್ತವ್ಯ ಅಂದತಿ ಏರ್ಲ ಚಿರಂಜೀವಿ ಲತ್ತತ್ತ ಮಗ ಐದು ಒಂಜಿ ಪಜ್ಜ ದುಂಬು ಪೋಯಿ ಈ ಪೀಠದ ಆಸೆ ಇಪ್ಪುನ ಮೂಜು ವಿಷಯಕ್ಕೆ ಮಾತ್ರ ಒಂಜಿ ಮಣ್ಣು ಒಂಜಿ ಪೊಣ್ಣು ಒಂಜಿ ಬಂಗಾರ ಈ ಮೂಜಿ ತತ್ವಲೇನು ಏಪಾಯ ಉಡಲ್ದ ಉಲೈ ದಿವನ್ವೇನ ಆಯ ಉದ್ಧಾರ ಸಾಧ್ಯನೇ ಇಜ್ಜಿ ಐಕೊಂಜಿ ಇಟ್ಟ ಉದಾಹರಣೆ ಎಲ್ಲ ಕೊರ್ಪೆ ಆ ನಮ್ಮ ಅಪ್ಪೆ ಎನ್ನ ಮಗಕ್ಕೆ ಪಟ್ಟದಿಕ್ಕುಜಿ ಪಣ್ಣ ಉದ್ದೇಶಡು ಏನನೇ ವಿಷಯಕ್ಕೆ ಕೆರ್ಪಾವಣಂಚಿನ ಒಂದು ಸ್ಥಿತಿಗೆ ಬರ್ತೇನೆ ನಾಂಡ ಅಂಚಿನ ಪೀಠ ಎಂಕ್ ಬೋಡ ಅಪ್ಪಾಜಿ ಬಾಲೆ ಕೆಲವೊಂಜಿ ಕಹಿ ಘಟನೆಲು ನಮ್ಮ ಜೀವನಡು ಬರ್ಪ ಅಂಚ ಅಂದವೇನೇ ನಮ್ಮ ಮನಸ್ಸುಡು ದೀವೊಂದು ಕೊರಗೆ ಆಪುಜಿ ಬಾಲೆ ಇನಿ ದಾದನ ನಂಕ್ ಸಮಸ್ಯೆ ಅನ್ನು ಬಂಡದು ನಮ್ಮ ಎಲ್ಲದ ಬಗ್ಗೆ ಆಲೋಚನೆ ಮಲ್ಪುಂಡು ಮುಡಿಯರ ಆಪುಜತ್ತ ಅಪ್ಪಾಜಿ ಅಪ್ಪೆ ಎಂಕ್ ವಿಷ ಕೊರಿಯರೇ ಪನ್ಪುನಂಚಿನ ಎತೆ ಎಂಕ್ ಅತ್ತಿ ಆಂಡ ಅಪ್ಪೆ ವಾ ಕಾರಣಕ್ಕೆ ವಿಷ ಕೊರಿಯರು ಪನ್ಪುನಂಚಿನ ಎತೆ ದಾಯ ಪಲ್ಲೆಗೆ ಈ ಪಟ್ಟಗೋಸ್ಕರ ಎಂಕ್ ವಿಷ ಕೊರಿಯರತ್ತ ಪನ್ಪುನಂಚಿನ ಎತೆ ಅತ್ತಿ ಯಾನು ನೀ ನಿರ್ಧಾರ ಮಂತು ದಾತಂದೆ ಏಪ ಪಿಲಿತ ಪೇರಲಿ ಪಂದಳ ರಾಜ್ಯಕ್ಕೆ ಕನತು ಪಾಡ್ಯನ ಆನೆಗೆ ಅಂದಾಜು ಮಂತಿದೆ ಅಪ್ಪಾಜಿ ಸರ್ವ ಸಂಘ ಪರಿತ್ಯಾಗಿಯಾದ ಸಂಸಾರದ ಬಂಧನ ದಾಂತೆ ವಿಮುಕ್ತಿ ಹೊಂದುದು ಆ ಭುಜಗಶಯನನ ತಪಸ್ಸು ಮಲ್ಪೆರ ಕಾಡುಗೆ ಪುದಾಡುದಿಲ್ಲೇ ಅಪ್ಪಾಜಿ ಏನನ್ನ ಜಾಸ್ತಿ ಒತ್ತಾಯ ಮಲ್ಕೊಡ್ಚಿ ಈರ ಕೈದೆರ್ತದ ಆಶೀರ್ವಾದ ಮಂತು ಕೊಡ್ತು ಏನನ್ನ ಕಡುಪುಡೋಡು ಅಪ್ಪಾಜಿ ಏನನ್ನ ಕಡುಪುಡೋಡು ಬಾಲೆ ನಿನ್ನ ಪಾತೆರಗು ಎದುರು ಪಾತೆರನಾಥ ಮಲ್ಲ ಜನ ಆತುಜಿ ಮಗ ದಯೆಂದು ಪಂಡ ಈ ಆಣಿ ಎನ್ನ ಕೈக்கு ತಿಕ್ಕನಗಣೆ ನಿನ್ನ ಬಗ್ಗೆ ಒಂಜಿ ಕತೆ ಎಂಕ್ ಪಂದಿತ್ತೇರಿ ಅವೇನು ಮಾತ್ರ ಚಿಂತನೆ ಮಲ್ಪನಗ ಈ ಮಣ್ಣ ಪಾತೆರಲ ಸತ್ಯಾನ್ನು ತೋಜುಂಡು ಕಡಪುಡ್ದು ಕೊರ್ಪುಣಿಗೆ ನಾ ಆಕ್ಷೇಪಲತ್ತು ಆಂಡ ಈ ಬಂಡಿ ಲೆಕ್ಕೋಣಿ ಲೆಕ್ಕ ಉತ್ತರಾಧಿಕಾರಿ ನನವರಿ ಉಳ್ಳೇ ಅಂಡ ಎನ್ನ ಮಗೆ ಕನಕವರ್ಮೆ ಉಳ್ಳೇ ಎಂದತ್ತ ಜನ ಆಂಡ ಯಾವಜಿ ಮಗ ಆ ಪೊರ್ತುಗು ಎಂಕುಳು ಕೇವಲ ನಮ್ಮ ನಮ್ಮ ಒಂಜಿ ದೃಷ್ಟಿಡು ಮಾತ್ರ ಯೋಚನೆ ಮಲ್ತಾರೆ ಆಪುಜಿ ನಾನೊಂಜಿ ದೃಷ್ಟಿಡು ಯೋಚನೆ ಮಲ್ಪೊಡು ಒಂಜಿ ವೇಳೆ ಎಂಕ್ಲಿಗೆ ದಾನೆಲ್ಲ ತೊಂದರೆ ಆಂಡ ಆ ಪೊರ್ತುಗಲ್ಲ ಎತ್ತೊಳಿಯ ಮಗ ಅಪ್ಪಾಜಿ ಯಾನು ಕಾಡುಗೆ ತಪಸ್ಸಿಗೆ ಪೋಪುನಂಚಿನ ಸಂದರ್ಭಡು ಉತ್ತರಾಧಿಕಾರಿ ಏರ್ಲೈಚಿನ ಥರ ಬೆಚ್ಚ ಮಲ್ಪೊಚ್ಚಿ ಇರೆಗೆ ಉತ್ತರ ಗೊತ್ತಾದ ಆತನೆ ಕನಕವರ್ಮಗ ಪಟ್ಟಣ ಕಟ್ಟಲಿ ಆಯಗ ಪ್ರಾಯ ಆತಜಿ ಮಂದೆಗದಾಲ ಪೊಗ್ಗುಜಿಂದ ಬಣ್ಣ ಒಂಜಿ ನಾಲ್ಕು ದಿನ ಆಯನ ಕೈತಲ್ಲು ಕುಲ್ಲುದು ಆಯಗ ಬುದ್ಧಿವಾದದ ಪಾತನ ಪಲ್ಲೆ ಇಂಚ ರಾಜಕೀಯ ಮಲ್ಕು ಮಗ ಇಂಚ ಜನಕೇಲಿ ಸಾಂಕು ಮಗ ಇಂಚ ಯುದ್ಧದ ಪೋಡು ಮಗ ಪಂಪುನಂಚಿನ ಪಾತೆರನು ಕೊರ್ಲಿ ಐಲ್ಲ ಮೀರ್ದಿ ದಾದಾಲ್ಲ ಸಂಕಷ್ಟ ಬತ್ತನಂದ ಯಾನು ನಿಖಿಲ್ನ ಸೇವೆಗೆ ಸದಾ ತಯಾರಾದುಲ್ಲೇ ಏನನ್ನು ಮೋಕಿನ ಎದುಕಿದು ಪಡ್ಬಿಟ್ಟೆ ಬಾಲೆ ನಿನ್ನ ಗುರಿ ಎದ್ದೆನು ಅಂಚಾದ ಈ ಎಂಚಿನ ಎನ್ನಿದನ ಅವು ಆಯ್ನಾತ ಬೇಗ ನಿಕ್ಕ ತಿಕ್ಕಾಡು ಎಂದು ಆ ಪರಮೇಶ್ವರ ದೇವರಡಿ ಅಲ್ಲ ನಟ್ಟವನೇ ಅಪ್ಪಾಜಿ ಈರ್ನ ಶುಭ ಆಶೀರ್ವಾದನ ಪಡೆ ಒಂದು ಕಾಲದಂಚಿ ಪೋದು. ಆ ಎಂಕು ಗೊತ್ತಿಜ್ಜಿ ಆಂಡ ಒಂಜಂತೂ ಸ್ಪಷ್ಟವಾದ ಗೊತ್ತುಂಡು ಅಲ್ಲಿಡಿ ಮತ ಪ್ರವಚನ ಮಲ್ಪುನ ಚಿತ್ರ ಮುಗ್ರೀವರಿ ಆರ್ನ ಇಲ್ಲನೆ ಬರ್ಪುನ ಚಿತ್ರ ಹೊರ್ತುಡು ಮಸನಡೊಂಜಿ ಬಾಲೆ ಒಲಿತೊಂದಿತ್ತುನಿಗೆ ಆ ಬಾಲೆನ ಕೊಣತ್ತ ಬಾರಿ ಕೊರ್ಲುಡು ಸಾಂಕಿಯರಿಗೆ ಆ ಬಾಲೆ ಪ್ರಾಯೋಗ ಬತ್ತೆ ಅಂಡ ದಾನ ಮಲ್ಪುನ ಆ ಮುಕ್ರಿಚ್ಚಾಗಲ ಇಲ್ಲದ ಬಾರಿ ಸಮಸ್ಯೆ ಮೂಜಿ ಬುಡೆದ್ದಿ ಪದರಾಡು ಜೋಕುಲು ತಿಕ್ಕಿನ ಪದಿಮೂಜಿನದ ಬಾಲೆಗೆ ನುಪ್ಪು ಒಲ್ಪಡ್ದು ಕೊರ್ಪುನ ಐಕ್ ದಾದ ಮಲ್ತೇರಿ ಕೋಲ ಬೆನ್ನೊಂದು ಬಂಡೇರು ಆಂಡ ಅಲ್ಪಲ ಪ್ರಶ್ನೆ ಆದುವರಿಂದ ಆ ಬಾಲೆಗೆ ಅಪ್ಪೆಯರು ಅಮ್ಮೆಯರು ಎಂದು ಅಪ್ಪಗಂದ ಅಪ್ಪಮ್ಮನ ತೆರಿಯಡು ಅಂಡ ಸರಿಯಾಯಿನ ಸಾದಿಡಿ ಪತ್ತಿದ್ದು ನಮ್ಮ ಕಡೆ ಮುಟ್ಟ ಬದುಕುದುವರಿಡುಂಡ ತೆರಿಯರ ಸಾಧ್ಯ ಇಜ್ಜಿ ಅಡ್ಡ ಸಾದಿಡಿ ಪತ್ಯಂದ ಕೆಲವರ ಅಪ್ಪಮ್ಮೆಯರನ್ನ ತೆರಿಯರ ಹಾಕುಳು ಅದು ಪಲ್ಪನಂಚಿತ್ರ ಸಿದ್ಧಾಂತವನ್ನು ಪತ್ತೊಂಡೆ ಆ ನಿರ್ದ ಇನಿ ಮುಟ್ಟ ಕರೋಡೆ ಕೋರವಾವರೆ ಒಕ್ಕು ಧಾರವಾಡ ಕೋರಿ ಎನ್ನ ವಿಚಾರ ಬನ್ನ ದರೋಡೆ ಕೋರವಾವರೆ ಒಕ್ಕುದಣಿ ಇಂಚ ಪನ್ಪೇರು ಕೆಲವು ಪನ್ಪೇರು ಕಡಲ ಕಳುವೆ ವಾವರೆ ಕಡಲ ದಿಕ್ಕುನ ಕಲುವೆ ವಾವರೆ ಅಂದೆಯ ಹೆಮ್ಮೆ ಉಂಡು ನಮಕ್ ಏಮೆತ್ಯ ಹೆಮ್ಮೆ ದಾಯಬನಿಗೆ ಕಡಲದ ಬರ್ಪುಣ ವೇತೋ ಮಂಜಿ ಎಂಜಿನ ಮಾಂಜಿ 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 ಅಲ್ಲಲ್ಲ ಪಂಜಿ ಪಂಜಿ ನಮ್ಮ ಲಾಭ ಮಲ್ತನ ಇಟ್ಟೆತ್ತ ಕಡಲದ ಮಾಂಜಿ ಅಂಜಾಲ್ ಮಾತ ಬತ್ತದ ಮಾರದೆ ದುಡ್ಡು ಮಲ್ತನು ಅಂತೆ ನನ್ನ ಸಾಧ್ಯತಿ ದಾನಮ್ಮ ನನ್ನ ಬಾಕಿ ದಕ್ಕಲತ್ತೆ ಮಾರ್ರೆ ಸುರು ಮಲ್ದೇರಿಗೆ ನನ್ನ ನಮ್ಮ ದಾದ ಅಯ್ಯೋ ದೇವರೇ ಯಾನು ವಾ ವಿಚಾರ ಪಾತೆರನ್ನುಲ್ಲ ನಿಕಲು ಓಡೆಗೆ ಎತ್ತ್ಯಾರು ಕಡಲ್ದ ಮಾಂಜಿ ಕಡಲಡಿ ಪುನಚಿತ್ರ ಮಂಜಿ ಬಂಡದಾದ ಬರ್ಪುನಚಿತ್ರ ಅವಿಯತ್ತೋ ಹಡಗುಲು IT ಪುನಚಿತ್ರ ಅವಿಯತ್ತೋ ಶ್ರೀಮಂತರು ಅಕ್ಕಳ್ಳಿ ಪುನಚಿತ್ರ ಬತ್ತಾಯಿ ಬಂಗಾರು ನನ್ನ ಪೂರ್ಣ ವಹಿಸ್ತದೆ ಪ್ರಪಂಚದ ಜೀವನದೆತ್ತನ ಯಾನು ಅಂಚಂದು ಕೊಣತ್ತನ ಆತೆಲ್ಲ ತಿನ್ಪುನ ಏನೇನು ಖಂಡಿತವಾದಲಾತ್ ನಮ್ಮ ವಾಯಿನಂಚಿತನ ಇಸ್ಲಾಮ ಧರ್ಮಡು ಒಂಜಿ ಪಾತೆರ ಪಾತೆರ ಉಂಡು ಎಂದುದಾನೆ ಕುರಾನ ದಾದ ಬಂತಂಡು ಎಂಚಿನ ಬಂತಂಡು ಒರಿಯನ ಈ ಬೇಲೆ ಮಲ್ಪಾಯನ್ನ ಅಂಡ ಆಯನ ಬೆಂದನ ಬೇಕಾದ್ರೆ ಮಾಜಿ ನಡೆದು ದುಂಬು ಆಗ ಬೆಂದನ ಸಂಬಳ ಕೊರೋಡು ಅತ್ತ ಏತ ದಿಕ್ಕಡೆ ಸಂಬಳ ಬಾಕಿ ದೀತಿ ಅತ್ತ ತಾಯಿ ಅಂಚಿನಕ್ಕಲು ಅಂಚನೆ ಮಲ್ಪೇರು ಪನ್ಪುನ ಚಿತ್ರ ವಿಚಾರ ಎಂಕಲ ಗೊತ್ತುಂಡು ನಮ್ಮ ಬಡಪತ್ತಡು ಪೋದು ಒರಿಯಡ ಒಂಜಿ ಪೊರ್ತಡು ನುಪ್ಪು ಕೊರ್ಲೆನ್ನ ಎಂಕ ಬಡಾಪುಣೊಂದು ಕೇಂದ ಕೊರ್ಪುನ ಏರ್ಲ ಇಜ್ಜೆ ಇಲ್ಲದೇನೆ ಅತ್ತ ಏನಂದು ಚೂರು ಪರಿಯರಂಡಣ್ಣ ದಾಲ ದೆತ್ತು ಕೊರ್ಲೆ ಉಂಡು ಏತು ಜನ ದೆತ್ತು ಕೊರ್ಪುನ ಒಬ್ರು ನಮ್ಮ ಪಾತೆರ ಬಲ್ಲಿಯ ಅಕ್ಕಲ ಇತ್ತೆ ತಿಕ್ಕುನು ಒಂಜೋರ್ಸು ದುಂಬು ತಿಕ್ಕುದೋಡು ನಮ್ಮ ಅವಸ್ಥೆ ಏನ ವಿಷಯ ಪಾತೆರ ഞങ്ങാಲ್ದೆ ഞങ്ങാಲ್ದೆ ನಿಂಗಾಲ್ದೆ ದಾನ ಮಲ್ಪುನ ಬನ್ನು ಎಂದುದಾನೆ ಈ ಪರ್ಪನ ಅಂದ ಕೆನ್ನಾಯ ಉಲ್ಲೇರು ಅಣ್ಣ ಬಡವಗ ರಡ್ಡು ಉಣ್ಪನ ಅಂದ ಕೆನ್ನಾಯ ಉಲ್ಲೇನ ಖಂಡಿತ ಇಜ್ಜಿ ಅಪಗನ್ನಾಂಡ ಬಡವೇ ಶ್ರೀಮಂತೆ ಪಾಪದಾಯ ಮಲ್ಲಾಯೆ ಪನ್ಪುನ ಚಿತ್ರ ತಾರತಮ್ಯದಾಯೆ ಅವು ಇಪ್ಪರ ಬಲ್ಲಿ ಬಂಪುನ ಕಾರಣಗೆ ಪ್ರಪಂಚದ ವಾವರೆ ವಾವರೆ ಅದು ಮೆರೆತ್ತೆ ಒಯ್ತೊಂದು ಬತ್ತನ ಚಿತ್ರ ತೊತ್ತುಲೇನ ಯಾನು ಒರಿಯ ತಿನ್ಪುನತ್ತು ಬತ್ತನ ಮೂಜಿ ಬಾಲು ಒಂಜಿ ಏರೆಗು ಒಂಜಿನಂಕ್ ಅತ್ತ ಒಕ್ಕೊಂಜಿ ಏರೆಗು ಒಂಜಿ ಪಾಪದಕ್ಲೆಗ್ ದಾಯೆ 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 ಅಕ್ಲೆ ಪಾಪದಕ್ಲ ಅಕ್ಲೆ ಕೊರ್ಪುನ ಅಕ್ಲೆ ಏರುಲ್ಲೆ ಏರ್ಲ ಇಜ್ಜೇರು ಅಪಗನ್ನಾಂಡ ಬೆನ್ನನಾತನ ನಮನೆ ತಿನ್ಪುನತ್ತು ಒಂಜಿ ಪಾಲನ ಪಾಪದಕ್ಲೆ ಕೊರ್ಪ ಒಂದು ಇಸ್ಲಾಮ ಧರ್ಮಡು ಬರೆತ್ತಂಡು ಬೊಕ್ಕ ಕುಡಂಜಿ ಪಾಲು ವರಿದನತ್ತ ಐನು ದಾದ ಮಲ್ಪುವ ಐನು ನಮ್ಮ ದೇಬೇರೆಗಿಂದ ನಮ್ಮ ದೇತ ದೀಪ ಅತ್ತ ದಾಯೆಗ್ ನಮಕ್ ಈತಪುರ ಕೊರ್ನಂಚಿತ್ನ ದೇಬೇರೆಗ್ ದಾಲಾ ಕೊರರ್ಚ ಐಕ್ ಬೋಡಾದೆ ಪನ್ಪುನ ಪ್ರಪಂಚ ಇತ್ತಿನ ಜನಕ್ಲೆನ ತೂಲ ಇತ್ತನ ದಾನ ಮಲ್ಪುವೆ ಏರೆಗ್ ದೇವೆರೆಗ್ ಬಂಗಾರ ಬೋಡ ಮಾರೆ ದೇವೆರೆ ಕೇಂಡರೆ ಎಂಕೊಂಜಿ ಬಂಗಾರ ಕೊರುಂದು ಎನ್ನೆಂದುಂಟು ತಾನಿ ಇತ್ತೆ ಒರಿ ದಾನ ಮಲ್ಪನಕಲ್ಲ ಕೆಲವು ಮಾತಾಡ್ತೆ ಕೆಲವು ಜನ ಈರು ಮೊಲ್ಲ ಗಾಡಿ ಇಡ್ಬೋದು ಈತ ಬಂಗಾರ ಬಾಡ ಪೋಣ ಮಾತ್ರ ಕೊರ್ಪುನ್ ಪಾಪದಕ್ಲೆ ಕೊರ್ಪು ಜೇರು ಅಂದ ಐನು ಕೊರ್ಪುನ ಇಲ್ಲ ರಡ್ ಸಾರ ಕೊರ್ತು ಪೋ ಅನ್ಪಿ ದಾನೆ ಮಲ್ಪುನ ಪನು ಜೀವನದಾಪನ ಅಂಚಿತನ ಅನುಭವ ಒಂಜೊಂಜಿ ಪಾಠನ ಕಲ್ಪಾವುಂಡಿಗೆ ನಿಕ್ಕಾಯಿನ ಅನುಭವನೇ ಇಂಚಿತನ ಪಾಠ ಕಲ್ಪಾದ ಸರಿಯಪ್ಪ ಈ ಪಂಡಿನ ವಿಚಾರ ಎಲ್ಲ ಸರಿ ಪಾಪದಾಯನ ಗೆಲಿಪುನ ಹೆಜ್ಜಿ ಅಪಗನ್ನಾಂಡ ನಮ್ಮ ಮಲ್ಪೊಡಾಯಿನ ಎಂಜಿನ ಕಂಡುನ ಬೇಲೆ ನಮ್ಮ ಇಪ್ಪುರಂಚಿತನ ಈ ಕಾಡು ಕಾಡು ಕುಲ್ಲುನ ಉದಿತ ಉದಿತದ ನಂಚಿತ್ರ ನೇಸರ ದೇವರು ಕಂತು ನಂಚಿತ್ರ ಪೊರ್ತೊಡು ಕೈಟೊಂಜಿ ದೊಂದಿನ ಪತ್ತೊಂದು ಇತ್ತನ ಊರುಗು ಪಗ್ಗುದು ಏರಮಲ್ಲ ಎಂದು ತೋದು ಆಯನ ಇಲ್ಲಲ್ಲಿ ಇತ್ತನ ಚಿತ್ರ ಪದ್ದಾಯಿ ಬಂಗಾರ ಒಯ್ತೊಂದು ವರ್ಪ ಅಲ್ಲದೇನೆ ಇತ್ತು ಮುಟ್ಟ ನಮ್ಮ ಅಂಚ ಮಾತ ಪೋಂದಿತ್ತಿನತ್ತ ಎನಿ ಓಡಿ ಬಾಪುನು ಅಂಚನೆ ಆ ಕೇರಳ ಚಿತ್ರ ಬಂದಳ ರಾಜ್ಯ ಅಲ್ಪದ ಅರಸು ಕೇತಕ್ಕಿ ವರ್ಮೆ ಆಯನ ನಮ್ಮ ಸೋಪಾಯನ್ನಾಂಡ ಆಯಡ ಚಿತ್ರ ಸಂಪತ್ತನ್ನು ಲೂಟಿ ಹಾಕರಾಪುಲು ಐಕಬೋಡಾದ ಯಾನ ಬಿದರ್ದುಂತದೆ ಎನ್ನ ಒರಿಯನ ತೀರ್ಮಾನನೇ ತೀರ್ಮಾನ ಅಂದಾಪುಜಿ ಅಲ್ಲ ಎನ್ನ ಒಟ್ಟಿಗೆ ನಿಖಲು ಬೆಗರನ್ನು ಜಪಡಾದ ನಕಲು ನಿಖಲ್ನ ಅಭಿಪ್ರಾಯಗಳ ಮಾನ್ಯತೆ ಉಂಡು. ಅಲ್ಪ ಹೋದು ನಿನ್ನಲ್ಲ ಓಡಿ. ಅಲ್ಪ ಭಾವನೆ ಕೆದಂಗೋರ್ಮ ಇಂಕ ಭಾವನೆ ಇಜ್ಜಿನ ವಿಷಯ ತಿಕ್ಕು ಭಾವನೆ ಭಯಂಕರ ಭಯಂಕರ ಇಲ್ಲಿ ಹಿಂಗಂದು ನಿನ್ನಿಟ್ಟು ಒಕ್ಕ ಮೊನೆ ಇತ್ರೆ ಬೆಲ್ಲೆ ಪೊನ್ನಿಂದ ಕಸಲಲ್ಲಿ ಇರ್ಜಿನಲ್ಲಿ ಇತ್ರೆಲ್ಲ ಹಾಕಿಟ್ಟು ಬೆಚ್ಚಿನಲ್ಲೇ ಮೊನೆ ಇದು ಆರಿಕ್ರ ಆರಿಕೆ ಪೊಂಬಕ್ಕು ನೀ ಕೊಂಡೋದಲ್ಲ ನೀ ಪೋನಾಗ ಕೊಣಪ್ಪಣೆ ಕೋಣಗ ಏರ್ಲ ಕೊಣಪ್ಪೆನೆ ಪನ್ನಗ ಏರ್ಲ ಕೊಣದೇನ ಇಲ್ಲ ಹಿಂದೆ ಮೂನು ಓದಿ ಹಾಕು ಮೂನು ಓದಿ ಮೂಜಿ ಮೂಜಿ ಪಾಲು ಮೂಜಿ ಪಾಲು ಹಾ ಮೂಜಿ ಪಾಲು ஒரு ಪಾಲು ನೀ ಬೆಚ್ಚೋ ಒಂಜಿ ಪಾಲು ಎಂಕ್ ನೈಪಿಚೋ ನೀ ಎಂಕ್ ಒಕ್ಕು ஒரு ಓದಿ ನೀ ಬೇಜ ಓ ಪಾವತಾರ್ಕು ಕೊಡು ಪಾಪದ ಅಕಲೆಗೆ ಒಕ್ಕು ನೈಚೋರು ಓರು ಅಕಲೆಗೆ ಅಲ್ಲೇ ಎಣ್ಣೂರು ಓಚಿ ನಂಗಲ್ಕು ಕೊಡು ನಿಕ್ ಲಾಭത്തിൽ ನಿಕ್ಕದೆ ಲಾಭ ಲಾಭത്തിൽ ഒരു ഓതി ಲಾಭದವು ನಿಕ್ ഒരു ഓതി ഞങ്ങൾക്ക് കൊടു ധനി ഈ മോನು കൊടുത്താം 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 മോ കൊടുത്താം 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 കൊറിയണ്ട കൊറിയ കൊടുത്തില്ലെങ്കിൽ തനി ഈ നായിന്റെ മോൻ ഇവിടെ ഉണ്ടാ ಕೆಟ್ಟ ಕಂಡೇ ಬಿಡುವುದು ನಿನ್ನ എന്തിന്റെ ನಿನ್ನ ಲೆಕ್ಕಂತನ ಹರಾಮಿ ಬೇರ್ಲ ಇತ್ತದೆ ಇಂಚಾತ ಅಲ್ಲೇಡಿ ನಾಯಿ ಮೋನು ഇവിടെ ഉണ്ടാ ಯಾನ ಇಂಚಿತ್ತನ ಮಗೆ ಮುಲ್ಪ ಉಂಡಾ ഒരു അടി ഒരു കുത്തു ಸೇಕನು ಹಾರಿದ ಮರ್ಯಾದೆ ಕೊರು ಸೇಕನು ಹಾರಿದ ಹಾರಿದ ಕಾಕುಮತಿಯ ಹರಿದ ಬೇಕು ಬೇಕಾದರೆ ಪದವೆಲ್ಲವ ಈ ಕಡೆ ತರಿಸುವೆ. ನೀ ಅವಡೆ ಕೊಡಕದಿಂದ ಒಪ್ಪಂಡ ಆರು ಆರು ತಿಂತೆಲ್ಲ ನೀ ಅವಡೆ ಕಾರ್ಯಂಗೆ ಅಲ್ಲಿ ಬಂದೆ ನೀ ನನ್ನಿಂದ ಪಾಟಿ ಚೆಲ್ಲೆ ತಾಯೆ ಫಿರಾವುಡಿತ್ತಿನಕುಲು ಪನ್ನ ಸೇಕು ರಾಯಂದು ಎಂಚ ರಾಯೆ ಪೊತ್ತುನ ತೂತಲೆಕ ರಾಯೆಂದು ಮಕ ತಿರ್ತು ರಾಯೆಂದತ್ತು ವಿಷಯ ಪಂತಲ ಪಂತಲ ನಾಡು ಎಂಗನೆ ಪೋವು? ಭಾವನ ಲಾರಿ ಪೋವು ದಾನಮ್ಮ ನಡತ್ತೊಂದು ಕೊಂಡ ಎತ್ತುಜ ದಾನೆ ನಿನ್ನ ನಿನ್ನ ಬಾವೆ ಕಲ್ಲುದ ಪನ್ನೆ ಹೋಯ್ಸೋದು ನಿನ್ನ ನಿನ್ರ ഒരു ಭಾವನ ಭಾವನ ಲಹರಿ ಭಾವನ ಲಹರಿಲಿ ಹೆಂಗನೆ ಪೋವು ಮೆದ್ದೆ ಪೋವಿಲ್ಲೆ ನಮ್ಮ ಟಿವಿಲಿ ಪೋವು ನಮ್ಮ ಟಿವಿಲಿ ಪೋವು ನಮ್ಮ ಟಿವಿಲಿ ಪೋವು ನಮ್ಮ ಅವನ್ ಇತ್ತಿನಟಿ ಈ ಈ ಪೊರ್ತುಡು ಈ ಬದುಕದ ಇದ್ದಿನ ಮಣ್ಣೇ ತಿಂತೋಡು ಮಗ ಎಂದ್ರಲ್ಲ ನಮ್ಮ ಟಿವಿ ಅದಲ್ಲ ಅವರು ನಮ್ಮ ನಂಗನೆ ವರಿ ಟಿವಿ ನಂಗನೆ ವರಿ ಟಿವಿಲಿ ಪೋವು ಹೋಯ್ತೆ ಒಕ್ಕಲ ಪದಂಗಿ ವರ್ಮ ಪದಂಗಿ ವರ್ಮ ದಾನೆ ನಿಕ್ ನಿಕ್ ಮೇಯ್ಟು ಊರ್ದುಂಡ ಪದಂಗಿದೆ ನಿಕ್ ಕೇತಕಿ ವರ್ಮ ಸ್ಕೇಟ್ ಸ್ಕೇಟ್ ಕೀ ವರ್ಮ ಕೇಳ್ದಕಿ ಅಲ್ಲ ಕೇತಕಿ ವರ್ಮ ನಿಖಿಲ ರಡ್ಡು ಜನತ್ತ ನಾಲಾಯಿಗಳ ಅರನೇ ಬಾಡು ಕೇತಕಿ ವರ್ಮ ಆಡೆ ಪೋ ಬೇಡಿ വേണ്ട ಓಡಿ വേണ്ട ಓಡಿ ಓಡಿ ಅಲ್ಲ ಓಡಿ ಅಡ್ಚಿಯ പേടിക്കണ്ട പേടിക്കണ്ട ഏത് കണ്ട പേടിക്കണ്ട പേടിക്കണ്ട ನಾಯಿಂಡು ಮನೆ ನಾಯಿಂಡ ಮನೆ ಅದು ನಿಂದ ನೋಕುಮಕ್ಕೆ എനിക്ക് ಗೊತ್ತಾಯ್ತು ನುಪ್ಪಟ್ಟಿ ಎಂದ್ರು ಅದು ಚೆರಿದಲ್ಲ ಬೆಲ್ದು ಇತ್ರ ಎಂದ್ರಲ್ಲ ಮುರನಿ ಒಲ ತೋರ ಚಿಕ್ಕದು ನನಗೆ ನಾಯಿಂಡ ಮನೆ ನಾ ಅಲ್ಲಲ್ಲ ನಾನಿಂಡ ಮನೆ ನಾ ಯಾನು ಉಲ್ಲೇನೋ ಉಲ್ಲೇನೋ ಹಾ. ಕೆರ್ಪುಂಡ ಆಪುಜಿ. ಕೆರ್ತಿ ಮಾರ್ರೆ ನನ್ನ ರಡ್ಡು ಉಂಟು ಮಾರ್ರೆ ಬುಕ್ಕ ಕೇಳಿ ನಾನು ಕುತ್ತೋಣ. ಬೊಕ್ಕ ಇದೆಲ್ಲ ಕೆರ್ಪೇರು. ಈ ಕುತ್ತುವ ಈಲ ಬರ್ಪ. ಶಾಬಾಸ್! ಗೊತ್ತು ಸರಿ ಉಂಡು. ರಾತ್ರದ ಪೊರ್ತು ನಮ್ಮ ಜವನಿಯರಿಗೆ ಪೂರ್ವ ಪಲ್ಲೆ. ರಾತ್ರದ ಈ ಪೊರ್ತುಡು ಪಂದಳ ರಾಜ್ಯದ ಮಿತ್ತು ಮಲ್ಪಲೆ ದಾಳಿ. ಮತ್ತೆ ಮತ್ತೆ ಎತ್ತಿನ ಜಾಗೆ ಒಂದು ಗೊತ್ತಾಂಡ. ಎಬ್ಬಾವ್ಲು. ಎಬ್ಬಾವತ್ತು ಬೆರ್ಮರಿ ಪಂದಳത്തെ ಎಬ್ಬಾವ್ಲು ಎಬ್ಬಾವ್ಲು. ಎಬ್ಬಾಗಿಲು ಆನೆ ಬಾಕಿಲು. ಆನೆ ಬಾದಲು. ಆನೆ ಬದಲತ್ತು. ಆನೆ ಬಾದಲು. ಆನೆ ಬಾಕಿಲು ಇಡೆ ಬತ್ತು ಸೇರ್ದ ಅಲ್ಲದನಿ. ಒರೋನೆ ಉಲಾಯಿ ಪೊಗ್ಗೋಲಿತ್ತಂಡು ಅಂಚಿನ ಕುಲತ್ತು ನಮ. ಅಲ್ಲದನಿ. ಈ ಆನೆ ಬಾದಲು ಎಂತಲ್ಲ ಉಂಟು ನೋಕುದನಿ. ಅದ ಮುತ್ತು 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 ಬಾವನಿ ನರಕದ ನರಮಣಿಲು ಮಾರೆ. ಮುತ್ತು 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 ಮುತ್ತತ್ತೆ ಮುತ್ತು ಮುತ್ತು. ಇದ ರಸ್ನ ರಸ್ನ. ಅಯ್ಯೋ ರತ್ನ ರಸ್ನ. ಉರ್ಜೇರ ಉರ್ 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 ವಜ್ರ ವಜ್ರ. ಉರ್ಜಿಯರ ಉರ್ಜೆ ರತ್ತು ಮಾರಾಯ. ವೈಡೂರ್ಯ ವೈಡೂರ್ಯ. ಗೋಮೇಧಿಕ ಬೊಂಬೈ ಜೀರಿಗೆ. ಓ ದೇವರೇ. ಗೋಮೇಧಿಕ ಬೊಂಬೈ ಜೀರಿಗೆ. ಬೊಂಬೈ ಜೀರಿಗೆ ಅಲ್ಲ, ಬೊಂಬೈ ಜೀರಿಗೆ ಅಲ್ಲ ಅದು ಬೆಲ್ಪು ಗಂಡು. ಬೊಂಬಾಳ ದೇವಿಗೆ. ಬೊಂಬಾಯಿ ಜೀರಿಗೆ. ಬೊಂಬಾಯಿ ಜೀರಿಗೆ ಅದು. ಅದೇ ಬೊಂಬಾಳ ದೇವಿಗೆ. ಅಲ್ಲದನಿ. ಈ ನವರಂದ್ರೆ ಎಲ್ಲ ಊಡೆಮೆ. ಅಯ್ಯೋ ದೇವರೇ, ನವರಂದ್ರ ಹತ್ತು ಮಾರಾಯ, ನವರತ್ನ. ಅದೇ ಅದು ಎಂದ ಒಂದು ಎಂದ ಒಂದು ಆ ಅವೇ ಚಾಪ್ಲೆ ಅನ್ನಿಲ್ಲ ಅದು ನವರತ್ನ. ಅದು ರತ್ನ ಎಲ್ಲ ಉಟ್ಟು ಊಡೆ ಪರ್ತೆ ಎತ್ತರಕ್ಕೆ ಇರ್ಕೋಬೇಕು. ಉಳ್ಳಲ್ಲಿ ಎತ್ತರ ಇರ್ಕಡೆ. ಪಿದ ಹಿಡ್ದೆ ಈ ನಮನೆ ಉಂಡು. ಅಪಗನ್ನಾಂಡ ಉಲ ಹಿಡ್ದು ಎತ್ತರ ಇರ್ಕಡೆ ದನಿ. ಅನಂತ ಸಂಪತ್ತು ಅಲ್ಲೇ ಅಲ್ಲೇ ದನಿ. ಅಪಗನ್ನಾಂಡ ಉಲಾಯಿ ಪೊಗ್ಗುನ ಪೊಗ್ಗುನ್ನೆ ಪೊಗ್ಗುನೆ ಆಂಡ ಪೋಪುನ ಅಲ್ಪ ಆಲೋಚನೆ ಮಲ್ಪೊಡು ಬೈದು ನೀರು. ದನಿ ಅದೇ ಅಂದ್ರು, ದನಿ ಅದೇ ಅಂದ್ರು. ದನಿ ಅದು ಎನ್ನಿಂದ ಇದೆ ಇದೊಂದು ಎನಕ್ಕು ಬೇಕು. ದಾಯಿ ಅದು ಪಲ್ಲಿಲಿ ಬಾಂಗುಟ್ಕೊಂಡು ಒಂದ ಐನು ಮುಟ್ಟು ಮಗ ಕೈ ಕಡ್ಪೇರು ನಿನ್ನ. ಅದಂದೆ ಅದೇ ನಿಂಡೆ ಇದು ಬಲ ಇಡಿ. ಅವು ದಾಯ ಗೊತ್ತುಂಡ, ಅವು ದಾಯ ಗೊತ್ತುಂಡ. ಎಂದೆ ನಮ್ಮ ಮುಲ್ಪ ಮೆಲ್ಲ ಪಾತೆರನ್ಲ ಉಲ ಇಪ್ಪುನಂಚಿತ್ನ ಅರಸುಗು ಜೋರುಡಕೇನುಂಡು. ಹಾ ಧ್ವನಿ ಮರ್ದಕ ಅಂತ ಬರ್ನಿ. ಮರ್ದಕತ್ಯ ವರ್ತಕ ವರ್ತಕ ಅದು ಎಂತ ಒಂದು ಎಂತ ಒಂದು ಎಂಚಿನ ಎಂಚಿನಲ್ಲ ಒಂದು ಆಪ್ಲ. ಆ ಐಲಿಕ್ಕೆ ಚೊಡ್ಡಿ ಹಾಕಿ ನೀನು ನಂಗೆ ಗೊತ್ತಿಲ್ಲ ನಿಂಗೆ ಸಮ ಹಾಕೊಂಡು ಪೋಂಡೆ. ದನಿ ಇಲ್ಲಿಪ್ಪ ದನಿ ಅಂದ್ರ ಅವರು ಮುಲ್ಪ ನಮ್ಮ ಪಾತೆರ್ನ ಉಲಾಯಿಗೆ ಮುಟ್ಟುಂಡು. ಮುಲ್ಪ ಎಲ್ಲೆಡು ಪಾತೆರ್ನ ಅಲ್ಪ ಮಲ್ಲೆಡುಕೇನುಂಡು. ಐಕ್ ಬೋಡಾದ ನಿಕಲ್ಡ ಪನೊಂದುಲ್ಲ. ಅಲ್ಲಾಹು ಅಕ್ಬರ್. ಬೇಡ ನಾನೇ ಕೋಪ ಮುಲ್ಪರ್ದೆ ಬೋಡು. ಈ ಒರಿಯಾಣ ಮಲ್ಲೆತ್ ಮಾರೆ ನಿನ್ನೊಟ್ಟಿಗೆ ಎಂಕ್ಲರ ಜನ ಉಳ್ಳ ಮಾರೆ. ಬೇಡ ಅದೆಲ್ಲ ಬೇಡ. ಆಂಡ ಎಂಕ ಬೋಡಿಗೆ ನಿಕುಲ್ ರಡ್ಡು ಜನ ಉಳ್ಳಾರಿ ಯಾನ್ ವರಿ ಅಲ್ಲ ಇಲ್ಲ ಎತ್ತುವೆ ನಾಂದು ಅಂಚತ್ತು. ನಮನ್ ಸೀದಾ ಪೋತೋಲಿ ಆಂಡ ಬೈದಿನ ಏರು ಬನ ವಾವರೆ ವಾವರೆ ಧರ್ಮನು ದಂಟುನಯ ಅಷ್ಟೇ ಧರ್ಮಡು ಕಂಡುನಯ ಅಂಚಾದ ಬಾಕಿಲ್ ಏರಲ್ಲ ಇಪ್ಪಡು ತೋದು ಬಲೆ ಬಲೆ ನಾಗಂದ್ರ നോക്കിട്ട് ബാബു പേടിക്കണ്ട പേടിക്കണ്ട ഞാനുണ്ട് ಎಂಕಿತ ಪೋಡಿಗೆ ಹಾಪುನನ್ನು ನೀನನ್ನು ಕಡಪು ಅಮ್ಮೆ ಅತ್ತ ನಿಂದೆ ತೀಪೆಟ್ಟುಂಡ ತೀಪೆಟ್ಟಿಲ್ಲಲ್ಲ ಆ ಒಯ್ಪುನ ಪರ್ಪುನ ಪುರ ದಾಯ ಮಲ್ಪುವಾರು ಒಯ್ತು ಧೈರ್ಯ ಅರ್ಪಿಟಿ ಧೈರ್ಯ ಬರ್ಪುಜಿ ಒಯ್ತನ್ನಾಂಡ ಕೆರ್ಪುಣ್ಣೆ ಬೊಕ್ಕ ನಿಕುಲು പോയോ അങ്ങേ പോയോ എന്തിനാ എന്താ ഇത് എന്താ ഇല്ല ആടെ പോയിട്ട് നോക്കി ആടെ എന്തുണ്ട് ഒരു ഉമ്മയുടെ കുട്ടിച്ചണ്ടാടെ വെച്ചിട്ട് കുട്ടിയാച്ച ഉമ്മയുടെ കുട്ടിയാച്ച വെച്ച് ആടെ കെട്ടിട്ടുണ്ടായി ആ കുമ്മന്റെ കുട്ടിച്ചാക്ക് കുട്ടിച്ചാക്ക് കുമ്മത്തെ ഗോണി ഗോണി ಸುಣ್ಣದ ಗೋಣಿ ನಿಕ್ಕವು ಸುಣ್ಣದ ಗೋಣಿದ ಲೆಕ್ಕ ತೋಜುನ ಹಾ ಭಾರಿ ಬುದ್ಧಿವಂತೆ ಬರಿಕೊಂತ ಪೋ നിക്കറ അവിടെ കേട്ടവ ಇಲ್ಲ അവിടെ ഉണ്ട് നീ ആരല്ല നിനക്ക് നിന്റെ ഞാൻ നോക്കിട്ട് നിനക്ക് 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 എന്തു ബോർഡ് എനിക്ക് ഉൾപ്പെടെ ബള്ളിಗೆ ഞാൻ ശമ നോക്കില്ല അവിടെ ഉണ്ടായി ഞങ്ങളെ മര്യാദ എടുക്കൊണ്ട് ಅಲ್ಲ ಓ ಮುಜ್ಜು ಮುಸುಂಟು ಇದಾಲ ಓ ಈ ತೂದುವಲ್ಲ ഞാൻ നോക്കിട്ട് പറഞ്ഞു എനക്ക് പേടില്ല ಈ ಬೋಡಿ ಆಯ ഞാനുണ്ട് ಅಬ್ಬೆ ಈ ಎಂಕಲ ಕೂಟೋಡಂಚೂರು ಧೈರ್ಯದಾಯ ಬಂದ ಈ ಈ ದೂರ ಕಡಲ್ದ ಅಂಚಿಗೆ ಹೋಗುಣ ಇಲ್ಲ ಬೊಕ್ಕ ഞങ്ങളെ ക്രമ പേടിക്കണ്ട ഇങ്ങനെ ഇങ്ങനെയെല്ലാം മുടി വെച്ചിട്ട് ഇങ്ങനെ മീശ വെച്ചിട്ട് മോനെ, ഈ മുല്ല പഞ്ചി ഇത്ര വലിയ പോളെനിക്ക് ಒಂಜಿ ವಿಷಯ ಅಂತೂ ಸರಿಯಾದ ಅರ್ಥ ಅಂಡು ಎಂದ್ರು? ಹಾಳು ಹೋದಲ್ಲಿ ಹಾಳು ಹಾ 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 ಹಾಲು ಅತ್ತ ಹಾಲು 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 ಮಗ ಹೋದಲ್ಲಿ ಮಜ್ಜಿಗೆ ಮಜ್ಜಿಗೆ ಸಜ್ಜಿಗೆ ಮಜ್ಜಿಗೆ ಸಜ್ಜಿಗೆ ಅಲ್ಲ ಮಜ್ಜಿಗೆ ಅಲ್ಲ ಸಜ್ಜಿಗೆ ಮಧ್ಯಮ ಮಧ್ಯಮ ತಾನೇ ಹೋದರೆ ಉಪ್ಪಿನಕಾಯಿ ಅತ್ಯ ಉತ್ತಮ ತಾನು ಸಾಯ್ಬೇಕು ಸ್ವರ್ಗ ಪಡಿಬೇಕು ಯಾನ ಸೈಯೋಡು ಸ್ವರ್ಗ ತಿಕ್ಕು ನಿങ്ങളെ ಸೈಯೋಡು ನಿങ്ങളെ ನೋಕು ದಣಿ ಏ ಮೋನೆ ನೀ ಜೀಮೊಂಡರ ಮೋನೆ ಏರಿಯಾ ಅದು ಏನನ ಕೇಳ ಈ ಏರಿಯಾ ಕೇಳು ಬಂಡಿದೆ ತೇಟ್ ಪಟ್ಟಿಂಗ ಏರಿ? ತೇಟ್ ಪಟ್ಟಿಂಗ್ അങ്ങനല്ല റേറ്റ് പറ്റിണ്ട ಕೇಳು ಪಂಡಿತೆ കേളു പണ്ടിത ಕೇಚು ಪಂಡಿತೆ ಕೇಚು ಪಂಡಿತ ಅತ್ಯ ಕೇಳು ಪಂಡಿತೆ ಈ ಏರಿಯಾ ವೈದ್ಯರಾಯ ಯಾರು ಏನು ಗೊತ್ತುಂಡಯೋ ಏರಿಯಾ ದರೋಡ ಕೋರವಾವರೆ ಧಾರವಾಡ ಕೂರೇನಾ ಆ, ವಾವರೆ ವಾವರೇನಾ ಪಾಮರೇನಾ ഒനി നിങ്ങളെ പേര് അത്ര ഇതാന്നില്ല ಆಹಾ എന്റെ പേര് കേട്ടെങ്കോ പേടിക്കുന്നു ಅಂದು ഞാനും കൊണ്ടില്ല ಏನಾದ್ರು ಬಾರಿ ಮಲ್ಲ ಬುದಾರ ನಿನ್ನ എന്നെ ಗೊತ್ತಿಲ್ಲ ಯಾರು ಗೊತ್ತುಂಡ ನೀ ಆರ ನೀ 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 ಏ ಬೆಂಗಳೂರಿಂದ ಕೂತಿದ್ದು ಮೊನ್ನೆ ಹತ್ರ ನೀ ഞാൻ ಯಾರು ನಿನക്ക് ಗೊತ್ತಿಲ್ಲ കൊണ്ടത്തെ കൂടത്തിലൊക്കെ വൈദ്യുതി അത്തിയ ഞാൻ ಯಾರನ್ನು ಗೊತ್ತಿಲ್ಲ ನಿನക്ക് ನಿನക്ക് ಸೋಯಿಬ್ ಮಲ್ಲಿಕ್ ಗೊತ್ತುಂಡ ಬಲ ಇದ್ಯಾರೋ ಏರಿ ಸೋಯಿಬ್ ಮಲ್ಲಿಕ್ ನಿನ್ನ ಸಿದ್ಧ ಮೇರ್ರ ಫಲ ಏನ ಆ ತಾಯಿ ಏರ್ನಿ ಎಂಕಲ ಗೊತ್ತು ಜಿಂಬ್ಯಾಕು ಗೊತ್ತುಂಡ ಆಹಾ ಕೇಳಿ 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 ಗೊತ್ತುಂಡ ನಿನಕ್ಕೆ ഞാൻ ಯಾರಿಗೆ ಗೊತ್ತುಂಡ ಗೊತ್ತಿದ್ಯಾ ಜನಾಬ್ ಅಬ್ಬು ಸಾಹುಕಾರ್ ಅಬ್ಬಾ ರಿಪೇಟ್ ನಿಂದೇಲಿ ರಿಪೇಟ್ ಅಬ್ಬಾ ಉಂತವೆ ನಿನ್ನ ಗೊಬ್ಬು ನೀ ಜೀಪಿನ ಕೆಂಪು ഇതല്ല നിങ്ങൾ ಉಂಟು ഞാൻ പോയിട്ട് പലിക്കാം ಅಂದೆ ಈ ಜನಾಬು ಏ ಪಾಯಿನ ಪೊಕ್ಕಡೆ ಬಂಡ ನ್ಯಾಯ ಗೊತ್ತು ಜೊತ ಪೋಡಿ. ಅತ್ತ ಎರ್ಲ ಪೋಡಿ ಪುಡಂಕುಲು ಇತ್ತನ ನಿಕಲ ಬಾರಿ ಜೋರುಂಡು. ನಮ್ಮ ಕಳುವೇತ ಬಾತೇರ್ನೆ. ಈಗ ಹೋದು. ಹಾ ಪೋ. ಒಕ್ಕಲ ನಿಂಗೆ ಯಾಸಿನ್ ಗುರ್ತಾಂಡ? ಎಂಚಿನವು? ಯಾಸಿನ್. ಯಾಸಿನ್? ಯಾಸಿನ್. ಏರು ಸೈತನಾಯ ಮಾರೆ. ಐನೇ ಪತ್ತು ದಿಂಬಿಯಾಗ ಪರ್ಪಾವಡ. ಅವಡು ನಾನಾರು ಅಂటున్నా ನಿಂಗೆ. ಏರಿಯೇ? ಮಹಮ್ಮದ್ ಬಿನ್ ಶೇಖ್. ಮಹಮ್ಮದ್ ಬಿನ್ ಶೇಖ್. ಶೇಖ್ ಶೇಖ ಆತನಿಗೆ ಸೋಂಕು ಎಂದ್ರು? ಒರೋಣೆ ಒರೋಣೆ ದಣಿ ഓൻ പേടിക്കില്ലേ? ഓ എത്ര വലിയ ആയാലും ഞങ്ങൾക്ക് വേണ്ട. ഓണക്ക് രണ്ട് പെരട്ടിക്ക് വെച്ചിട്ട് ഞങ്ങൾ ഉള്ളേ. ಬಾತರ ಬಾತರಗು ನಮ್ಮಡ ಎದುರುತ್ತರ ಕೊರೊಂದುಲ್ಲ. ಪೆದಂಬ ಪೆದಂಬು. ಇಂಚಿನ ಏತ ತೂತನದ ಅನ್ನ. ಒಕ್ಕುದಾನಿ. ಕೈ ಟಿಪ್ಪುನ ತುರಿಯದ ರುಚಿ ತಡಿಪಾವಡು. ಒಕ್ಕುದಾನಿ. ಪಾಠದ ದಣಿ ದಣಿ ಇತ್ತ ಬೆಣ್ಣೂರಿಟ್ಟಿದ್ದ ನೀವು? ಅಬ್ಬೋ ಶೇಖೋ. ದೇನಿ. ತುಯ್ಯಾರತ್ತ. ಒಕ್ಕು. ಏರುಂದು ಗೊತ್ತಿಜ್ಜಿ. ಒಕ್ಕು ಮತ್ತೆಂತ ಬಡಿ ಬಾಡ್ಲಕ್ಕಂಡು ಇತ್ರ ಬೆಣ್ಣೂರಿಟ್ಟೆವು. ಜಾತ ಬೊಂಜನ ದಕ್ಕಿ. ಹೋಯ. ಅರೆ ಗಲಿಗೆ ನಮ್ಮ ಏರು ಓಲುಲ್ಲ ದಾದ ಮಲ್ತೊಂದುಲ್ಲ ಪನ್ಪುನೆನೆ ಮದತ್ತದು ಕುಂತಿನ ಉಪ್ಪನೆ ಸ್ತಬ್ಧರಾದ ಬೋಯ. ಬಕ್ಕುದಣಿ. ಅತ್ತ ಹಾ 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 ಇತ್ತರ್ಥ ಒಂದುಂಡು. ಎಂತದಣಿ? ಎಕಡು ತೂನಗಾಯ ಬಾಕಿಲ್ದಲ್ಪ ಇತ್ತೆ. ಇತ್ತ ತೂನಗಾಯ ಬಾಕಿಲ್ದಲ್ಪ ಉಲ್ಲೆನಯ. ಇಲ್ಲದಣಿ ಓ ಮೋಡಿದಣಿ. ಅಪಗನ್ನನೆತ್ತ ಅರ್ಥದಾದ ಬಾಕಿಲು ಮುಕ್ತವಾದುಂಡು ದಾಳಿ ಮಲ್ಪುಲೆ. ಪತನು ಕತ್ತೆ ಪಿದಾಡಲಡ. ಅದೇ ಓ ಓವರ ನಿಕ್ಕು ಒಂಜ ಪೂರ್ತಿ ಮರ್ಲೇರಲ್ಲೇ ತಬತ್ತದೊಲಿ ಅತ್ತಂದ ಒಂಜಿ ಸರೀತ್ನಗಲೆ ನಾನಲ್ಲೇ ತಬತ್ತದೊಲಿ ಈ ರಡ್ಡ ಅರೆ ಮರ್ಲೇರನ್ನ ಪತೊಂದು ಪಿದಾರ್ತತ್ತ ಮುಲ್ಪದ ಅರಸು ಸರಿತಾಯ ಆತುಂಡ ಯಾನ್ಲ ಬತ್ತದುವೆ ಸರಿತಾಯನೇ ಒರಿಯನ ಕಡಪುಡ್ದುವೆ ಮುಲ್ಪದ ಅರಸುವೆ ಸರಿ ಇಜ್ಜೆಗೆ ಬೊಕ್ಕ ಐಕಿಂದು ಹೆಚ್ಚ ಕಾಲಿಗೆ ಅರ್ಥ ಯಾವ್ದ ಮಂಜೊಲು ಪಿತ್ತದಾಯಕ ತೋಜಿನ ಪೂರ ಮಂಜೊಲಿ ಮಂಜಲ್ನ ಸುದ್ದಿ ಹಿಡ್ಕಂಡ ಮಂಜಲ್ನ ಸುದ್ದಿ ಹಿಡ್ಕಂಡ ಮೋನೆ ಪಚ್ಚದ ಸುದ್ದಿ ತಪ್ಪ ಮಂಜಲ್ದ ಸುದ್ದಿ ಹತ್ರ ಆಗುತ್ತೆ ದೀಪೆಟ್ಟಿಕೇಟಗೆ ನಿಂದೆ ಬೆಳ್ಳಿ ಬೆಳ್ಳಿ ಮುಂಡು ನಮ್ಮ ವಾರ ನಿಕ್ಕು ಪಚ್ಚೆ ಓಡ ಇನ್ನ ನಿಕ್ಲೆಗ ಒಂದು ಪಚ್ಚೆ ಪಚ್ಚೆ ನಿಕ್ಲು ತಿರ್ಕೋರಕ್ಕ ನಿಕ್ಲ ತರೆ ಪೂಜಾಲ ಗಡ್ಡೆ ಊರ ಮದ್ರೆಂಗಿ ಬಾರ್ದ ಇನ್ನು ಕೆಂಚಿ ಮಲ್ಪುಂದೈ ಅಮ್ಮಿ ಬಾರ್ದು ಪಚ್ಚನೆ ಮಲ್ಪೆರ ಸಣ್ಣ ನಿಕ್ಲಿ ನಿಂಡೇಳಿ ಎಂದೇ ಸುದ್ದಿ ಇಲ್ಲ ಇಲ್ಲ ನಂಗಳದಿಲ್ಲ ಕಾರಣಾಂತರದಿಂದ ರದ್ದುಗೊಳಿಸ ಯಾನ್ ಏನ ರಗಲೆಲ್ಲ ಕೊಡ್ಚಿ ಎನ್ನ ಒಂಜಿ ಎಲ್ಲಿಯ ಊರಾಂಡಲ ಮಾತೆಲ್ಲ ನೆಮ್ಮದಿಡಿ ಕೊಡು ಇಂಚ ಎಣ್ಣೆದ ಆಳ್ವಿಕೆ ಮಲ್ತೊಂದು ಬತ್ತಿನ ಯಾನ್ ಆಂಡ ಒಂಜಿ ನೆಮ್ಮದಿಗೆ ವಿಷ ಬೀಜ ಬಿತ್ತುನ ಪ್ರಯತ್ನ ಮಲ್ತ ಮಾಂಡ ನಿಕ್ಕಿ ಈತು ಕೊಡ್ತಿ ಯಾನ್ ತಾಳ್ಮೆಡು ಉತ್ತರ ಕೊರ್ನಿದಾಯೇ ಈ ತೆರಿಯೊಂದೆ ಬತ್ತದಿಪ್ಪ ಒಂಜಿ ವೇಳೆ ತೆರೆದು ತೆರೆದು ತಪ್ಪು ಮಲ್ಪು ಅಮ್ಮಂಡ ಮಗ ದಂಡಂ ದಶಗುಣಂ ನಿಕ್ ಪೆಟ್ಟ ತಂದೆ ಬೇತೆ ಮರ್ದಿ ದಂಡಂ ದಶಗುಣ ಎಲ್ಲರ ಶ್ಲೋಕ ಉಂಟು ನಮ್ಮಡ ನಮ್ಮಡ ಶ್ಲೋಕ ಈ ಮರ್ಲೇರಿಗೆ ಬಜಿಲ್ ಎಡಿತಾರೆ ಈ ವೇದಿಕೆ ಮುಂದುವ ಅವಳು ಎಂಕಲ್ಲ ಎನ್ನೊಟ್ಟಿಗೂ ಬತ್ತು ನಂಚಿತ್ರ ಜವನಿಯರ್ನ ಬಗ್ಗೆ ಪಾತ್ರನ ನೈತಿಕ ಹಕ್ಕು ನಿಕ್ಕಿದ್ದು ಅವು ಎನ್ನ ಜಾಗಡಿ ಪುಣಗ ಪಾತ್ರನಾಥ ಹಕ್ಕು ದೀವಂದೆ ಜಾಗೆ ಏರ್ನ ಪನ್ಪುಣ ಬತ್ತಮ್ಮ ನಮ್ಮ ಓ ಓ ಇಂದು ಎನ್ನ ಜಾಗ ನೆನಪು ದಿವನು ನಿಖಲರ ಮಲಿಪಂದ ಗುಲ್ಲಮ್ಮ ಮೂಲು ಕುಲ್ಲುದು ನಿಖಲು ಪನುಡಾತ್ರೆ ಎಂಕಲ ಜಾಗೆ ಎಂಕಲ ಜಾಗೆ ಎಂಕಲು ಬೇಲಿ ಕಡತ್ತದು ಬತ್ತದಾತನ ನಿಖಲೇ ಗೊತ್ತೇ ಇಜ್ಜಿ ನಮ್ಮ ನಿಕ್ಲೆಗ ಉಳಾಯಿ ಪೊಗ್ಗುನೇಡ ಎಂಕುಲು ಅವಕಾಶ ಕೊರ್ನಿ ಎಂಕಲ್ನ ಸೌಜನ್ಯ ಅವು ದೌರ್ಬಲ್ಯ ನೆನೆಪು ದಿವನು ಅಣ್ಣ ಬೊಗ್ಗುನ ಕಲ್ದಾಯಿನ ಬನ್ಪುನತ್ತು ಬೊಗ್ಗಾಯಿನ ಯಾರು ಆಡಬಹುದು ಬನ್ನಿ ನಿಂದೆಲ್ಲ ತೀಪೆಟ್ಟಿಲ್ಲ ಬೆಳಿ ಆಲಾರ ನೀ ನಂಗೆ ರದ್ದುಗೊಳಿಸದಾಗಿಲ್ಲ ಓ ಆರೇಳಿ ಓ ತೀಪೆಟ್ಟಿಲ್ಲ ಓ ಆರೇಳಿ ನಿಖಲ್ನ ಅಧ್ಯಕ್ಷರ ಕಾರ್ಯಕರ್ತರೇ ಲಾಗಿ ಪೆರುಮಾರೆ ದಾದ ಅಧ್ಯಕ್ಷರು ಪಾತೇರ್ನಾಥ ಧೈರ್ಯ ದಿನ ಕಾರ್ಯಕರ್ತರನ್ನ ಗೋಬೇಡ ಮುಖ ದಾದ ಸರಿ ಎಂಕಲ್ನ ಕಾರ್ಯಕರ್ತರಲಾಗಿ ಬೇರ್ದಾಯಿ ಕಾರ್ಯದರ್ಶಿ ಭಾತೇರು ಜಂಚಾದ ಕಾರ್ಯಕರ್ತ ನಿಕ್ ಕಾರ್ಯದರ್ಶಿನ ಕೊಡ್ತಿ ಕಾರ್ಯಕರ್ತರೇನು ಸರಿ ಮಲ್ಪ ಕಾರ್ಯಕರ್ತರು ಬೆನೊಂದುಲ್ಲೇರು ಎಂಕ ಬೋಡಾದ ಜೀವಕೊರ್ರ ತಯಾರಿ ಪುನಂಚಿತ್ತನ ಕಾರ್ಯಕರ್ತರು ನನ್ನ ಎಂಕಲ್ನ ದನಿಕುಲ್ನ ವಿಷಯಕ್ಕೇನಿ ಕಾರ್ಯಕರ್ತರ ದಾಯಾತಲಾಗಿನಿ ಎಂಕಲ್ನ ಮುಖಂಡರು ಬನ್ಪೇರು ಈ ಮಲ್ಪುಯ ಬುಕ್ಕ ಏನುಲೆ ನೀ ಆಕ್ರ ಎಲ್ಲ ನಾನಿಲ್ಲ ನಂಗಳ ದನಿ ಚಲ್ನಿ ಒಂಜಿ ವೇಳೆ ನಿಖಲ ಅಂಚತ್ತು ಗೋರ್ ಚಣ್ಣ ನಮನೆ ಪುನನ್ನ ಗೋರ್ ಚಂಚ ತಿಂಚ ನನೊಂಜಿ ಬಲ್ಲಡ ಎಂಕಲ್ನ ಜವನಿಯರು ಎಂಚ ಗೊತ್ತುಂಡ ಒಂಜಿ ವೇಳೆ ಎಲ್ಲದಾಲ ಬೊಡ್ಚನ್ನ ಮಲ್ತದು ನಿಖಲ್ನ ಕರ್ಪಿಲಿಡು ಕುಲ್ಲಾಯರನ್ನಾನ್ಲ ಒಲ್ಪರ್ದಾನ್ಲ ದುಡ್ಡು ಸಂಪಾದನೆ ಮಲ್ತು ಅಕ್ಲೇನು ಬುಡ್ಪಾವ ನಿಖಲದ ತೀರ್ನ ಬುಡ್ಪಾಲೆ ನಿಕ್ಕೊಂಜಿ ವಿಷಯ ಗೊತ್ತುಂಡ ಬುಡ್ಪಾವುನು ದಂ ಪ್ರಶ್ನೆ ಬುಡ್ನಾಲ್ಲ ಬುಡ್ಪಾವುನ ಒಟ್ಟು ಗೂಳಾಯಿ ಪಾಡ್ನ ಕೇಂದ್ರ ಎಂಕಲ್ ನನ್ ಜಾಗ್ರತೆ ಮಲ್ತ ಬಾತೇನೋ ನೋಡು. ನಿಕುಲು ಮೂಲು ಕುಲ್ಲುದು ಕೇಂದ್ರ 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 ಅಂದೇ ಪಲ್ಯಮ್ಮ ಬತ್ತನ ಆತು ಓಡೆ ಹೋತುನುಂದೇ ಗೊತ್ತಿಜ್ಜಿ. ಒಟ್ರಾಸ ಕೇಂದ್ರ ಕೇಂದ್ರ ಬಂದದ ನಿಕಲ್ನ ಇಲ್ಲದ ಜೋಲಿಗೆ ಮಲ್ಲೆ ಆಯ್ನ ತಂದೆ ನಮ್ಮ ಏನ್ ಬೇತದ ಅಲ್ಲ ಇಜ್ಜಿ. ಇಂಚಿಗೇನು ಇಂಚ ಬತ್ತಿನಗ ಐದು ಬೆಳೆಲು ತೋಜುಡು ಐದು ಇಂಚ ಮಡಿತ್ತೆ ಮಂಡದಾಯ ಸೋತುದು ಮಡಿತ್ತೆ ಅಂತ ಅರ್ಥ. ಆಯನ ಪೆಟ್ಟು ಬಲವಾಯಿನ ಒಂಜಿ ಉಂಡು ಉಂಡಿ ಬತ್ತದ ಆಪು ಎಂದು ಅರ್ಥ. ಜಾಗ್ರತೆ ಅಂದ ಉಂಡಿ ಬೆಟ್ಟು ನಾನೊಂಜಿ ಬನ್ನಡ ಐನ ಬೆರಳೆ ಇಂಚ ಉಂಡು ನೆತ್ತ ಕೊಂಬ ಬೆರಳೆ ಯಾನಾದುಲ್ಲ ಕಿನ್ನಿ ಬೆರಳೆ ಈ ಎದುರುಗು ಬತ್ತನ್ನ ಕಾರಡಿ ಇರ್ನಿಗೆ ಗೆಲುವೆ. ನಿಕ್ಕೊಂಜಿ ವಿಷಯ ಗೊತ್ತುಜ್ಜಿ. ದೇವರಿಗೆ ಕೈ ಮುಗಿನಾಗ ಕೊಂಬ ಬೆರಳು ಮುಳ್ಳು ಕಿರು ಬೆರಳು ಎದುರಿಪ್ಪುನ ಆಲೋಚನೆ ಮತ್ತು ಬಾತೇರು ಈ ಉಂತುದು ನೀ ಪಂದಲ ಪಂಪಿನ ಒಂಜಿ ಊರುಡು ನಿನ್ನ ಕೊಂಬೆರಳು ನಿನ್ನ ಕೊಂಬೆರಳು ದೊಡ್ಡ ಮುಖದ ಕಾರಣ ಕರ್ತ ನಿಂತ ಕೊಡ್ತದಾನೆ ಇತ್ತ ಯಾನ ಬೈದ ಈ ತಾತ ಮಲ್ಪ ಇಲ್ಲ ಎನ್ನ ಅವಕಾಶ ಉಂಟು ಪಾತೇರು ಎಂಜಿನ ಉತ್ತರ ಕೊರು ಯಾನುಲ್ಲೆ ಕೊರು ಉತ್ತರ. ನಿಂದ ಒಂಜಿ ಪಂಟ ಮಾತ ಮುಕ್ಳು ಒಟ್ಟುಗುಳ್ಳೆಂದು ದಿಂಜಲಾಗಿ ಇಲ್ಲ ಇಲ್ಲ ಏನು ಬಾತೇರು ನೇಕಡೆ ಬಾತೇರು ನಾನು ಅಂಚಿ ತಿರುಗಿ ದೈಕ್ಯ ಹೌದು. ನಿನ್ನಲ್ಲಿ ದೀಪೆಟ್ಟಿಲ್ಲ ಇಲ್ಲ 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 ಇಜ್ಜೆ ಬೊಕ್ಕಡೆ ಪೆಟ್ಟು ಲಡೈ ಮತ್ತು ದಾಯಿ ಗೊತ್ತಾಗ ಆಯ ಬಿಟ್ಟು ಒಂಚೂರು ಅರ್ಥ ಎಂಕ್ಲ ಪಿದಾರ್ದ ಲಾಭ ನಷ್ಟ ಎಂಕ್ಲ ಮುಗಿಪಂದೆ ಪೋಪುಜ ನಷ್ಟ ನಷ್ಟ ಕೈ ಮಾಡು. ಆಯ್ತು ಈರು ಒಂಜಿ ಚೂರು ಮಣಿಪಂದೆ ಈರು ಸೀದ ಪೋಲಿ ಇದು ನನ್ನ ಯಾನ್ ಈ ಸುರುಮಲ್ ಪ್ರಗ ತದನೋ ನಿನ್ನಿದಿತ್ತೆ ಮಾರೆ ದಾಲ ಖರ್ಚಿದೇನು ಕೊರ್ಲಿ ಎಂಕ್ಲ ಕೋಪ. ನಿಂಟಲ್ಲಿ ಬಿನ್ನ ದೀ ಪೆಟ್ಟಿಲ್ಲ ಪೆಟ್ಟಾಕದು ಪೋಬನ್ನಗ ಅದಾನಿಲ್ಲ. ಓನಿ ನಮ್ಮ ಸಮಾಧಾನ ಬಂದ ಆನಿಲ್ಲ. ಸಮಾಧಾನ. ರಡ್ಡು ಬೆರಿ ಬೆಚ್ಚ ಅನ್ನಗ ಬಲಿಪಿ ಬೆಚ್ಚ. ಸಮಾಧಾನ ಭೇದ ದಂಡ ನಿಗ ಮೂಜಿನ ನೀಡು ಬಂಡ ದಾಂಡು. ನಾನು ಈ ಮರಲೇರು ಬಣ್ಣಿನ ಕೇಂದ್ರದ ಬತ್ತನೆ ಏತು ಮಲ್ಲ ಮರಲೆ ನಿಂಗೆ ಅಂದಾಜಾಂಡು. ಇತ್ತ ಐನೇ ನಿಕ್ಕ ಬನ್ಪೆ ನಿಕ್ಕೆ ಅನಿತ ದಂಡ ಪ್ರಯೋಗ ಮಲ್ಪನ ಉದ್ದೇಶ. ಉಂಟು ಸಾಮಾಡ ಕೇಂದ್ರ ಈ ಎಂಕ ಸಮತ್ತ ಎತ್ತು ದಾನ ಆದ ಬೇಡ್ರೆ ಈ ಬ್ರಾಣೆ ಅಂತೂ ದೇವರ ರಾಜ. ಈ ಬತ್ತುಂಡಲ್ಲ ಕೇಂದ್ರ ಅವರೇ ಭೇದ ಆದ ನಿನ್ನಡ ಕೇನುಗಂದು ಬಂಡ ವಾ ಭೇದ ಅಂತ ತೂಪುಣನೆ ನೀ ಆರ್ರ ನೀ ಕೊಡ್ತಂಗೆ ಬಿಡು. ದಂಡ ಪ್ರಯೋಗನೇ ನಿಕ್ಕ ವರಿತನ ಚಿತ್ರ ಸಾಧಿ ಅತ್ತನ ತುರಿಯಳು ಸಿರಿಯ ಸೂರ್ಯಗೊಂಡು ಬಳಿಕ ಪುರದೊಡಿ ಹದೇವಾಲಯಂಗಳ ಭಾರಿ ಮಾತಾರಿ ಒಂದೆಲ್ಲ ತೀಪೆಟ್ಟಿಲ್ಲ ಬೆಲೆ ಬೆಲೆ ಮುಂಡು ನಾವು. ಅಂಕದ ಕಲಟ್ಟು ಕತ್ತಿ ಚಿತ್ರ ಜಾದು ಅಂಕದ ಕಲಟ್ಟು ಬುರ್ದೆ ಮಂಗಿ ಅತ್ತ ಸೋತನಾಯ ನಿಂಚನೆ ಬಡ್ಪುಣತ್ತು ದಾ ಕೆರ್ಪುಣ ಕೆರ್ರಬಲ್ಲಿ ಕೆರ್ಕ ಆತಿ ಒರಿಂಡೆ ಎಲ್ಲ ಒಂಜಿ ಬಾಲ್ ಒರಿವೆ ಕೆರ್ಕ ಆಂಡ ಅಂಚನೆ ಕೆರ್ಪುಣತ್ತು ವಾವರನ್ನು ವಿರೋಧಿ ಸಾಯಿನಕಲು ಎಂಚ ಸೈಪೆರಿಂದ ಆಗದೋ ಇಪ್ಪ ಪರ್ಪದೇ ಕೆರ್ಕ ಅತ್ತ ಎಚ್ಚ ಎಚ್ಚ ಎಂಚ ಕೆರ್ಪುಣಿ ಈಸ ಚೂರು ಚೂರು ಪರ್ಪ ಪರ್ಪದೇ ಕೆರ್ಕ ಆಂಡ ಇತ್ತ ಪರ್ನಗಳೇ ಪೋದು ಬಿರವೈದ್ಯರಿಗೆ ನನ್ನ ಪರ್ಪದ ಎರಡು ಎನ್ನ ವಿಷಯ ಆಯ್ತು ನಿಖಲ್ನ ಏರ್ನ ದನಿ ಪೆಂದಾಕುಂದು ದಾದಾ ತೂವನ್ನುಲ್ಲರು ಕೈ ಕಟ್ಟು ಕಾರ್ ಕಟ್ಟು ಅಣ್ಣ ಕೈ ಕಟ್ಟು ಕೈ ಕಟ್ಟು ಕಾರ್ ಕಟ್ಟು ಕೈ ಕಟ್ಟು ಕೈ ಕಟ್ಟು ಕೈ ಕಟ್ಟು ಕೈ ಕಟ್ಟು ಕೈ ಕಟ್ಟು ಕೈ ಕಟ್ಟು ಮರ್ഞ്ഞേ ನಿನ್ನ ಕೈ ಕಟ್ಟು ಅತ್ಯ ಆನ ಕೈ ಕಟ್ಟು ಬರ ಕೈ ಕಟ್ಟು ಅತ್ಯ ಕೈ ಕಟ್ಟು ಇಂಚಿನೆನ್ನಿ ಪತ್ತೊಂದೇ ನಿನ್ನ ತಿರುಗಾಟನ ಈ ಎನ್ನ ವಿಷಯ ಬೊರ್ಚಿನಿಕ್ ಎನ್ನೊಟ್ಟಿಗೆ ಇತ್ತಿನಕುಲು ಎಂಚ ಬೆನ್ಪ ಹೊಡುದು ಹೆಂಗ್ ಗೊತ್ತುಂಡು ನಿನ್ನೆನ್ ತೂವಡು ಮಗ ನೀ ಮುಂಡಂಡ ಮುಂಡಂಡ ಚಿನ್ನದಿ ಏನಿಲ್ಲ ಮಗಳಲ್ಲಿ ಕೈ ಕಟ್ಟೋಣ ಆಂಡ ಮಣಿಪು ಜತ ಕೈಯನ್ನು ಮುಂಡದಕ್ಕೆ ಹೋಗೋಣ ಮೋನೆ ಇಲ್ಲದ ಯಜಮಾನಿ ಏರಡ ಬನ್ನಡಾಯಿನ ಬೇಲೆತಾಯ ಬೇಲೆದಾಯ ಏರಡ ಬನ್ನಡಾಯಿನ ಬೇಲೆತಾಯ ಮನ್ಕೊಡುತ್ತೆ ಅತ್ತ ಈ ಎಂಚಿನ ಇಲ್ಲದ ನಾಯಿ ನಾಯಿ ಬೀಲಡ ಬಂದ್ಪುಣಂತ ಕಟ್ಟು ಬೋ ಆಡ ಬಂದದ್ದು ಈ ಮಲ್ಲ ಜನ ಇಲ್ಲ ಇಲ್ಲ ಕೆಟ್ಟಿದ್ದೆ ಕೈ ಕೆಟ್ಟಿದ್ದೆ ಕೈ ಕೆಟ್ಟಿದ್ದೆ ಕಾರ್ ಕಟ್ಟು ಕಾಲ್ ಕಟ್ಟಲಿ ಬೇಡ ದಾಯಿ. ಕೈ ಕಟ್ಟಿದ್ದು ನಂಗ ನಂಗ ಪೂ ಎನ್ನಿ ನಂಗ ಇನ್ನು ಪೂ ಅದು ಓಡೆಗಿ ಪೂ ನಂಗ ಕೈ ಅಲ್ಲ ನೀವು ಓಂಡೆ ಕೈ ಕೆಟ್ಟಿದ್ದು ಪಿರಾಂದ ಅಯ್ಯೋ ದೇವ್ರೆ. ಪಿರಾವ್ದತ್ತೆ ಎದುರ್ದ ಕಟ್ಟದೆ ಎಲ್ಲಿ ಎಡ್ಕಲ ಪಿರಾಂದ ಮೊನ್ನೆ ಮರ್ಲ ಮರ್ಲ ಎಲ್ಲಿ ಎಡ್ಕ ಎಂಗು ಪಿರಾವ್ದ ಕಟ್ಟಿವಲ್ಲೆ ಕಾಣು ಎಡ್ ಇದು ಬಿಡೆ. ಕೈ ಕೆಟ್ಟಿ ನಂದೇ ಕೈ ಕೆಟ್ಟಿ ಆನ ಕೈ ಕಟ್ಟು ಬಂದ ಅದರ ಗಿಚ್ಚಿನ ಇಲ್ಲ ಮಂಡೆ ಉಂಟು ಮೋನೆ ತುಳ್ಯಾಂಗ್ ಎಂಚ ಒಂಜಿ ತುಳುಟು ತುಳುಟು ಮಾತೇರ್ ಮಾರೆ ಮುಂಡಂಡ ಉಂಡು ನಿಮ್ಮ ಮುಂಡಂಡ ಮುಂಡಂಡ ಮುಟ್ಟಂಗೆ ಕೆಟ್ಟವನೆ ಜನಿ ಏನಿಪ್ಪ ಕಾಲ್ ಕೆಟ್ಟವನ ಕಾರ್ ಕಟ್ಟು ಕಾರ್ ಕಟ್ಟು ಕಾರ್ ಕಟ್ಟ ಕಾರ್ ಕಟ್ಟ ಕಾರ್ ಕಟ್ಟಲ್ಲ ಕಾರ್ ಕೆಟ್ಟ ಕಾರ್ ಕೆಟ್ಟಗ ಬಿರಾವ್ಕುಳು ಏ ಅದರ ಕಿರೀಟ ಬೂರಲ್ ಲೆಕ್ಕ ಎತ್ತಾಲೆ ಕೆಟ್ಟಿ ಕೆಟ್ಟು ಒಂಡೆ ಕಾಲ್ ಕೆಟ್ಟು. ಕೆಟ್ಟು ಒಂಡೆ ಕಾಲ್ ಕೆಟ್ಟು. ಸರಿ ಕೆಟ್ಟು. ತಪ್ಪಿ ಬೇಕು ನಿನಗೆ ಗೊತ್ತಿಲ್ಲ ದನಿ ಕೆಟ್ಟಿದ್ದಾಯಿ ಬಲ ಹೋಯ್. ನಿಂದೆ ಕಾಲ ಔಡೆಂದಲ್ಲ ಬೆಚ್ಚಡಿ ನಿಖಲಂಜ ನಿಂದೆ ಕಾಲ ಔಡೆಂದಲ್ಲ ಸ್ವಲ್ಪ ಪೆಟ್ಟಿಗೆ ಎದ್ದಿದ್ದು ಬರೋಡೆ ನಿಕ್ಕಿರವ್ಡೆ ಓಕೆ ಇದಿಲ್ಲ ನಿನ್ನ ಕಾರ್ನ ಆಯನ ಕಾರ್ದ ಮುಟ್ಟದ ಆಯ ಮಾರೇ ಉಂಟಾದ ನಮ್ಮ ಒಂಜಿ ಅಂತರ ಬಡ ಮಾತ ಮುಗಿಯೊಂದು ಒಂದು ಹೊಂಟ್ನೆ ಅಂತರ ಬೂಡು ದಾಲ ದುಡ್ಡು ದಿಕ್ಕು ನನ್ನ ಮೇಲಿಗೆ ಬಿಡ್ಬೇಕು ಇಬ್ಬರು ದಾದನೇ ಆಳು ಸೋತತ್ತ ಮುಲ್ಪದ ಭಂಡಾರದ ಬೀಗದ ಕೈ ಕೈ ಬೀಗದ ಕೈ ಬಂಡರೆ ಎಡನ್ಲ ಇಂದ ಎನ್ನ ಮಗಕ್ಕೆ ಮಾತ್ರ ಅವು ಮಗೆ ನಾಂಡಲ ಎಂಕ್ಲ ದುಡ್ಡು ದಿಕ್ಕುನ ಆಸ್ತಿ ತಿಕ್ಕುನ ಮುಲ್ಪು ಎಂತ ಎಂತ ಪೆರ್ದಿನದ್ಲ ಓ ತಾಕೊಂಡು ತಾಕಲು ಒನ್ನಡಿ ಇಲ್ಲಲ್ಲ ಬಂಡಾರಿ ಎಡುಂಡು ಈಗ ಬಿಡಿ ಬಿಡಿ, ನನಗೆ ಕಿಟ್ಟಿ ತಾಕೋಲ್ ಕಿಟ್ಟಿ ಬರು ಓ ಕಿಟ್ಟು ತಾಕೋಲ್ ಕಿಟ್ಟಿ ತಾಕೂರ್ ಕಿಟ್ಟಿ ಇದು ಅವಳುಂಡ ತಾಕೂರ್ ಕಿಟ್ಟಿ ಓ ಕಿಟ್ಟು ತಾಕೂರ್ ಕಿಟ್ಟಿ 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 ಕಿಟ್ಟಿಲ್ಲ ಕಿಟ್ಟಿ ಕಿಟ್ಟಿ ಕಿಟ್ಟಿಯಾ ಬೀಗದ ಕೈ ತಿಕ್ಕಡು ಅಪಗಂದಾಂಡ ಮುಲ್ಪದ ರಾಜ್ಯ ನಮ್ಮ ಸ್ವಾಧೀನ ಅಂಡು ಇಂಬ್ಯದಾಯಿಗ್ಯಾ ತೋಜುನತ್ತ ಕೆರ್ಪುಣ ಬಡ್ಚಿ ಇಂಬ್ಯಾಗ ಒಂಜಿ ಪುಂಡಿ ನುಪ್ಪು ನಾಲು ಸೇರು ಉಪ್ಪು ಕಲಡ್ಡಾದ ತಿನ್ಪಾವು ಇಂಬ್ಯಾನ ಮೂಲತ್ತು ಸೆರೆಮನೆ ಅಲ್ಲಲ್ಲ ಪುಂಡಿ ಅದಾವು ಪುಂಡಿ ಅದಾವು ಕೋಯಿ ಪುಂಡಿ ಪುಂಡಿ ಅವ? ಪುಂಡಿ ಎಲ್ಲಿ ಆಂಡ ನಾಲ ಐಡಿ ಪಾಟಿ ಪುಂಡಿ ஒரு ಪುಂಡಿ ಹಾ ಇಂಗನೆ ಪುಂಡಿ ಹಾ. ಕೋಳಿ ಪುಂಡಿ ಕೊಡೋದು ಕರ್ಪಿಲ್ ಮಾಡ್ಲ ಏ, ಕಡಿಮೆ ಕಲ್ಲಲ್ಲಿ ಬೇಂಡಲ್ಲ ಕಡಪಿಗಲ್ಲ ಕಡೆಯ ರಕ್ತ ಪುಣ್ಯಾತ್ಮ ಸೆರಕ್ಕಿಡಿ ಸೆರಕ್ಕಿ ಸೆರಕ್ಕಿ ಹೋಯ್ತ ಸೆರೆಕ್ಕಿದೀನ ಮುಂಡಗಿಲ್ಲ ವಾವರನ ಪರಾಕ್ರಮದಾನೆ ಬನ್ಪುಲವು ಬಂದಳ ರಾಜ್ಯೋಡಿತ್ರ ಚಿತ್ರ ಪ್ರತಿ ಇವರಿಯಗಲ ಅರ್ಥ ವರ್ಷ ಆಂಡ ಆತೆ ಯಾವುಜಿ ನಮ್ಮ ಬೈಲ ಬಂಪು ನಾವು ನಮ್ಮ ಆಳ್ವಿಕೆ ಬಂಪು ನಾವು ಮುಲ್ಪದಕ್ಲೆಗೆ ಮಾತೆರೆಗಳು ಗೊತ್ತಾവുಡು ಐಕ್ ಬೋಡದ ಒಂಜಿ ಪ್ರಚಾರ ಮಲ್ಪಲೇದಪ್ಪ. നിങ്ങൾ കുറച്ച് തേക്ക് നിങ്ങൾ ചൂರು ಬಚ್ಚಿದ್ದೀನಿ ಕೊನೆಯದೆಲ್ಲ ഞങ്ങൾ നോക്കി. ಎಲ್ಲ എടുക്കുರು. ಸರಿ. ಎಲ್ಲ എടുക്കുರು. ಅಪರ್ಥ ನಿಕ್ಕು ಕೇಳ್ಕೊಂಡು ಅದು ನಿನಗೆ ಇದೆಂತ ಇದೆನ್ಕ? ಇದರ ಓ, ಯಾವುದೇ ಊಟಂಡಲ್ಲಿ ಇದರ ಇಪ್ಪ ഞങ്ങൾ കൂടൊക്കെ വന്നു ഇത്ര നെയ്ച്ചി ഇത്ര പെട്ട് തിന്നു അല്ലേ? ഞങ്ങൾക്ക് എന്ത് കിട്ടി? മന്നം കിട്ടി? എന്തില്ല? ಎಲ್ಲ ಊಟ പൊന്നി ಸಿರಿ ಸಂಪತ್ತು ಪಟ್ಟ ಎಲ್ಲ ಧನಿಕಾಯಿ. ഞങ്ങൾക്ക് ഞാൻ തള്ളി വീണത് അത്രേ അല്ലേ? ഞങ്ങളൊരു കെണിയാക്കാം. എന്ത് കെണിയാക്കാം? ഇതാ ഈ പന്തളത്തിന് നല്ല നല്ല പെണ്ണുമക്ക കൊണ്ടുവരാം. പെണ്ണുമക്കളെല്ലാം ഞങ്ങൾക്ക് ഞങ്ങൾ ഒരു ഓതിയാക്കാം. ഓടി. ഓടിയല്ല, ഓതി. ഞങ്ങൾ ഓതി. ഓതിയാക്കാം. ഓതി എന്ന് പറഞ്ഞാൽ ഒരു പാൽ. പാലാക്കാം. ഇപ്പ നോക്കൂ. എങ്ങനെ? ഒരു അല്ല, നീ ആക്കുന്ന ഓതി ഞാൻ അല്ല, ഞാൻ ജന നിനക്കതില്ല ಗೊತ್ತಿಲ್ಲ. ഒരു ഒരു 10 വയസ്സ് നിന്നിട്ടേ 15 16 വയസ്സുള്ള നിനക്ക് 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 ചെറിയല്ലേ? 10 വയസ്സിന് 16 വയസ്സുള്ള നിനക്ക്. അതിൽ പിന്നെ ഒരു 17 18 19 20 30 35 40 50 വയസ്സുള്ള എനിക്ക്. ഞാൻ ജന ജന ഒരു 60 വയസ്സിന് മീത്തെ 70 80 90 100 ಎಲ್ಲ ತೊಂಡಿ ಮಾರು ದನಿ ದನಿ ಬೆಲಿಯಲ್ಲಿ മുതലാളിയല്ലേ? ಬೆಲಿಯ ಬೆಲಿಯ ಎಲ್ಲ ತೊಂಡಿ ಮಾರು ದನಿ ಶಮಾಯಿ ಓದಿ. ಅಬ್ಬೋ ಶೇಖು ಪಾಲ್ ಮಲ್ತಾರೆ. ಒಕ್ಕುದಾನಿ. ಓದಿ ಹಾಕ್ಯೋ. ಆ, ಓದಿ ಹಾಕಿ. ಆ, ಫಲ ಪಾಲ್ ಪಾಲ್ ಬನ ಪೂರ್ತಿ ಸಿರಿ ಸಂಪತ್ತೆಲ್ಲ ನಿಂಗಲ್ಕಾಯಿ. ಆ ಮಲ್ಪ ಇತ್ತಿನ ಚಿತ್ನ ಸಿರಿ ಸಂಪತ್ತಿ ಅಂಕ ಒಕ್ಕು. ಆ ಐನೆ ಅಲ್ಲಿ പിന്നെ ಉಡ್ತೆ ಎಲ್ಲ ಪೆಣ್ಣು ಮಕ್ಕೆಲ್ಲ ಉಂಡಾಯಿಲ್ಲ. ಓ ಪೊಣ್ಣಲು, ಕೇರಳದ ಪೊಣ್ಣಲು ಬಾರಿ ಪೊರ್ಲು. ಅವರೆಲ್ಲ ഞങ്ങൾ ಓದಿ ಹಾಕಿ. ಅಂದ ಪಾಲ್ ಮಲ್ತ ನಾನು ಜನ ಬರಲಿ ಓನಿಗಂತ. ಈ ಜನ ಅಂದಪ್ಪ ಪಾಲ್ ಮಲ್ತಾನ ಎಂತ ಮಲ್ತ ಮಗ? ಅವ್ರಿಗೆ 5 ವಯಸ್ಸಿಂದ ಮೀತೆ ದನಿ. 5 ವರ್ಷದ. 16 ವಯಸ್ಸು ತಲುವನಿ. ನಾನು చేస్తಲ್ಲಿ. 5 ವರ್ಷ ಪ್ರಾಯದ್ದು 14 ವರ್ಷದ ಪ್ರಾಯ ಮುಟ್ಟದ ಪಣ್ಣು ಜೋಕುಲು ಇಂಬ್ಯಾಗ್ ಪಂಡಂಬೆ ಪ್ರಾಯಡು ಇಲ್ಲಿ 5 10 15 ಮಾತ್ರ ಇಂಬ್ಯಾಗ್. പിന്നെ 15 ವಯಸ್ಸಿನ ಮೀತೆ 15 ವರ್ಷದ ಬುಕ್ಕ ಇರುವ 30 40 50 ಮುಟ್ಟ ಎಂಕಿ ಜನ ಬಲ್ಲಿ ಈ ಜನ ಬತ್ತ 5 ವರ್ಷ ಮುಟ್ಟದ ನಿಕ್ಕ ಸರಿಯಪ್ಪ. പിന്നെ നിങ്ങൾക്ക് ಓದಿ ಉಂಟು. ಎಂಕಲ ದೀತಾರ ಮಗ ಅಂದ ದಾದ ದಾದ ಪಾಲ್ ಮಾಡ್ತಾರ ಮಗ. 50 ವರ್ಷದ ಮಿತ್ತಿ ಮಿತ್ತಿ ಅಜಿಪ್ಪ ಎಲ್ಪ ಎಣುಪ್ಪ ಸೊಣುಪ್ಪ ನೂದು ಮಾತ ಪರಬ್ಬು ಮತ್ತೆ ಇಲ್ಲಿ ಭಾರಿ ಈ ನಿಜವಾಯಿನ ಇಸ್ಲಾಮ ಧರ್ಮದ ಅಮ್ಮ ಅಲ್ಲಿ ಅವ ಅಂದ ಮಗ ನಿನ್ನ ಅಪ್ಪೆಗೆ ಪ್ರಾಯ ಎತ್ತಾಂಡು? ಎನ್ನ ಅಪ್ಪೆ ಕೊಂಜಿ ಅಜಿಪ್ಪ ವರ್ಷ ಆಂಡದೆ. ಅಂದ ಈತ 50 ವರ್ಷದ ಮಿತ್ತದವು ಪೂರ ಎಂಕಂದು ಬಂದತ್ತ ಈ ಲೆಕ್ಕೊಡು ನಿನ್ನ ಅಪ್ಪೆ ವರ್ಪುಜಲ ಅದೆಲ್ಲ ಇಲ್ಲ, ಅದು ಎಂಡೆದಲ್ಲಿ ನಿನ್ನ ಗೆಬ್ಬುಗು ಉಡ್ಪೆ ಗೊತ್ತುಂಡ ದಾನೆ ಹರಾಮಿ ಇಸ್ಲಾಮು ವಾವರೆಂದೆಂಜಿದನಯ ವಾವರನ ಜೀವನಡು ಮಲ್ತನಂಚಿತ್ರನ ದೀವೊಂದನಂಚಿತ್ರನ ನಿರ್ದಿಷ್ಟವಾಯಿನಂಚಿತ್ರನ ಒಂಜಿ ಗುರಿ ಉಂಡು ಎಂದದಾನೆ ಖಾಲಿ ಕಲುವೆ ಮಾತ್ರ ಪೊಣ್ಣುಲೆಗ ಉಪಾದ್ರ ಮಲ್ಪುನಯ ವಾವರೆತ್ತು ಪೊಣ್ಣುಲೆನ ಕಣನೀರು ಪಾಡ್ನೆತ್ತ ಶಾಪ ಇನಿ ನಮಕ್ಕ ತಿಕ್ಕಂದು ಎಲ್ಲ ನಮ್ಮ ಜೋಕುಲೆಗ ಬರ್ಪುನಮ್ಮ ಅನುಭವ ಗೊತ್ತಾಡತ್ತ ಐಕ್ ಬೋಡಾದು ಖಾಲಿ ಪೊಣ್ಣ ಮರ್ಲೆತ್ತ ವಾವರೆ ಪನ್ಪುನಾಡೆ ಮುಟ್ಟ ಎನ್ನ ಚಿತ್ರ ನಾನು ತಿರ್ತಿ ಎತ್ತ ತಾನೆ ನಾನು ಬೊಡ್ಚಿಂದೆ ಪಂಡೆ ಒತ್ತೆ ಮಲ್ತೀನಿ ತೊಂದರೆ ಅಜ್ಜಿ ತಾನೆ ಮಲ್ಪುನ ಪನ್ ಅಲ್ಲಿ ಒಂಜಾ ನಿಕುಲು ಯಾನ there ನಡೆ ನಿಕುಲು ಪೋಡು ಪೋ ಪೂಜಾರಿ ನಿಕುಲು ನಿಕುಲು ಪೋಯ್ ನಡೆ ನಿಕ್ಲೆ ನೀನ್ ದೇರು ಅಲ್ಲಿ ಪಕ್ಕದಾದ ಸೈಪುನು ದನಿ ಇನ್ನು ಊಡೆ ಬಂದಿಟ್ಟು ಎಲ್ಲ ഞങ്ങൾ ಕಾಯಿ ಎನ್ನಿ ಊಡೆ ನಿಕ್ಕುന്നത് ಬೇണ്ട ಉಳ್ಳೆಲ್ಲ ಪೊನ್ನಿ ಬಂಗಾರ ಎಲ್ಲ ಗಾಡಿಲಿ ನೊರ್ಚಿಟ್ಟು ಪೋಯಿ ಕಾಡಿಗೆ ಪೋಯತ್ತ ಪೋಯ್ದನಿ. ಪುರಸೂರಿಗೊಂಡ ವಾವರ ಸೋಲಾಯ್ತಿಮ್ಮ ಅರಸ ಬಂಧನ ಪುರಸೂರಿಗೊಂಡ ವಾವರ ದುಷ್ಟರ ಶಿಕ್ಷಿಸಲೆನ್ನಿಂದ ಹರಿಯದೋ, ದುಷ್ಟರ ಶಿಕ್ಷಿಸಲೆನ್ನಿಂದ ಹರಿಯದೋ, ಯುಕ್ತಿ ಮೇರಿಗುದೋ. ಪುರಸೂರೆಗುಂಡ ವಾವನ. ಅಯ್ಯೋ ದೇವರೇ, ಈ ರಾಜಕ್ಕೆ ಹೆಚ್ಚಿನ ಸ್ಥಿತಿ ಮತ್ತೆ ಪೋಣಪ್ಪ. ಪಂಡಿತರೇ, ಅವೇತೋ ಜನಕುಲು ಊರು ಬಿಡ್ತು ಪೋವಂದಿಲ್ಲ. ಬದುಕೆರೆ ಸಾಧ್ಯಜ್ಜಿ, ಬದುಕೆರೆ ಸಾಧ್ಯಜ್ಜಿ. ಇಜ್ಜಿ ಇಜ್ಜಿ. ಅಂಡ ನಮ್ಮನ್ನು ಹೊರ್ತು ಕೊರ್ಪಿಣ ಅಂಡಲ ಏರು ಪಂಡಿತರೇ, ಪಲ್ಲೆ. ಮಹಾರಾಣಿ ಸುಮುಖಿ, ಎತೆ ಮಲ್ಪಡೆ. ಅರಸುಲು ಕತ್ತಲದ ಕೋಣೆಡು ಉಲ್ಲೇರಿ, ಜನಕುಲು ದಿಕ್ಕಾಭಾವಾದ ಬೋತೇರಿ. ನನದಾನೆ ನನದಾನೆ ನೆನೆಪುಂಡೆ ಅಮ್ಮ, ಆನಿ ಅಯ್ಯಪ್ಪೆ ಒಂದು ಪಂಡಿನ ಪಾತೆರ ಪೋಪೆ ಕಷ್ಟ ಬಣ್ಣಗ ಬಲೆ ಪಲ್ಲೆ ಎಂದು ಆಯೆ ಒರಿ ಇಪ್ಪುಣ ತಂದೆ ಬೇತೆ ಏರ್ಲಂಚೆ ಪೋಯಿ. ಅರಿತು ಸುಮುಖಿಯು ಕೇಳು ಸಹಿತ ನೆರಗಿಸುತ್ತಲೀ ಕನಕವರ್ಮರ ಭರದೊಳಡಿಗೆ ರಗುತ್ತ ಬಿವೈಸಿದರು. ಕೇಳು ಪಂಡಿತನೆಂದ ಧೀರ ಅಯ್ಯಪ್ಪನೇ, ಕೇಳು ಪಂಡಿತನೆಂದ ಧೀರ ಅಯ್ಯಪ್ಪನೇ, ಕೂಳಬಾವರನೆಂಬ ಕೂಳಬಾವರನೆಂಬ ಹಾಳು ಮಾಡುತ್ತ ಪುರವ ಪಿತನ ಬಂಧಿಸಿದನೋ, ಹಾಳು ಮಾಡುತ್ತ ಪುರವ ಪಿತನ ಬಂಧಿಸಿದನೋ, ಸೋಲಿಸು ನೀನವರ, ಸೋಲಿಸು ನೀನವರ. ಕೇಳು ಪಂಡಿತನೆಂದ ಧೀರ ಅಯ್ಯಪ್ಪನೇ. ಅಯ್ಯಪ್ಪ, ವರ ಕಣ್ಣು ಗುರ್ತು ಸಮ ತೂಲಪ್ಪ. ಯಾನು ಕೇಳು ಬಂಡಿತಪ್ಪ, ಒರಿ ವೈದ್ಯರಂತೆ ಅಲ್ಲ ಅಪ್ಪದ ಮೇಟ್ ಕಣ್ಣು ಗುರ್ತು ತೂಂಡ ನಿನ್ನ ಅಪ್ಪೆ ನೆಗ್ಗೆ ಉಳ್ಳೇರಪ್ಪ. ಅಲ್ಲ ಜನಕುಲು ಮಾತ ರಾಶಿ ರಾಶಿ ಗುರ್ತು ಅಯ್ಯಪ್ಪ ಅಯ್ಯಪ್ಪ ಪಣ್ಣು ಉಳ್ಳೇರಪ್ಪ. ಇಜ್ಜಪ್ಪ, ಕಲ್ವನಕುಲು ದುಷ್ಟ್ಯರು, ರಕ್ಕಸರು, ಮುಟ್ಟಾಳ್ಯರು, ಮೂರ್ಖರು ನಮ್ಮ ಊರಿಗೂ ದಾಳಿ ಮಾಡ್ತಿದ್ದೇವೆ. ಐದು ಜಾತ್ರೆ ಎಂಕ್ಲಿಗೆ ಬದುಕೇರ ಸಾಧ್ಯಜ್ಜಿ. ಈ ತಪಸ್ಸು ಬುಡ್ಲಪ್ಪ, ಎಂಕಲೊಟ್ಟಿಗೆ ಬಲಪ್ಪ, ಅಕ್ಲಿಗೆ ಸರಿಯಾದ ಬುದ್ಧಿ ಕೊಡ್ಲಪ್ಪ ಅಯ್ಯಪ್ಪ. ಅಣ್ಣ ನೀಲಾಲಿಸೋ, ಅಣ್ಣ ನೀಲಾಲಿಸೋ, ವಾವರನೆಂಬ ಎಣ್ಣಿಸದೆಮ್ಮಯ ಮಿನ್ನನೆ ಸೆರೆಯೊಳಗಿರಿಸುತ್ತ ಮೆರೆಯುವ, ಮಿನ್ನನೆ ಸೆರೆಯೊಳಗಿರಿಸುತ್ತ ಮೆರೆಯುವ, ಇನ್ನು ನೀ ಸಲಹಬೇಕು. ಅಣ್ಣ ನೀಲಾಲಿಸು. ಆ. ಜನ ಬುಳಿತೊಂದು ಕಣ್ಣು ನೀರಿದಿತ್ತೊಂದುಲ್ಲೇರಿ. ಅಪ್ಪಾಜಿ ಸೆರೆಮನೆಟ್ಟುಲ್ಲೇರಿ. ಕತ್ತೆಲೆ ಕೋನಡಿ ಪುಣಂಚಿನ ಅಪ್ಪಾಜಿನ ಆ ಸ್ಥಿತಿನ ಎಂಕ್ಲೇರಿದು ತುಯ್ಯರ ಆಪು ಜಣ್ಣ. ದಯದೀದಿ ಎಂಕಲ್ನ ಊರುಗು ಬತ್ತನಂಚಿನ ಕಷ್ಟನು ಪರಿಹಾರ ಮಲ್ತು ಕೊರಡುಂದು ದಯದೀದಿ ಕೈ ಮುಖ್ಯೊಂದು ಬೇಡೊಂದಿಲ್ಲ ಮಗ. ಮಗಳೇ, ತಪವ ಬಿಟ್ಟೆಮ್ಮನು ಸಲಹಿಂದು, ತಪವ ಬಿಟ್ಟೆಮ್ಮನು ಸಲಹಿಂದು, ನಿಗುವ ಕಂಬನಿ, ನಿಗುವ ಕಂಬನಿ. ಸುಗುಣ ನಿನ್ನಯ ಜನಕನ ಸೆರೆ ಬಿಡಿಸಯ್ಯ, ಸುಗುಣ ನಿನ್ನಯ ಜನಕನ ಸೆರೆ ಬಿಡಿಸಯ್ಯ, ನಿಗೆ ದುರುಳರನು ಕೊಂದು. ಓ ಎನ್ನ ಬಾಲಯ್ಯಪ್ಪ, ತಾಯಿಗ ಮಗ, ತಪಸ್ಸಿಗೆ ಕೂಲತ್ತ ಮಗ, ನಾ ಊರಿಗೆ ಬೈದಿನ ಕಷ್ಟನು ದೂರ ಮಲ್ಪಲ ಮಗ. ಅವು ಮಾತ್ರ ಅತ್ತು, ನಿನ್ನ ಅಪ್ಪಾಜಿನ ಸೆರೆ ಮರಕ್ಕೆ ಬಾರ್ದಿರು ಮಗ, ಸೆರೆ ಮರಕ್ಕೆ ಬಾರ್ದಿರು. ಬುಡ್ಪಾದ ಕೊರ್ಲ ಮಗ, ನೀನು ಬುಡ್ಪಾದ ಕೊರ್ಲ ಮಗ. ಪರಿಕಿಸಿ ಮಣಿಕಂಠ, ಪರಿಕಿಸಿ ಮಣಿಕಂಠ ತರವಲ್ಲ ಬರಬಾರದಿತ್ತು, ಬರಬಾರದಿತ್ತು. ವರದವಜ್ಯೂದು ಭಂಗವಾದದರಿಂದ, ವರದವಜ್ಯೂದು ಭಂಗವಾದದರಿಂದ, ತೆರಳಿರಿ ನೀವೀಗಲೆಲ್ಲ, ತೆರಳಿರಿ ನೀವೀಗಲೆಲ್ಲ. ಓ ಎನ್ನ ಮಗ, ಕೇಳು ಪಂಡಿತರೇ, ನಿತ್ಯ ಕನಕವರ್ಮ ಅಣ್ಣ ಹೋರಾಡ್ತಾರನೆ ಕಾಟ ಮಧ್ಯಡು ತಪಸ್ಸನ್ನು ಕುಲ್ಲಂಚಿನ ಸಂದರ್ಭ. ಜನನ ಬತ್ತು ಲಕ್ಕ ಒಂದುಲ್ಲರು, ತಪಸ್ಸನ್ನು ಬಿಡು, ತಪಸ್ಸನ್ನು ಬಿಡು, ತಪಸ್ಸನ್ನು ಬಿಡು. ವಾವರೆ ದಾಳಿಮಂತೆ ಎನ್ನ ಅಮ್ಮೆರನ್ನು ಕರಪಳಿನ ಪಾಡ್ದೆ. ಅಕ್ಲೆನ ಬುಡ್ದು ಬುಡ್ಪಾದು ಊರ ಜನಕ್ಲೆಗ್ ಕ್ಷೇಮನು ಕೋರು. ಸರ್ವಸಂಗ ಪರಿತ್ಯಾಗಿಯಾದ ಸಂಸಾರನೇ ಬೊರ್ಚಿಂದು ಪಂಡದು ಭುಜಗಶಯನ ತಪಸ್ಸಿಗೆ ಕುಲ್ಲಂಚಿನ ಯಾನ್ ಇಡೆಗ ಬತ್ತದ ಎನ್ನ ತಪಸ್ಸನ್ನು ಕೆಡಿಸಾಯನ ನಿಕ್ಕುನ ಸುರುತ ತಪ್ಪು ಆಯ್ ನೀರ್ದಾರ ಪಣಂದುಲ್ಲೆ. ಅಮ್ಮ, ಬತ್ತಿ ತಾದಿಗೆ ದಾಲ ಪ್ರಯೋಜನ ಇಜ್ಜಿ, ನಿಕ್ಲಿ ಪಿರಪೋಲೆ ಅಮ್ಮ, ಪಿರಪೋಲೆ. ಕರುಣಿಸೋ ಓಲೆ ಭಾಗ್ಯವನಿಂಗು ಮಗನೇ, ಕರುಣಿಸು ಓಲೆ ಭಾಗ್ಯವ ಇಂದು ಮಗನೇ, ಕರುಣಿಸು ಓಲೆ ಭಾಗ್ಯವ ಇಂದು ಮಗನೇ. ನಾವಿರದಿರುವ ತಪ್ಪುಗಳ, ನಾವಿರದಿರುವ ತಪ್ಪುಗಳ ಮರೆತು ಪಿತನ ಸಿರಿ ಬಿಡಿಸದಿರುವ ಹರಣವ ಕಳಗುವೆಯಿಲ್ಲೇ. ಕಟ್ಟಿಗೆ ಬಂಜಿ ಮೇಲೆ ಬಂದೆ ಪಿಲಿತ ಬೇರನೆ ಕರಪಾಯಿನ ಪಾಪಿ ಮಗ ಐದು ಮಗನೇ ಅಯ್ಯಪ್ಪೆ ಆಯ ಮಗ ತಪ್ಪು ಮಲ್ತೆ ಮಗ ತಪ್ಪು ಮಲ್ತೆ ಈ ತಪ್ಪುಗೆ ಈ ಶಿಕ್ಷಣ ಮಗ ಅಂದೆ ಮಗ ಯಾನ್ ಒಂಜಿ ಕೇನ ಮಗ ಒಂಜಿ ಪಾತರಕ್ಕಿನ ಮಗ ಮುತ್ತೈದ ಭಾಗ್ಯನು ಕೊರು ಮಗ ಕೊರ್ಪು ಜನ ಕೊರ್ಪು ಜನ ನಾ ನಿನ್ನ ತತ್ತ ಕಾರಣ ಎನ್ನೊಟ್ಟಿಗೆ. ಹೆಚ್ಚಿನ ಪಾತ್ರನ ಈ ಕಮಿಟಿ ಕೇಳಿರಬಲ್ಲೆನ ಅಂಚಿನ ಪಾತ್ರನ ಕೇಂದ್ರೊಂಡೆ ಅಪ್ಪೆ ಒಂಜಿ ಕಾಲಡು ಬೇರೆಗೆ ವಿಷಬಾರದು ಕೆರ್ಪಾಯಿರದ್ದು ಈ ಪಾಪಿಯಿಂದ ಪಂಡನೆ. ಅಮ್ಮ ಏಪೊಗ್ಲ ಪ್ರಪಂಚದ ಬೊಲ್ಪು ತೋಜಾರುನಂತ ಅಪ್ಪೆ ಮಗನ ಪಾಲಿಗೆ ಪಾಪಿ ಆಪಜಲು ತರಕ್ಕೆ ಪುಕ್ಕಿನಂಚಿನ ಬುದ್ಧಿ ಅಂಚಿನ ಕೇಡಿನ ಮಲ್ಪಾವನೆ ಹೊರತು ಅಪ್ಪೆ ಏಪಗಲ ಪಾಪಿ ಅತ್ತಿ ಒಂಜಿ ಪಾತ್ರ ಪಂಡರು ಎನ್ನ ಓಲೆ ಭಾಗ್ಯನು ಒಯ್ಪಾದ ಕೂರು ಆನಿ ಒಂಜಿ ಅಮ್ಮೆರಡ ಪಾತ್ರ ಕೊಡ್ತಿತ್ತೆ ಒಂಜಿ ವೇಳೆ ಕಷ್ಟ ಬತ್ತನ ದಾಂಡ ಎನ್ನಡಿಗೆ ಬಲೆ ಆ ಕಷ್ಟದ ನಿವಾರಣೆ ಮಂತು ಕೊರ್ಪೆ ಎನ್ನ ದತ್ತ ಕಾರಣ ಈ ತಿಗಲಿಗೆ ದೀವಡೆ ಅಮ್ಮ ಅಮ್ಮ ಈ ಪಾತೆರನ ಕಣಮನಪುನ ಎನ್ನು ನಾಯಿ ಹತ್ತಿ ಅಮ್ಮ ಬೂಟಿ ಆ ಮಂಡ್ಯ ಬೆಚ್ಚಲು ಗುಡಿ ದುಷ್ಟ ವಾವರ ಸೆರೆತು ನಂಚಿನ ಎನ್ನ ಅಮ್ಮೆಯನ್ನು ಬುಡುಪಾದೆ ಕುಡ ಪಂದಲದ ರಾಜ್ಯನಿಯನ್ನು ಅಮ್ಮೆನಿಗೆ ಕೊರ್ಪಾಯಿಸಿ ಈ ನಮಗೆ ಅಯ್ಯಪ್ಪ ಹೋಯ್ತು. ದೌಷ್ಟ ಕಾರ್ಯಕ್ಕೆ ಮನಮಂತು ವಾವರೆ ವಾವರೆ ದನಿ ವಾವರೆ ದನಿ, ನಿಂಗಲ್ಲಿ ತೀಪೆಟ್ಟಿಲ್ಲ. ಓ ಐನ ಕೇಳಾಡಿಗೆ ಎರಡಗೆ ನೋಡ್ಚಿ ವಾವರೆ ನಿನ್ನ ಲಕ್ಷ ಜನ ಕಟ್ಟಾಳು ನೆನೆ ಸೇರಿದೆ ಪಂದಳ ರಾಜ್ಯನ ಸೇರಿಯನ ಅಂದಯ ಕೈ ಸೋತಿನ ತಕ್ಷಣ ಈ ಊರನ್ನು ಕಾಪುನಕ್ಲಿ ಈ ಊರನ್ನು ಕೇಳನಕ್ಲಿ ಎಲ್ಲ ಇಜ್ಜಿನ ಆಲೋಚನೆ ಮಂತನ ಪಂದಳ ರಾಜ ಕೇತಕಿ ವರ್ಮನ ಮಲ್ಲಮಗೆ ಅಯ್ಯಪ್ಪೆ ಬೈದೆ ಪನ್ಪುನ ಪಾತೆರನೆ ಕೇಳಿ ಮರ್ಯಾದೆ ಕರ್ಪೆಂಡಿದ್ರೆ ಎನ್ನ ಅಂಬೆಲ್ಲ ಸೆರನ್ನು ಬುಡುಪಾಲ ತಪ್ಪವನ್ನು ಪಣದ ಎನ್ನ ಅಂಬೆಲ್ಲ ಕಾಲಿಗೆ ಅಡ್ಡ ಬೂರ್ಲ ಅಂಚಣ್ಣ ನಿಕ್ ಬದುಕು ಈ ಚಿನ್ನ ಯಮಲೋಕ. ಅಯ್ಯಪ್ಪ ಅಯ್ಯಪ್ಪ ನೀನೆ. ಆ ಮೋನೆ ಬರ್ಬುಜಾನ ಬರ್ಬುಜಾನ ನಿಕ್ಕಲ ಎಂಕ ತಾಯ ಕುಟ್ಲೆ ಗುಜ್ಜೆ ತಂಚೊಡ್ಲೆ ತಾಯ ಕುಡಿ. ಸುರುಕು ಈ ಬಲ ಗುರಿಕಾರ ಬಲ ಬಲ ಬಲ. ಬೋಂಡ ಬೋಂಡ ಬೋಂಡ. ವಾವರ ಎನ್ನ ಅಮ್ಮೇನೆ ಕರ್ಪಿಲಿಗೆ ಬಾರ್ದಲ್ಲ ಅಂದ ಸುರೂತ ಮೇಲೆ ಅವಡು ಈಗಲೇ ಶರಣಾಗತಿ ಆತನನ್ನು ತೆರೆಯೊಂದೆ ಕತ್ತಿ ತಿಂತು ಮುರಿದನತ್ತ ಸುರೂಪು ಕರ್ಪಿಲಿಂದ ಅಮ್ಮೇಲೆ ಬಿಡ್ತಾರೆ. ಮರ್ಯಾದೆ ಇಲ್ಲ ತಮ್ಮರು, ಮರ್ಯಾದೆ ಮರ್ಯಾದೆ ಇಲ್ಲ ತಮ್ಮರು. ಮರ್ಯಾದೆ ಮರ್ಯಾದೆ ಬಳ್ಳಿ. ಇಲ್ಲ ಮರ್ಯಾದೆ. ನಿನ್ನಲ್ಲಿ ಚೊನ್ನಲ್ಲೇ ಮರ್ಯಾದೆ ಇಲ್ಲ. ಮರ್ಯಾದೆ ಕುರ್ತು ಇಲ್ಲ ತಮ್ಮರು. ಮರ್ಯಾದೆ ನಿಕ್ಕಿಲ್ಲ ಅಮ್ಮೇರಲ್ಲ. ಕಾಕ ಕಾಕ, ನಿಂಗಲ್ಲ ಬೆಳಿಯ ಮೂನ ಐತಪ್ಪ ಕಾಕ ಬಂದಿನಿ. ಬತ್ತೆ ಬತ್ತೆ. ಭಂಡಾರದ ತರ್ಕೊಂಡು ವೈದ್ಯಕ್ಕೆ ತೊಂದರೆ ವಾರ್ತೆ ನಾನು ಕೇಂದ್ರ ತೆರೆಯೊಂದೆ ಅಂದ ಒಂದು ತರ್ಕೊಂಡು ಉಂಟು. ಬಂಡಾರ್ಲ ಬಂಡಾರ್ನಾಗ ಇಲ್ಲಿ ಬಾ ಗಂಟೆಗೆ ಬುಡ್ ಮಾರಿ ಸೊಂಟದ. ತರ್ಕೊಂಡು ದೆಪ್ಪೆರ ಬಂಡಿಗೆ ತರ್ಕೊಂಡು ಕೊರ್ಲೆ. ಕೊರ್ಲೆ ಅಂತ ದೆಪ್ಪೆರ ಬಂಡಿಗೆ. ಈ ನಿಂಗಲ್ಲ ಕೊರುಡಿಗೆ ಬರು ದಾದ ಇಂದು ದಾಕುನ್ನ ಭಸ್ಮ ದಾಕುನ್ನಾರೆ ಮರ್ಯಾದೆ ಕೊರು. ಮರ್ಯಾದೆ. ಭಂಡಾರದ ತರ್ಕೊಂಡು ಗೆದ್ದೊಲ್ಲೆ ಎಲ್ಲ ತಪ್ಪಂಡು. ಎಂಕುಲು ಆ ಸಂಸ್ಕೃತಿ ತಗೊಳತ್ತ. ಬಲತ್ತ ಕೈ. ಎನ್ನ ತಪ್ಪಾಣಿಗೆ. ಏರು ಬಣ್ಣಗೆ. ದಾದ ಪೆತ್ತಣ ಎನ್ನ ತಪ್ಪಾಂಡಿಗೆ ಎನ್ನ ತಪ್ಪಾಂಡು ಎನ್ನ ತಪ್ಪಾಂಡು. ಸರಿಯಲ್ಲ. ಅಂದಯ್ಯ ಅವನೇ ಬಟಾಯಿದ ಕಲಟ ತಿಂತು ಮೂರ್ನಂಚಿನ ಕತ್ತಿ ಏರ್ನ ಕೈ ಮುಖ ಈಗ ಪೋಪುನೈಕ್ ಆಯನೆ ಬಿದ್ದು. ಆಯ್ ಮಾತ ಬೇಲೆಲ್ಲ ಒರಿಯ ವಯಸ್ಸೋನ್ವೆ ನಾನು. ಆಯ್ತಾ ಅನ್ಕೊಂಡು ಮಾರೆ ಬೇಲೆಗೆ ಜನ ದಿಕ್ಕಿದಿಲ್ಲ ಒಂಜೆ ಅನ್ಕೊಂಡ ಒಂಜೆ ಮಲ್ಪೋಡು ಅಂತೀರು ಸೈಡ್. ಅಂದ ವಾವರ ಮರ್ಯಾದೆ ವಾಕೆಲ್ಲ ಒಂಚೂರು ಬಾತೇನು ನೋಡಿ ಅಪ್ಪಾಜಿ ಒಂಚೆ ಮುಕ್ಕಲ ವಿಚಾರಣೆ ಬಾಕಿ. ಒಂತತ್ತು ಮಗ ಇಂಬೆ ಒಂತೆ ಸರಿ ಇಲ್ಲಿ ಇಂಬೆ ಇಡೀ ಹಾಲು ಮಲ್ಪ ಮರ್ಲೆ. ಅಪ್ಪಾಜಿ ಎಲ್ಲಿ ನಿಕ್ಕರು? ಇದವಲ್ಲ ಅಪ್ಪಾಜಿ. ನಿನ್ನ ಅಡಿಕ್ಕು ಊರ್ನ ಸಾಧಾರಣತೆ ಅಪ್ಪಾಚಿ. ವಾವರ ಪಂದಲಗ ದಾಳಿ ಮಲ್ಪುನಂಚಿನ ಸಂದರ್ಭಡು ಎಂಚ ಬತ್ತ ಪಿಲಿ ಪಿಲಿ ಪಿಲಿತ್ತಲ ಕಡೆ ಬತ್ತ ಪಿಲಿ ಪಿಲಿತ್ತಲ ಕಡೆ ಕಾವ್ಯ ಆಂಡ ಸೋಲು ನೀರಿನ ಪಾಲುಗಾಣ ಒವ್ವೇ ದೇಶದ ಏರಿಯ ಬರಡೆ ಅಕ್ಲನ ಆದರ್ಶದ ಕಡ್ಪುನಂಚಿನ ಸನಾತನವಾಯಿನ ಸಂಸ್ಕೃತಿ ನಮ್ಮವು. ಅಕ್ಲನ ಎಳಿತಲಕ್ಕೆ ಬೋಲೆ ಬಾಣದ ಎಂಟ್ಲ ಪುಡುಪುಜ ಮರ್ಯಾದಿನ ಬದುಕುವನ್ನ ಈ ದೇಶದ ನುಪ್ಪು ತಿಂದು ಬದುಕಲೇ ಪಡುಪುನಂಚಿನ ಪಾಠರೂಪಿ ಶಿಕ್ಷಣ ಕೊರ್ಪುನ ನಮ್ಮ ದೇಶ. ಆಯನ ಹೇಳ್ತಾರ ಈ ಸೋತನ ಮಲ್ಲೆಜ್ಜಿ ಇಲ್ಲೇ ಈ ಸೋತದಲ ಅರೆ ದರ್ತದೇಕು ಎತ್ತಿದ ದಮನಿ ದಣಿ ತೀಪೆಟ್ಟಿ ಉಂಟಾ ತೀಪೆಟ್ಟಿ ಗೊತ್ತೈತೆ ತೀಪೆಟ್ಟಿ ಉಂಟು ಅರೆ ದರ್ತದೇಕು ಎತ್ತಿದ ಬೋಡು. ಜೀವನಡೊಂಜಿ ನಿರ್ಧಾರನ ಮಲ್ತಿತ್ತೆ ಏರಡ ಲಡೈ ಮಲ್ಪನ ಹೊರ್ತುಡು ಎನ್ನ ಕೈದ ತುರಿಯ ಜಾರ್ಲ ಆನಿಗೆ ಎನ್ನ ಈ ವೃತ್ತಿಗೆ ತಿಲಾಂಜಲಿ ಇಂದು ಇನಿಕ್ ದರೋಡೆ ಕೋರೆ ವಾವರೇ ಇಜ್ಜೆ ಬರ್ಪೆ ಮಾರಿಯದ್ದ ಮೇಲೆ. ದಣಿ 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 ನಿಕ್ಕೋ ವಾಯರ ಬನ್ನಿಯರಿ ಇಪ್ಪ ಬಂಡ ದಣಿ ನಿಕ್ಕೋರು ಪಟ್ಟ ನಿಕ್ಕೋರು. ನಂಗಳದು ಬಂಡಿ ಇಲ್ಲ. ಓ ನನಗೆ ಬಂಡಿ ಇಲ್ಲ ನಂಗಳದು. ಬಂಡಿ ಇಚ್ಚಿನ ಪುಡುಪುನ ವ್ಯವಸ್ಥೆ ಮಲ್ಪುಗ ಅರವೆಚ್ಚ ಮಲ್ಪೋಡ್ಚಿ ಅಂದಯ ಪಂದಳ ರಾಜ್ಯకు ದಾಳಿನ ಬಂತಾರೆ ಎನ್ನ ಅಮ್ಮೇರಲ್ಲಿ ಕರ್ಪಿಲಿಗೆ ಬಾಡಿಯ ಅಂದ ಕರ್ಪಿಲಿಗೆ ಬಾಡ್ಲೆ ನಿಕ್ಕಲಂದು ಓದಿಯ ನೀನು ಲೆಕ್ಕಪತ್ರ ಲೆಕ್ಕಾಚಾರ ಅತ ಅವು ನಿಕ್ಕು ಉಂಡು ಈ ಊರುಡು ಬಂಗಾರು ಉಂಡು ಮೈಸೂರ್ಯ ಉಂಡು ಪಂಡದ ಸುರೂಕು ಸುದ್ದಿ ಕೊಂಡೆ. ಕೆಟ್ಟೋದಾನಿ ನಾನು ಎತ್ತರ ಕುರಿತು ಒಂದ ಉಂಡಿನಿ ಬೇಂಡ ಇದೆಲ್ಲ ಬೇಂಡ ನಿನ್ಕ್ ನೀವು ಒಡ್ಯಾಂಗ್ ಒಲ್ಲ ಒಂಚಿನಲ್ಲ ಒಂಜಿ ಒಂಜಿ ಮರ್ವಯಲ್ಲ ಒಂಜಿ ಒಂಜಿ ಸೇರ್ಕೊಳೋದು ಮಾರು ನಿಕ್ಕು ನಾವನ್ ಬಾಯಿಗೆ ನೀರು ಈ ಭಾಷೆ ಭಾಷೆ ಎಂಕ ಅರ್ಥ ಆ ಭಾಷೆ ಅರ್ಥ ಆಯತಾ ಆಯತಾ ಭಾಷೆ ಜನ ದುಂಬಲ್ಲ ಬಲ್ಲ ಪತ್ತಾಯನ ಕೆಬಿಟ್ಟು ಅತ್ತ ಮಗ ಮುಗಳನ್ ಸಮಸ್ಯೆ ಹೊತ್ತಾನೆ ಆಯಂಬಿ ಅಂದ್ ಪನ್ಪುಣಿ ಮಾತ್ರ ಇಂದು ಮುಗಿ ಕೂಡ್ಲೆ ರಡ್ಡು ಜನ ಒಟ್ಟು ಕುಳ್ಳು ಲೆಕ್ಕಾಚಾರ ಆಡುವೆರು ಏರು ಏತು ಕೊರ್ಪೇರು ಓಳು ಕೊರ್ಪೇರು ಓಳು ಉಂಟುಂದು ರಡ್ಡು ಜನ ಒಟ್ಟು ಸೇರ್ದೇ ಪೋಪುಣಿ ಇತ್ತ ಮಾತ್ರ ಆಯಂಬಿ ಎಂದು ದೂರ್ವಾಡಿ ಅದಾ ಪತ್ತಾಯನ ಕೆಬಿಟ್ಟು ಇಲ್ಲ ಇಲ್ಲ ಚೆವಿ ಇಲ್ಲ ಚೆವಿ ಚೋರು ಕಿವಿ ಸಮ ಇಲ್ಲ ಚೋರು ಚೆವಿ ಅವು ಸಮ ಇದ್ದಿಲ್ಲ ಏನು ಸಮ ಮಲ್ಪ ಆವಡ ಪಂಚನೇ ಆವಡ ರಡ್ಡುಲ ಆವಡ ಪತ್ತು ಪತ್ತು ಕೆಬಿಟ್ಟು ನಮ್ಮ ಐಲ ಬರ್ತದೆ ಕಾಚಲೆ ಐಲನ ಉಪ್ಪಲ್ಲ ಎದುರು ಎಂಜಿನ ನಂಬಲ್ಲ ಕೊಡಂಗ ಕೊಡಂಗ ಕೆವಿ ಚೋರ್ನಿಲ್ಲ ಚೋರ್ ನಂಬರ್ ಕೋಡೆ ಎಂಜಿನ ಉಂಡೆ ನಿಕ್ ಬಾರಿ ಬೆಚ್ಚ ಅದೇ ಸಮ ಆಯ್ತು. ಸುಟ್ಟು ಬಾರಿ ಉರ್ತಂಗಟ್ಟ ಆಮೇತಲ್ಲ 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 ಅದಾ ನಿನ್ನ ಕೆಪಿಯನ್ನ ಕೈ ಬರೋಡು ಬಲಿ ಕಂಡಲ ಬಲಿ ಕಂಡಲ ಬಲಿ ಕಂಡ ಅಣ್ಣ ಅಣ್ಣಯ್ಯ ಬಿಡು ಅಣ್ಣಯ್ಯ ಈ ಊರಿಗೂ ಬರ್ತದೆ ಈ ಊರದ ಪೊನ್ನುಲೇನು ಪಾಲು ಮಂತಾರೆ ಎಂದ ಆ ಪೊನ್ನುಲೇನು ಪಾಲು ಮಂತಲೇನೆ ಅದು ಓಮೋನು ಓಮೋನು ಓನು ಚೆನ್ನದು ನಾನು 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 ಚೆನ್ನೆ ಅವನೋಡು ಬೆನ್ನ ಮಕ್ಕಳ ವಿಷಯ ಬೇಡ ಮೋನೆ ಬೇಡ ಮೋನೆ ಅವನು ಕೇಟಿಟ್ಲೆ ನಾ ಸೊನ್ನೆ ಅವನು ಕೇಟಿಟ್ಲೆ ಎಂಚಿನ ಎಂಚಿನ ನಾ ಚೆನ್ನೆ ಅವನು ಕೇಟಿಟ್ಲೆ ಬೇಡ ಬೇಡ ಕೇಕಿಲ್ಲ ಅಲ್ಲ ಅವು ಬೊರ್ಚಿ ಪತ್ತಾಯನ ಇಲ್ಲ ಇದರ ನಾನು ನಾನು ಜನ ಓ ಮಾರ ನಿಗ್ಲು ಉಪ್ಪಿನ ಹಿಡ್ದು ಆ ಬುಕ್ಕೊಂಜಿನ ಬಾರ್ದಲ್ಲ ಕೈ ತಗೊಳ್ಳಿ ಅಂಗನೆ ಹಾಕ್ಯದಲ್ಲಿ ಚಿಡಿ ಬುಕ್ಕಿಯಲ್ಲಿ ಈಗ ಒಂದು ಅಡ್ಕ ತೀರ ಇಪ್ಪ ಅಂಗನೆಲ್ಲ ಬೋನು ಇಪ್ಪ ಇಂಗನೆ ಬೋನು ಅದು ಇಲ್ಲ ಪೂರ ಪೊರ್ತಾ ಈ ಬುಕ್ಕೊಂಜಿನ ಪಾಪ ಇಲ್ಲ ಬತ್ತಾಯ ಇಲ್ಲ ಹತ್ತಿ ಹತ್ತು ರಡ್ಡಿ ಅಲ್ಲ ಸರಿ ಹುಲ್ಲು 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 ಲಕ್ಕೆ ಲಕ್ಕೆ ಇಲ್ಲ ಹುಲ್ಲು ಇಲ್ಲ ಹುಲ್ಲು ಹುಲ್ಲಿಲ್ಲ ಇಲ್ಲ ನಾನಲ್ಲ ನೀನು ಇಕ್ಕಿ ಇಕ್ಕಿ ನೀರು ಹುಲ್ಲು ಲಕ್ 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 ಅಲ್ಲ ಈತತ್ತಿ ಅಂದಲದ ರಾಜ್ಯಕ್ಕೆ ಬರ್ಪುನಂಚಿನ ಕೊರ್ತುಡು ಈ ಊರದ ಜನಕ್ಕೂ ಮಾತ ಕಣ ನೀರಿಗೆ ತೊದಿಟ್ಟೆ ಅಂದ ಒಕ್ಕ ಎಂಜಿನ ಒಕ್ಕ ಒಕ್ಕುನೆ ಎಂಜಿನೇನು ಒಕ್ಕುಲ್ಲ ಕಣ್ಣ ನೀರು ಕಣ್ಣ ನೀರು ತೆತ್ತೊಂದಿಟ್ಟೇನೆ ನಿಕ್ಕುಲ ದುಷ್ಟ ಬುದ್ಧಿ ಹಿಡ್ದಾರ ಎಂಕಲ್ನ ಊರದ ಅರಸುವಾಗಿ ಇಂಚಾಂದಂತ ಪಂಡದ ಉಡಲ್ಲಿ ಎತೋ ಜನ ಕೊಲಗೊಂದಿತ್ತೇನೆ ಅಂಚಿನ ಕೊಲಗುನ ಜನಕ್ಕಲು ಅಕ್ಲು ತಿಳಿಪೋಡು ರಾಧವ ಕಿದಿಕಿಲಿ ಪಾಡುವ ಪೋದು ಎಂದ್ರ ಕಿದಿಕಿಲಿಲ್ಲ ಆ ಪಾಡ ಪೆನ್ನು ಮಕ್ಕಂಡಾಗಿ ಕಿದಿಕಿಲಿ ಪಾಡುಗ ನಂಕದೇನೆ ಅಂಚತ್ತಿ ನಿಖಲ ಮಲ್ಪುನಂಚಿನ ಆ ಬೇಲೆ ಅಕಲಿಗೆ ಮನೋರಂಜನೆ ಅದು ತಿಳಿಪೋಡು ನಮ್ಮಲ್ಲಿ ಪೆಂದಾಗುನು ನಿಖಲ ಎಂಜಿನ ಉಂಡ ಸೆಮೆ ಸೆಮೆಗೆ ನೋಡಿ ಸೆಮೆ ನಟ್ಟೋಡು ಮಗ ಎರಲ್ಲ ಒಂಜಿ ಚೂರು ಸೇಮೆ ಕೊರ್ಲೆ ನೆಂಕ್ಲು ಹೊರ ಪೋಯ್ದ್ರು ಇದನ್ನು ಕೆರ್ಪು ನೆಂಕ್ಲು ಹಂಗನೆ ಅಲ್ಲ ಹಂಗನೆ ಹಂಗೆ ನಂಟು ಅಯ್ಯಪ್ಪ ಇಪ್ಪ ತೆಪ್ಪಾಯ್ತು ತೆಪ್ಪಾಯ್ತಂತ ನಮ್ಮದು ತೆಪ್ಪಾಯ್ತಂತಿ ಏನ್ ತೆಪ್ಪಾಯ್ತಂತೆ ತೆಪ್ಪಾಯ್ತು ನೀನು ಚೆನ್ನ ತಪ್ಪಾಂಡು ತಪ್ಪಾಂಡು ಓ ಪೆತ್ತ ಎಂಕುಲು ಮಂತನ ತಪ್ಪ ದನಿ ಅಕುಲು ಮಂತಿನ ತಪ್ಪಾಂಡು ದನಿ ಓ ಪಿರಂದ ಓನ್ ಎಂದು ಗೊಂತಿಲ್ಲ ಜ್ಞಾನಿಕೆ ತೀಪೆಟ್ಟು ಉಂಡ ನಿಮಗೆ ತೀಪೆಟ್ಟಿ ಕೊರ್ತ ಮಗ ಉಂಟು ನೀ ಕಾಕೇರಿಗೆ ತೀಪೆಟ್ಟಿ ಹಂಗಿಲ್ಲ ಆಯ್ತು ಆಯ್ತು ನಿಕ್ರ ಅವಡೆ ಇಡಿ ಏಯ್ ದುಂಬೆ ಸರಿ ಇದ್ದಿದ್ದ ನಿಕ್ರ ಪ್ರಿಯಪಟ್ಟ ನಾಟಕಾರೆ ಸಹೋದರ ಸಹೋದರಿಮಾರೆ ഞങ്ങൾ ಬನ್ನಿ ಬನ್ನಿ പക്ഷേ ನೀರಿಗೆ ಒಂಜಿ ನಾಚಿಕೆಲ ಜಾಗೆ ನಡೆದು ಕೂಡ ಎನ್ನ ನಿನ್ನ ಮತ ಪ್ರವಚನ ಅಲ್ಲ ಪಕ್ಷೆ ಎಲ್ಲಿನ ಪಚ್ಚೆ ನಿಕ್ಕು ನಿಕ್ಕು ಪಚ್ಚೆನೆ ಅವಳ ಬೇತಾಪುಜ ಈ ಸರ್ತಿ ಪಚ್ಚೆನೆ ಒಂಜಿ ಚೂರು ಎಡ್ಡೆ ಅಂತ ಪೋಜು ಓ ಅವು ಪೋಜು ನಿಮಗ ಉಲೈ ಪೋಯಂಡ ಪೋಯ വേണ്ട ഞങ്ങൾ ഇവിടെയൊക്കെ വന്നിട്ട് തെറ്റാക്കി ചാമി പറഞ്ഞു ചാമി പറഞ്ഞപ്പോ ഞങ്ങൾക്ക് അറിഞ്ഞ് ഇപ്പൊ തെറ്റാക്കിട്ട് ആയി എന്ത് ഇനി ഇനി എന്താക്കണേ ആണില്ല അതിക്ക് ഞങ്ങൾക്ക് ഒരു ഞങ്ങൾ ബുദ്ധി തെറ്റായി അതാ അതാ ചപ്പാലി. ಹೊರ ತೆಲಿಪುಲನ್ನ ತೆಲಿಪ ತೆಲಿಪೋನಲ್ಲಿ ಬಲೆ ತೆಲಿಪಾಲಿ ಬಲೆ ತೆಲಿಪಾಲಿ ಅವು ಬೋತು ಇತ್ತೆ ತೆಲಿಪಾವಡ್ದಲ್ಲ ಮೂಲೆ ಅವು ಇದುವೇ ವೇದಿಕೆ ಅಕ್ಲಿ ತೆಲಿಪೋಡು ನಿಖಿಲ್ ಆ ಪಾಠ ಬರಾಟೆ ಬಾರಿ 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 ಬಿಡುವುದು ಏದು ഞങ്ങളെ ಪ್ಲಾಟ್ ಏದು ഞങ്ങളെ ಪಾಟಿನ ಪಾಟ್ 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 ಆ ಪದ ಉಂಡತ ತೀಪೆಟ್ಟಿಲ್ಲ ಈ ಪೆಟ್ಟಿನಿಕ್ಕೆ ಈ ಸರ್ತಿ ಅಕೇರಿಗೆ ತೀ ಪೆಟ್ಟಿ ಈ ಪೆಟ್ಟಿ ನಿನ್ನೆ ಮೈಯತ್ತು ಕೊಡ್ಬೋದಾ ಮೊನೆ ഞങ്ങൾക്ക് തീപ്പെട്ടി ಬೇಗ ಬೇಗ ಕೊಡ್ತಾ ಬಾ അവിടെ നിൽക്കുക ബാഗ് ഏ ബഗ്ഗോക്കെ ബഗ്ഗോ ഇല്ല അങ്ങനെയാ എന്റെ വേണ്ട ಸೇರಿ ಸೇರ್ಲಾ എന്റെ മോളു കർപ്പുടഞ്ചി നണ്ട് തിന്നം കൊതി പിടിച്ച് എന്റെ മോളു കർപ്പുടഞ്ചി നണ്ട് തിന്നം കൊതി പിടിച്ച് നണ്ട് പിടിച്ച് പൊണ്ടലിട്ട് പൊണ്ട് കീരി നണ്ട് വാനല്ലോ കാജപട പൂജ കൊണ്ടുപോയി കാന റഹിമാനേ ഉപ്പ വന്നിട്ട് ഉമ്മക്ക് അടിക്കുന്ന കാശ് റഹിമാനേ ಸಾಯಿಗೋ ಮೆಲ್ಲ ಕೊಟ್ಟು ಸಾಯಿಗೋ ಇಡಿ എന്നെ ഒന്നുണ്ട് ബാക്ക് ചത്തനായിന്റെ തോളു പറ്റിട്ട് കുപ്പിച്ചിട്ടണു ഉപ്പക്ക് ഒന്നു ആയിര ഇരുമ്പ് പടന്നിനി മുത്തുമാല ഉമ്മക്ക് മതിയല്ലേ നിന്റെതുണ്ടറ ನಾ ಪಾಟ പാണി ನಕ್ಕು ಪಾಟ ಬರೀನಿ ಜೋಕಟ್ಟೆ ಬೇನಿ ಜೋಕಟ್ಟೆ ജോക്കട്ടെ ಅದು ಕೊಟ್ಟಂಡ್ರಲ್ಲ ಜೋಕಟ್ಟೆ ಜೋಕಟ್ಟೆಲ್ಲರ ಈ ಜೋಕಟ್ಟೆ ಬಿಡ್ತಿ ಮೂಲೆ ಪಂಡದ ಅಲ್ಲ ಅದು ಕೊಟ್ಟಲಿ ನಿನ್ನ ಆ ಕಟ್ಟೆ ನಾವು ಬೇಗ ಬಂದು ನಾವು ಅದು ಜಾಗಟೆಗೆ ಸರಿ ಬಂದರೆ ಒತ್ತುಜೆ ಹಾ ಬಿಳಿ ಮೂರು ಆವು ಆವು ಆಯ್ತಾ ಬಿಳಿ ಮೂರು ಒಂಜಿ രണ്ട് ನಾನಂಜೊಡ್ಡು ಒಂಜಿ ರಡ್ಡು ಸೊತ್ತುಳು ಅಂದು ಮಾತ್ರ ಯಾವ ಈ ಸೊತ್ತು ಊರ್ದೆಪ್ಪ ಯಾವ നെയ്യപ്പ കാറ്റ് പറ്റി നെയ്ച്ചോറും പറ്റി നെയ്യപ്പ കാറ്റ് പറ്റി അജോരുണ്ടേ മൈമുന കരിയണ്ടിರೋ ಕಾರಿನ ಅಡಿ ಮಾಡ್ತಾರ ಪಾಟಿನಗಲೆ ಅಂದ ಈ ಊರಿಗೆ ಬರ್ಕೊಂಡು ಪೊರ್ತುಡು ಅರಬಿಯ ಕಡಲು ನಿಗಲೇ ಎಂಚಿನ ನನ್ನಲ್ಲ ನಿನ್ನ ನಾಲ್ಕು ಮೂರ್ಕಾಲ ನಾನು ಅಂದ തീപ്പെട്ടുണ്ട ಇದೇ ಬಲ್ಲ ನಿಜವಾದ ಈ ಆ ಧರ್ಮ ಪುಟ್ಲೆ ಅಂದ ಅವೇಂಜಿನ ಕೆಬಿಟ್ಟು ನಿನ್ನ ಹೌದೇ ಅವನ್ನ ಪಂಡದ ಸುಖಜ್ಜಿ ಇಲ್ಲ ಎನ್ನ ಕುದರೆ ನಿಜವಾದಲ ಅಪ್ಪನ ಎನ್ನ ಕುದರೆ ಅಭಿಷೇಕ್ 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 ಶೇಖ ಅಭಿಷೇಕ ಭಾರಿ ಕಷ್ಟ ಮೇರೆ ಬದುಕೇರಿ ಭಾರಿ ಮತ್ತೆ ನಿಂಚನೆ ಪೋದ ತೋಟದ ಡೆಂಜಿ ಬತ್ತು ಅದು ಬರ್ತಕ ನಮ್ಮ ಮೇರೆ ದಣಿ ಬತ್ತು ಡೆಂಜಿ ಏರ್ನೊಟ್ಟು ಡೆಂಜಿ ಬತ್ತು ಇತ್ತು ಡೆಂಜಿ ನಾಗೇಶನ ವಾಮದ ಬತ್ತು ಅದು ಬರ್ತಕ ನಮ್ಮ ವಾಮದ ಬದವಡ ಅವ್ರೇನು ಬತ್ತೇರಿ ಅವ್ರೇನು ಬತ್ತು ನಿಕ್ ದಾದ ಬೋಡು ಏತ್ ಬೋಡು ರಟ್ಟು ಲಕ್ಷ ಕೊರ್ಪೆ ಎನ್ನೊಟ್ಟಿಗೆ ಬಲ ಬಂದು ಎನ್ನನ್ನು ಪೊನ್ನಾಣಿಗೆ ಇಲ್ಲಿ ತುಂಬೋದು ಎಂಡೆ ಸುಣ್ಣ ತಾಕಿಟ್ಟೆ ಮತಾಂತರ ಇಪ್ಪ ಎಂಡೆ ಹಬ್ಬ ಹಾಕಿ ಮತಾಂತರ ಮಂತ್ರದ ಅಪ್ಪು ಆಯಿ ಎರಡು ಲಕ್ಷ ಹಾಕಿ ಅಲ್ಲ ಕೊರಿಯರ ಕೊಡ್ತೇನೆ ಕೊಡ್ತೇನೆ ಅಪ್ಪಗಂಡ ಟಿಕ್ಕಿ ಟಿಕ್ಕಿ ಬೋಡನ್ ಕೊಡ್ತು ನಾನು ಎಂಕ್ಲ ಮತ್ತೆ ಮಲ್ಪಿನ ವ್ಯವಹಾರ ಅಂಚಿನ ನೆತ್ತಿ ಇತ್ತೆ ಒಲ್ಲ ಗಲಾಟೆ ಗೊತ್ತು ಅಲ್ಪ ಶುರು ಆಪನ ಬನ್ನೇರ ಜೋರು ಗಲಾಟೆ ಆಪನ ಇಟ್ಟೆ ನಮ್ಮ ಪೋಯನ್ನಾಂಡ ನಿಕ್ಲ್ ನಕ್ಲು ದಿಂಜ ಇತ್ತೆ ತೊಪ್ಪಿನ ಮೆಲ್ಲ ದೆತ್ತದ ಮಂಟಿದ ಕಿಸೆಟ್ ಬಡದು ಟಿಕ್ಕಿ ಬಿಡೋದು ಕೊಪ್ಪ ನಮ್ಮ ಜವನಿ ಬಿಟ್ಟು ಆಂಡೆ ಇಂಚಿಡ್ದು ಒಳ್ಳೆ ಎಂಕಲ್ ನಕ್ಲು ಜಿಂಜ ಇತ್ತೇರ್ನ ಮೆಲ್ಲ ಟಿಕ್ಕಿನ ದೆತ್ತಿ ಕಿಸೆಟ್ ಬಡದು ತೊಪ್ಪಿ ಬಿಡೋದು ನಂಗಲ ಅಲ್ಲೇ ಬಿಟ್ಟು ನಿಕ್ಲೆಂಜಿನಿ ಆಕನಾಗ ಕೆಬಿಟ್ಟು ಟಿಕ್ಕಿಂಡ ಕೈಟ್ ನೂಲುಂಡನ್ ತೂದು ನನ್ನ ಹಾಕೊಚ್ಚಿ ನನ್ನ ನನ್ನ ಅಂತಾಯ ನಾನು ಶೇಕೊಲ್ಲೆ ಶೇಖರ ಶೇಖರ ಒಪ್ಪು ಶೇಖರ ನಾನು ಈ ತುಣ್ಣಿಂದೆ ಕಚ್ಚಡ ಹಾಕೊಂಡಿದ್ದೆ ತುಣಿ ತುಣ್ಣಿಂದೆ ಕಚ್ಚಡ ಕುಂಟುದ ಒಪ್ಪು. ನಿಕ್ಕು ತುರುತು ಬಗಲೇರ ಸಂಧಿ ತುರುತು ಬಗಲ್ ರಾಬುಜ ನಾನು ಒಂಜಿ ಕುಂಟುದ ಬೇರ ಮಲ್ತ ಒಂದಿತ್ತೇನೆ ಅಲ್ಪ ದನಿ ಸಮಜ್ಜಿ ಅಲ್ಪ ಒಂಜಿ ಕೂಟಿಯನ್ನು ಕೆಬಿಟ್ಟು tea Tim tea Tim tea Tim tea Tim tea Tim ಚೆವಿ ಪೋಯಿ ಅಂಗನೆ ಪನಿ ಇಟ್ಟಿದಿ ಇನ್ನು ಈಡೆ ಈಡೆ ಬಂದದ್ದು ನಿನ್ನ ದನಿ ಸರಿ ಇದ್ದೀರ ಟೀ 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 tea ಬಂದ ಈ ಸರಿ ಇಲ್ಲ ಸರಿ ಇಪ್ಪಾನೆ ಇಕಲ ವಿಚಾರಣೆ ಅಂದ ದನಿ ಯಾನ್ ಮಾತಾಂತರ ನನ್ನ ಯಾನೆ ಮೂಲ ಧರ್ಮ ಪಿರ ಬರ್ತೆ ಏನು ಮಾಡ್ತಿ ಅಂಗಿ ಬಗತ್ತೆ ನಾನು ಇಕಲ ಧರ್ಮ ಅಂದದಂಡ ತಮಾತಾತರ ಅಂಗಿ ಬಗತ್ತೆ ನಾನು ಬರ್ಪುಣೆಗೆ ಏಪಲ ಸ್ವಾಗತ ಕೊರ್ಪುಣವು ನಮ್ಮ ಧರ್ಮ ಸ್ವಾಗತ ಅದಾಯ್ತು ಈ ಐನ ಮಾತಿ ಕೂಡ್ಲೆ ಈ ಗಲ್ಗೆಗೋರ ಬಣ್ಣ ಬದಲ್ಪುಣೆ ನಿನ್ನನ್ನು ನಂಬಿಯ ಮಗಿ ಬೋಯೆ ಇಲ್ಲ ನಂಗೆ ಸೋತ್ರೆಲ್ಲ ಗೊತ್ತಿಲ್ಲ ಇನ್ನ ಅವು ಬೊಂಚಿ ಇತ್ತೆ ಎಂಚ ಗೊತ್ತುಂಡ ನಿಕ್ಲು ಬಣ್ಣದ ಆಯಲೆಕ ಪಿಲಿತಲಕ ಆಯ ಪಿಲಿತಲಕ ಬತ್ತೆತ ಅಂಚನೆ ನಿಕ್ಕುಲ ಬತ್ತನ ಆಂಡ ಬೊರ್ಚಾಂದ ನಾಪುರಾಣ ಮಂತ್ರಿ ನಿಕ್ಕುಲ ಆಯನೊಟ್ಟಿಗೆ ಸೇರಿ ಅಬ್ಬೆ ಇದ್ದೆಂದೆಲ್ಲ ಬೇಂಡದಲ್ಲಿ ಇಪ್ಪ ನೋಕಿ ಕದಿರತ ನಾಯಿ ಕಡ್ಚಂಗೆ ಬೆದರತ ನಾಯಿಗೆ ನೀನು ಶಿಕ್ಷೆ ಕೊಡ್ತೀನಿ ಕದಿರದ ಬೆದರದ ಬರೇ ಗೊತ್ತುಜಿ ಇತ್ತೆ ನಿಕ್ಲು ಬಲ್ತ ಅತ್ತ ಆ ಜನ ಮಲ್ತನ ತಪ್ಪುಗೆ ಎಂಕ್ಲೆಗೆ ನ್ಯಾಯ ಬೇರೆ ಪಲ್ಲೆ ಸ್ವಾಮಿ ನಿಕ್ಲೆಗಿದಾದ ಶಿಕ್ಷೆ ಈಗ ಅಧ್ಯಕ್ಷರೇ ಪಲ್ಲೆ ಅಧ್ಯಕ್ಷರೇ ನ್ಯಾಯ ಎಲ್ಲಿದೆ ನ್ಯಾಯ ಎಲ್ಲಿದೆ ನ್ಯಾಯ ಎಲ್ಲಿದೆ ನ್ಯಾಯ ಎಲ್ಲಿದೆ ಅಂಚತ್ತಿ ನಿಕ್ಲೆಗಿದಾದ ಶಿಕ್ಷೆ ಗೊತ್ತುಂಡ ಎದುರು ತೂವಡು ಫಿರಬಹುದು ಎದುರು ತೂವಡು ಫಿರಬಹುದು ಎಂದಿಂಡೆ ಎದುರು ತುದಿ ಫಿರಬಹುದು ದಾನೆ ಮಾಲಿಪುಂದನಿ ಅದು ಎಲ್ಲ ನಿಕ್ಲು ಬಣ್ಣಂಚನೆ ಮಲ್ಪೆರೆ ಎಂಕ್ಲೆ ಎಂಕ್ಲೆ ನರಮ್ಮನೆ ಎಂಕ್ಲೆಂದ ಆಯ್ತಾ ನೆನಕರ್ ನಿಕ್ಲೆ ಇಪ್ಪ ಕಣ್ಣು ಕಣ್ಣು ಅಲ್ಪ ಅಪ್ಪನೆ ಚಾಮಿ ಎಂಕ್ಲ ಗೊತ್ತುಂಡು ನಮಲ ನಮಲ ವಾದ ಮಲ್ತದ ನಂಕಲ ಗೊತ್ತುಂಡು ಕಣ್ಣು ಅಲ್ಪ ಅಪ್ಪುನಿ ಕಣ್ಣು ಮೋನೆ ಅಲ್ಪ ಅಪ್ಪುನು ಮೋನೆ ಎದುರಿಪ್ಪುನು ಅಂದ ಎದುರುತ್ತಿನ ಮೋನೆಡು ಎದುರುತ್ತಿನ ಕನ್ನಡಿ ಎದುರುತ್ತೋದು ಪಿರಪೋಪುನಿ ಎಂಚೈ ನಾನೇ ಬಾವಂದೆ ಅಂದ ನಿಕ್ಲೆ ಬಹುದು ಗೊತ್ತುಜ ಅನ್ಕಾಮಿಲ್ಲ ಓ ನಿಕ್ಲೆ ತುಂಬುನೇನು ಪುರ ಆವಂದನೇನು ಪುರ ಮಂತುಜಾರ ಅಂದಿನ ಆವಂದನೇನು ಪುರ ಆವಂದನೇನು ಅಂತ ಮಾಡ್ತಾರೆ ಕಿರಾಯ್ತು ಅನ್ಪೇರೆ ಅಪ್ಪಗನ್ನೆಲ್ಲ ಮಾಡ್ಬೋದು ಆ ಯಾಪುಜಿ ಎದುರು ತೋದು ಮುಂಬನೈಟ್ ಪಿರಬೋ ನಾನಿಲ್ಲ ಇದು ಸಮಾನ ಇಲ್ಲ ಪಿರಬೋನಿ ಏನು ಸಂಬಾಳಿಪರ ಬಾರಿ ಆತ ತಾಡ ಮಣ್ಣು ಕುಂಟು ಒಂಜಿ ತಿರ್ತು ಮಾಡ್ತಾರೆ ಮರಿಯತ್ತ ಅಯ್ಯ ಮಾತ ಆಯಲೆ ಕೊಂದ ಗುಂದೆ ಎಣ್ಣಿದೆ ಎಂಕ್ ಎಂಕ್ ಅವು ಎಂಕ್ ಉಂದಾಪ ಮಾತಾದಿಕ್ಕಡ್ಲೇನೋ ನಂಗೆ ಮರ್ಯಾದೆ ಮಾತಾದಿಕ್ಕಡೆ ಈ ಮರ್ಯಾದೆ ಅಲ್ಲ ನಾನು ಏನು ಎನ್ನ ಪ್ರಶ್ನೆ ಉಂಟು ಬೇರೆ ಇದು ಜ್ಞಾನಿ ಜ್ಞಾನಿ ಪಣ ಕೊಡ್ತಿದ್ದೆ ಮುಂಡು ಒಕ್ಕ ಜ್ಞಾನಿ ಪಣ ಕೊಡ್ತಿದ್ದೆ ಮುಂಡುಂದೆ ಜ್ಞಾನಿ ಉಟ್ಟುಟ್ಟು ಜ್ಞಾನಿ ಎತ್ತು ಮುಖಾರಿ ಅಂದ ಮೋಕೆ ನೋಕ ಈ ಪಣವು ಕೊಡ್ತುಗೆ ತೊಂದಂಚಿನ ತಾವು ಉಂಟು ನಿನ್ನ ಇಲ್ಲಡೆ ಏರುಕೊಂಡು ಬರ್ಪುನು ವರ ಸಾದಿಗೆಲೆ ತೊಂಬತ್ತದ ಕುಂಟುಂದೆರ್ಪು ಏ ಬಾದಿ ಈ ಪಣವು ವರ್ಣಾಪುಜ ಇದೇನು ಭಯಂಕರ ಇಲ್ಲ ಅಯ್ಯಪ್ಪಕ್ಕ ದಾನಿ ಏರ್ ನೆಲೆ ತೇಜಿಜಿ ಆರಿಲ್ಲ ದನಿ ಪೋಯ ಹೌದೌದಾ ನಿನ್ನ ಅವ್ವ ಅವ ಮಲ್ಪೆರ ಕುಲ್ಲೇರ ಅವ ಮಲ್ಪನ ಎಲ್ಲ ಅನ್ಪಡ್ತೇನೆ ನಾ ಇಟ್ಲ ಪ್ರಯತ್ನ ಉಂಟು ಆಹಾ ನಿಕ್ಲ ಇಂಚ ಕೈ ಮುಗಿಪುನತ ದೇವರೆಲ್ಲ ಕೊರ್ನ ಇಂಚ ಬತ್ತನವರು ತೀರ್ತೆ ಪೂರ್ಣತ ಎಂಕ ಇಂಚ ಕುಂಟು ಬಾರ್ದು ಇಂಚ ನಟ್ಟನ ದೇವರ ಕೊರ್ನ ಕೈಕೆ ಬುಂಡು ತತ್ತನ ಕುಂಟು ಉಂಟು ತೀರ್ಥ ಊರು ಜಾಯ್ ಯಾವ ಪಕ್ಕರೆ ಕುಲ್ಲು ಪಕ್ಕಡೆ ಕುಲ್ಲಲ ಇಲ್ಲ ಪಕ್ಕಡೆ ಕುಲ್ಲು ಕುಲ್ಲು ನಿಕ್ಕು ಒಂಜಿದ ಹಾಕಿದೆ ಮೂಜಿದ್ರ ಬೇರೆಪ್ಪು ಒಕ್ಕಡೆ ಕುಲ್ಲು ಹಾ ಪಾಂಡಕ್ಕ ತೂದು ಪಿರಬಲಿ ಹತ್ತು ಮಗ ಎದುರು ತೂದು ಏರು ಎದುರು ತೂದು ಪಿರವಲ್ಲ ಅಂದ್ರೆ ತುಯ್ಯ ಪೋಯೆ ಎದುರು ತೂವಂದೇ ಪಿರ ಪಿರಬೋ ಅದೇ ಸುಲಭ ಸುಲಭ ಧೈರ್ಯ ಅತ್ತ ನಿಕಲ್ ದಾಟಿ ಕುಲ್ಲುದನ ದಾಟಿ ಕುಲ್ಲು ಹೋಲ ಅಂಚನೆ ಪೋ ನಂಗೆ ಜೀವನ ಏನ ಅಯ್ಯಪ್ಪನೆಲ್ಲ ನಿಂಡೆ ಎಲ್ಲ ನಾನು ನಿಂಡೆ ಕೇನ್ಗ ಅಪ್ಪಾಜಿ ಆಯಿನಂಚಿನ ಮಾತ ವಿಘ್ನ ಕಾರ್ಯದ ಸುರೂಕು ಕ್ಷಮೆ ಕೊರ್ಲಿ ತೀಯನ ಮಗ ಇಂಚ ಮಾತ ಆರ ಬಲ್ಲಿತ್ತನೆ ಆಂಡ ದಾದ ಮಲ್ಪುನು ದುಷ್ಟರ್ನ ದಾಳಿ ಆನಾಗ ಅಯ್ಯಂಕ್ರಿ ಪ್ರತಿರೋಧಿಸ ತಾಕತ್ತಿದ್ದಂದೆ ಇಪ್ಪುನ ಪೊರ್ತುಡು ಮುಕುಲ ಮುಕುಲಮುರ ಎಂಚ ಗೊತ್ತುಂಡ ಈ ಪುಚ್ಚ ಇಜ್ಜನ್ನ ಕಲೊಟ್ಟಿ ಎಲ್ಲಿತ್ತಾನೆ ಕಾರುಬಾರು ಆಂಡೆ ದಾನ ಅಲ್ಪ ಮನೆಗೆ ಇರೇನು ಕರ್ಪಿಲುಗಳ ಬಾಡಿಯಲ್ಲಿ ಆ ಕರ್ಪಿಲಿಗೆ ಪೋಪುನ ಯೋಗ ಇತ್ತನ ದಾನ ಆ ದೈವೇಚ್ಛೆನ ದಾನ ಯಾನೋ ಯಾನೇ ಬರ್ತದೆ ಬತ್ತೆ ಹಿರಿಯನ ಸೆರೆಡ್ದು ಬಿಡುಪಾಯ ಪಂದಳದ ರಾಜ್ಯ ನೀರಿನ ಕೈಕು ಕೊರಿಯೆ ಕರ್ಕೋನುಲ್ಲ ಕೊಡ್ತೆ ಅಪ್ಪಾಜಿ ಯಾನು ದುಂಬು ಪನ್ಲೆಕನೆ ಸರ್ವಸಂಗ ಪರಿತ್ಯಾಗಿಯಾದ ಯಾನು ತಪಸ್ಸು ತಪಸ್ಸಿಗೆ ಮುಂದುವರಿಯುಡಾಪನು ಆಯಿನಾತು ಬೇಗ ಯಾನಂಚಿ ಕೋಪೆ ನನ್ನ ದುಂಬಗೆಂಚಿನ ಅಲ್ಲ ಕಷ್ಟ ಬತ್ತಲ್ಲ ಮನವರಿಕೆ ಮಂತೊಲ್ಲೆ ನಿನ್ನ ಸನ್ನಿಧಾನ ಏನ ಮಾಡುವುದಿನ್ನೋ ಬಾಲಕನ ಸೋಲಿಸಲು ಮಾನ ಕಳೆದ ತುಮುದಿಯೇ. ಈ ನಿಧಾನವ ಕೇಳು ಪಂಡಿತನ ಸೇರುತ್ತ, ಈ ನಿಧಾನವ ಕೇಳು ಪಂಡಿತನ ಸೇರುತ್ತ, ಸಾನು ರಾಜನಿ ಬೆರೆಯಬೇಕು, ಸಾನು ರಾಜನಿ ಬೆರೆಯಬೇಕು. ಕುಲೆ ತಪ್ಪು ಮುಟ್ಟುದುಂಡ ಬಲಿ ಬರ್ಪುನದಾನೆ ಇಲ್ಲ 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 ದನ್ನಿ ದನ್ನಿ ഞങ്ങൾക്കത് നിങ്ങൾ ഞങ്ങൾ ಅಂದಯ ಅಯ್ಯಪ್ಪೆ ಬನ್ಪುನಾಯ ಬತ್ತೆ ಒಪ್ಪುದನಿ ಏನಡ ಲಡೈ ಮಲ್ತೆ ಲಡೈ ಮಲ್ತದೆ ಎಂಕ ಹಾಕರೆ ಬತ್ತೆ ಇತ್ತಾರೆ ನಿಕ್ಲು ಅಲ್ಪ ಇಲ್ಲ ದನ್ನಿ ಈ ರೈಟ ಬಲಿ ಪರ್ದು ಇಂಕ್ಲ ನೆಟ್ಟೆ ಬಲಿ ನೀರು ಬಲಿತೆ ಜರ ನೀರ್ನ ತಪ್ಪತ್ತ ನೀ ಎಂದ ದನ್ನಿ ನಿಂಗೆ ಏಪ ಯಾನ ನಂಬಿನ ಕುಲಿಯನ್ನ ಕೈ ಬಿಡಿಯರ ನನ್ನ ಬದುಕದ ಮಿತಿ ಎಂಕು ವಾ ವ್ಯಾಮೋಹಲ ಇಜ್ಜಿ ನಿಖಲ್ನ ಸಾದಿ ನಿಖಲೆಗೆ ಎನ್ನ ಸಾದಿ ಏ ದನ್ನಿ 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 ನಮ್ಮ ಬದುಕದತ್ತಿಲ್ಲ ಈರ್ನೊಟ್ಟಿಗೆ ದನ್ನಿ ಸಾಯ್ತಿಲ್ಲ ಈರ್ನೊಟ್ಟಿಗೆ ಬೇಕಾದ್ರೆ ಪೂರ್ಣ ಎಂಕಲ್ನ ಜೂವ ನಿಗಂಟು ಒಪ್ಪು ಇತ್ತ ದಾದ ಮಲ್ಪುವರು ಪನ್ಪುನ ಪ್ರಶ್ನೆ ಅತ್ತು ಒಂಜಿ ಪೊರ್ತುಡು ಇದೇನೆ ಎಂಕು ಬೋಡಾದ ಬೆಂತರ ಮಗ ಆ ರಣನೆ ಎನ್ನ ಮಿತ್ತು ಉಂಡು ಸಂದಾಯ ಮಲ್ಪುವೆ ನಿಖಲೆಗೆ ಬೋಡಾಯಿನಿ ದಾದ ಪೋಯಿನಂಚಿತ್ರ ನಮ್ಮ ಮರ್ಯಾದಿ ಐನ ಪಿರದೆತ್ತು ಕೊರಡತ್ತ ನನ್ನ ನಮ ಕಿಪ್ಪುನ ಸಾದಿ ಒಂಜೆ ಆನಿ ಆನೆ ಬಾ ಕೇಳ್ದು ಆ ಕೇಳು ಪಂಡಿತೆ ಆ ನಡೆಗೆ ಪೋಣುಂದಾಂಡ ನಮ್ಮ ಬೇಲಾಪುಡು ಎಂಕಲು ವಿರೋಧಿಲು ಒಂದು ಈರ ಆಲೋಚನೆ ಮಲ್ಪೊಡೊಂದಿಜ್ಜಿ ಈರ್ನ ಮಿತ್ರತ್ವನ ಅಪೇಕ್ಷೆ ಪಟ್ಟದು ಬರ್ತದ ಎಂಕುಲು ಪಗೆ ಇಜ್ಜಿ ಇಲ್ಲ, ಇಲ್ಲ. ನಮ ನಮ ಒಂಜೆ ಮಿತ್ರರ್ನಕುಲು ಎಂಚ ದಾನೆ ಓಲು ಒಲ್ಪ ಸ್ವಾಮಿ ಪಂಡಿತರೇ ಈರ್ನ ಮೋನೆ ತೂನಗ ಈರ್ ಬಾರಿ ಮಲ್ಲ ಯೋಗ್ಯತೆದಾರರೆಂದು ಗೊತ್ತಾಗ ഞങ്ങൾക്കൊരു ഉപ്പ് കറി ആക്കൊണ്ട് ഉപ്പ് പൊട്ടിച്ചേ ಇಜ್ಜಿಂದ ಜಪ್ಪು ಜನಿಕ್ ಉಪಕಾರ ಸ್ವಾಮಿ ಪಂದಳ ರಾಜ್ಯದ ವಿತ್ತು ದಾಳಿ ಮಲ್ತನಯ್ಯಾನು ಆ ರಾಜನ ಮಗೆ ಅಯ್ಯಪ್ಪೆ ಬಂಪುನಯ್ಯ ಬತುದಿಯ ನನ್ನ ಸೋಪಾಯಿ ಅಲಕ್ಕ ಸೋತುತ್ತಾರೆ ಎನ್ನ ಮರ್ಯಾದೆ ಪಾಡು ಸ್ವಾಮಿ ಇರೇಡ ಇತ್ತೆ ಒಂಜಿ ಪಾತ್ರಕ್ಕೆ ಏನ್ಬೆ ಸಂಪಾದನೆ ಮಲ್ಪೆರೆ ಅವಕಾಶ ಉಂಡತ್ತ ಪೋಯ್ ನಂಚಿತ್ತನ ಎನ್ನ ಮರ್ಯಾದಿನ ದೆಪ್ಪಾದ ಕೊರಿಯರ್ನ ಇರಗದಾದ ಬೋರ್ಡ್ ಬಂದ എന്ത് വേണം ഞാൻ എന്റെ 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 കൂട്ട് വേണം ഞാൻ ಯಾವ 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 ನೆಡ್ದುಂಬು ಬಾರಿ ಕೊರ್ತಾಯಿ ಮಲ್ಲ ಆಸೆದ ಯಾನತ್ತೆ ಎಂಕ್ ದಾಲ ಬೋಡುಂದಿಜ್ಜಿ ಪಂತಳದ ಅಧಿಕಾರಿ ಮಹಾರಾಜ ಯಾವಡು ಅನ್ಪಿನ ಆಸೆ ಎಂಕ. ಸ್ವಾಮಿ ಎಂಕ ಬೋಡಾಯಿನ ಮರ್ಯಾದೆ ಇರೇಗ ರಾಜ್ಯತ್ತೆ ಅಂದು ನೀವಲ್ಲೇ ನಿಘಂಟತ್ತ ನಿಘಂಟು. ಮಾತರ ಸತ್ಯತ್ತ ಮಾತೆರ ಸತ್ಯ. ಎಂಕ್ ಭಾಷೆ ಕೊರಡು ಮಾತ್ರ ಓ ಇಯಲ್ಕ್ ಭಾಷೆ ಇಲ್ಲ ಅದಲ್ಲಲ್ಲ ಸಭ್ಯತೆ ಕೊಡ್ಕೊಡು ಭಾಷೆ ಇಜ್ಜಿಂದತ್ತು ಭಾಷೆ ಎಂಜಿನ ಭಾಷೆತ್ತು ಭಾಷೆ ಕೈ ತಟ್ಟದ ಭಾಷೆ ಮಾತೆರ ಸ್ವಾಮಿ ಇರೇಗ ಬೋಡಾಯಿನೇನು ದೆಪ್ಪಾದ ಕೊರ್ಪನಲ್ಪ ಎನ್ನ ಜೀವ ಪೋಂಡಲ ಈರ್ನ ಜೀವ ಪೋಂಡಲ ಎಂಕ ಇನ್ನೇನು ಮಾಡ್ಕುವ ಜಂಡಾಳ ಜೀವ ಬ್ಯಾಂಕಲ್ಲಿ ಜ್ಞಾನ ಉಂಟು ವೆರಿ ಗುಡ್ ನಿಘಂಟತ್ತ ನಿಘಂಟು. ಏನರ್ದ ಒನ್ನ ಬೀಜಾತಿ ಒನ್ನ ಕರ್ಲು ಬೈಕನ್ನು ಒಂಡೆ ಚೌಟಿ ಪೂಕು ಮೊನ್ನೆ ನಿಂಡೆ ಬಲ ಇಡೆ ಆರು ಏರು ಗೊತ್ತುಂಡತ್ತ ಏನಾಂಡಲ ಈತು ಬರ್ತುನ ಮಡ ನಡ ಪಾತೆರ್ ಪದ ಸೊರ್ರ ಪೋಯಿ ಬುಕ್ಕ ಆಪುಜಿ ಬಂಡಿ ಇದನ್ನು ದೀವೊಲಿಯ ಆಜನ ಆಪುಜಿಂದ ಪಂತನ ಮಾರಾಯಣಿ ನಡ ಎನ್ನಡ್ದ ಆಪುಜಿ ಅನ್ಪುಡು ಎನ್ನಡ್ದ ಆಪುಜಿ ಪನ್ಪುನ ಅರ್ಥ ದಾನೆ ಅರ್ನ ಪಾತೆರ ಕೇಳಗ ಉಂಟು ಪಾತೆರಗು ತಪ್ಪುನ ಯಾನತ್ತು ಕೇಳು ಬಂಡಿತೆ ಸ್ವಾಮಿ ಈರ್ನ ಪಾತೆರಡೆ ಎಂಕ್ಲೆಗೆ ಅನುಮಾನ ಬರೊಂದುಂಡು ಪಾತೆರಗ ತಪ್ಪುನಾಯ ಕೇಳು ಬಂಡಿತೆ ಅತ್ತು ಎನ್ನರ್ಥ ಆಪುಜಿ ರಾಜ್ಯ ಬೋರ್ಡು ಕೊಂಜ ಕೊಂಜ ಸಂಬಂಧ ಇದ್ದಾನೆ ಮರ್ಯಾದೆ ಒರಿಯೋಡು ಎನ್ನ ಇಷ್ಟೇ ಒರಿಯುಲ್ಲೆ ಶ್ರೀಶೈಲೋಡು ಈ ಶೈಲ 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 ಮಂಡ್ರೆ ಅಜ್ಜಿ ಹೌದಲ್ಲ ಬೆಟ್ಟು ಶ್ರೀಶೈಲ ಶ್ರೀಶೈಲ ಈ ಶೈಲ ಅತ್ತು ಶ್ರೀಶೈಲ ಶಬರಾಸುರೆ ಶಬರಾಸುರೆ ಆಯರ್ ದಾಪುಡು ಅಡಗು ಬಾಯಿ ಶಬರಾಸುರನು ಓಲಗವಿಟ್ಟು ಮೇರೆದ ಅನುಭವ ಇತ್ತಿನಾಗ ಅರ್ಹತೆ ರಡ್ಡಲ ಇತ್ತಿನಾಗ ಮಂಡ ಸರಿ ಪೂಜಿನ ಬಂದ್ಪೇರು ಎಂದ್ರ ವಿಷಯಕ್ಕೆ ಏನು ಆಲೋಚನೆ ಮಲ್ಪಡುಂದಾಂಡ ಈ ಶ್ರೀಶೈಲಡು ಉಪ್ಪಡಾಂಡ ಕಾರಣ ಉಂಡು. ತಾಯೇ ಸಪರ ವಂಶಡು ಪುಟ್ಟಿನಾಯೇನು ಎನ್ನ ಜನಕುಲನ ಪೂರ ಒಟ್ಟು ಮಲ್ತದು. ಮುಲ್ತ ಗುರಿಕಾರ ಯಾವುದು ಯಾನು ಮೇರೆ ಉಂದಿಲ್ಲ. ಪಂಪು ನಕಲು ಪೂರ ಪನ್ಪೇರು ಆಗಂಚೂರು ಮರಲು ಉಂಡು ಪಂಡಿನಾಗ ಮರಲು ಉಪ್ಪುಂಡ ಇಜ್ಜೋ ಅಂಚೊಂದು ಒಯ್ನ್ಲ ತರಕದೆ ತಂದ ನಕಲು ಯಾನ ನಮ್ಮ ಜನಕುಲತ್ತು ಏರೇ ಅವಡು ಮಂಡೆ ಕಟ್ಟಿ ಉಂಡು ಬಂಟೆಗೆ ಬೋದ ಹಾಕುನಂಚಿನ ಜಾಯಮಾನದಾಯನ ಅಲತ್ತು ಅಂಚಾಂದು ಮನಿಪಂದೆ ಗುಲ್ಲೊಲಿಯ ಒಂಜತ್ತು ಒಂಜಿ ದಿನ ಈ ಶಬರಾಸುರ ಏರ್ ಬಂಡದು ಲೋಕకు ತೆರಿಪೋವಡು ಯಾನು ಇಲ್ಲೇ. ದಿನಕ್ಕೂ ಕಾತಂದಿಲ್ಲ ಏಪಲ ಎನ್ನೊಟ್ಟಿಗೊರಿ ಉಪ್ಪೆ ಎನ್ನ ಸಖೆ ಕೇಳು ಬಂಡಿತೆ ಬಂತು ಈತ ಓಡಿ ಹೋತೆ ನನ್ನಲ್ಲ ಸುತ್ತಿಚ್ಚಿ ಕೇಳು ಬಂಡಿತ ದಾನೆ ಬತ್ತ ಏನು ಬಂದಿರಿ ಕೇಳು ಪಂಡಿತ. ಏನು ಬಂದಿರಿ ಕೇಳು ಪಂಡಿತ, ಏನು ಕಾರಣವರಿಯ ಮಾನವಂತರ ತೆರದಿ ತೋರ್ಪುದು ಆನನವದು. ಏತೋ ದಿನ ತಿಂಚಿನಿ ನಾನು ನಾಡೊಂದಿತ್ತೆ ಒಂಜಿ ಆಯನ ಮಲ್ಪೊಡು ಆಯನ ಮಲ್ಪೊಡು ಉಂದು ಈತ ದಿನ ಈ ಓಲ ತಪ್ಪಾದ ಕುಲ್ದಿತ್ತ ಆಂಡ ಯಾನೊಂಜಿ ಒರಿ ಉಲ್ಲ ಮುಲ್ಪ ಒಂಜಿ ಜನ ಉಲ್ಲ ಸಖೆ ಉಲ್ಲ ಬಂತು ನಂತಿನ ಪಾತ್ರ ನಿಕ್ಕ ಮರೆತುಕೊಂಡ. ಯಾರು ನೀ ಒರಿಯೇ ಬೈ ದಿನತ್ತೆ ಎಂಕಲ್ನ ಕುಲ್ಲು ಕೆಲವು ಜನ ಏರವು ಎಲ್ಲ ಇಷ್ಟೇ ಹೊಸ ಜನ ಕುಲು. ಅಲೈಕುಂ. ಅಸ್ಸಲಾಂ. ಆಗಂಜಿನ ಮಸಾಲೆ ಹೊಡಿಗೆ. ಇದಾರಿ ಸಬಲಾಸುರ ಇದ್ರೆ ತೀಪೆಟ್ಟುಂಡ. ನಿನ್ನೊಂಜಿ ಜನ್ಮೋಡು ಸಬ್ಬಲಾಸುರಲ್ಲಿದೆ. ಅತ್ತು ಕೇಳ್ಪಂಡಿತಾರೆ ಕೇಳ್ಪಂಡಿತಾರೆ ಈ ಜನಕ್ಕೂ ಏತು ಬಂಗದ ಏ ಪಲ ಪುಲ್ಯ ಕಾಂಡ ಲಕ್ಕದ ಮುಳ್ಳು ದಿವಡು. ಯಾನು ಮುಳ್ಳಲ್ಲ ದೀಪೆ ದಾರಲ್ಲ ದೀಪೆ ಈ ತರಕ್ಕದಾದ ದಿವ ನೀನು. ನಿನ್ನ ಬಾಯಿ ಉಂಟು ಮೇರೆ. ಎನ್ನ ಬಾಯಿ ಮೋನೆಡೆ ಉಂಟು. ಓ ನಮ್ಮ ಕಷ್ಟನು ಫಲ ಈ ಅಣ್ಣ ಮಕ್ಕಳನ್ನು ದೂನಾಗ ಶೀಘ್ರ ದೋಜ. ಧರಣಿ ಪತಿಕೇತಕಿ ವರ್ಮನಲ್ಲಿ ಧುರಗಿಗೋ ತರಳನೋರ್ವನು ಸೋಲಿಸಿಹನು ಧುರದಿ ವಿಜಯವ ಪಡೆಯುವರ ಸುಮುಖಿ ಚೆಲುವಿಕೆಯ ಪರಿಣಯವ ಗೈಯುವೆವು ನಿನಗೆ ಪರಿಣಯವ ಗೈಯುವೆವು ನಿನಗೆ. ಸ್ವಾಮಿ, ಯಾನು ಕೇಳು ಪಂಡಿತರ್ನ ಮಿತ್ರೆ, ಈರ್ಲಾ ಕೇಳು ಪಂಡಿತರ್ನ ಮಿತ್ರೆ, ಮಿತ್ರನ ಮಿತ್ರೆ ಮಿತ್ರನ ಮಿತ್ರೆ. ಬಲೆ ಸ್ವಾಮಿ, they ಎಂಕಲ್ನ ಜಾತಿದ ಕ್ರಮ ಉಂಡು ಒಂಜಿ ಅಣ್ಣ ನಿಕ್ಕಲ್ಲ ಈ ಬುದ್ಧಿಡು ಬಾಕಿ ತಕ್ಕಲಿದ್ದು ರೋಗ ಬರಂಗಿಲ್ಲ ಕತು ಅಂದ್ಲೆ. ಸ್ವಾಮಿ, ಈರ್ನಡೆ ಬರಡು ನನ್ನ ಬಲವಾಯಿನ ಕಾರಣ ಉಂಟು. ಒಂದಳದ ಬಿತ್ತು ತಾಳಿ ಮಲ್ತನ ಕುಲು ಎಂಕುಲು ಅಲ್ಪದ ರಾಜನ ಮಗಡ್ದಾವರ ಎಂಕಲ್ನ ಪಾಲಿಗೆ ಸೋಲಾಂಡು ಆಂಡ ಆ ಸೋಲು ನಾಟು ಸುಲಭಡುವತ್ತೊನ್ನಯತ್ತು ಈ ಸೋಲು ಬಂಡ ಸೈತ ಲೆಕ್ಕ ಅಂದ ತೆರಿನೈ ಅನ್ನಂದು ಆ ಸೋಲುಗು ಪೋಯಿನಂಚಿತ್ರ ಮರ್ಯಾದಿನೇ ಕೈಯೊಡಿತ್ತನತ್ತ ದಾಯ ಸಹಿತ. ಮರ್ಯಾದೆ ಪೋಯಿನ ಮರ್ಯಾದೆ ಅಕ್ಲೆಗ ತಿಕ್ಕೋಡು, ಊರ್ದ ಪಟ್ಟ ಎಂಕ್ ತಿಕ್ಕೋಡು, ಈತ ಈ ಮಲ್ಪೋಡು. ಊ ಪೋಯಿನಂಚಿನ ಮರ್ಯಾದೆ ದಿಕ್ಕೋಡು, ಊರು ದಿಕ್ಕೋಡು. ನಿಂಗಲ್ಲಿ ತೀಪೆಟ್ಟಿ ದಾದ ಮಲ್ಪರೆ ಅವನು ನಿಕ್ಲೇನು ಗೊತ್ತಾಗಲ್ಲ ಜತ್ತ ವಾವರು ನಿನ್ನ ಮರ್ಯಾದೆ ಹೋತನು ಆ ಪೋಯಿನಂಚಿನ ಮರ್ಯಾದಿನು ಬಿರನಿಕ್ಕು ಒದಗಿಸೋದು ಕೊರಡುನ್ನಾಂಡ ಪಂದಲ ದೇಶಕ್ಕೂ ಮುತ್ತಿಗೆ ಬಾಡು ಮುತ್ತಿಗೆ ಬಾಡೋಡು ಎನ್ನ ಸಹಾಯ ಬೋಡು ಅಂತ ಅಧಿಕಾರ ಎಂಕ್ ತಿಕ್ಕೋಡು. ಅಧಿಕಾರ ನಿಕ್ಕು ಮರ್ಯಾದೆ ಆಗ ಎಂಚಾಲ ಮಲ್ತು ಕೊರಲು ಎಂಕಾದ ಸಾಮರ್ಥ್ಯ ಉಂಡು ಆಂಡ ಬೆಂಪಿನವರಿ ತಿನ್ಪಿನವರಿ ನಾರವಲ್ಲೇ ಇಟ್ಲೆ ಗೀತ ಮಲ್ತು ಕೊರಲ್ಲ ಎಂಕೆಂಚಿನ ಮಹಾರಾಣಿ ನಿಕ್ ಇಲ್ಲ ಮಹಾರಾಣಿ ನಿಕ್ ಆ ಊರ್ದ ಮಹಾರಾಣಿ ಆವಡ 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 ಆಂಡ ಒಂಜಿ ಮಹಾರಾಜೆ ಪರಬೇನ ಪರ ಅವು ಸೈಯಡಿ ಈರೆಗ್ ದಾಯನ್ನ ಪರಬ್ಬೆ ಅವಡಿ ಜವಾನೆ ಅವಡಿ ಈರೆಗ್ ಮಹಾರಾಣಿ ತಿಕ್ಕನಾಡತ್ತ ಅವು ಪರಬ್ಬ ಜವಾನ್ ಅಂತ ಕೇಳಿ ಆಂಡ ಒಂಜಿ ಬೋರ್ಡಿಂದ ಬಂದಾಗ ಸುರುಕು ತೂವಡ ಬರ್ತ ಜವಾನ್ದೆ ಪರಬ್ಬ ಪರಬ್ಬ ಜವಂದ್ಯನ ಆವಡು ಸಣ್ಣ ಚಿನ್ನ ನಿಕ್ ಫೋನಾಗ ಬಂದಾಗ ಎಂಚ ಓಡು ಆ ಪೊಣ್ಣು ಅಂಚ ಯಾರು ವ್ಯವಸ್ಥೆ ಮಲ್ಪೆ ಆವಡು ನಿನ್ನ ರಾಜ್ಯಾಡಳಿತದ್ದು ಆಳ್ವಿಕೆ ಮಲ್ಪಡುತ್ತೀರಿ ಅವತ್ತಂದೆ ಇಡೇ ಮಾತದೆ ಅಧಿಕಾರ ಸ್ಥಾಪಿಸುವವನು ಮಲ್ಪಡ ಉದ್ದೇಶನು ಆಶೆ ಜೀವನ ಇಡ ಮಾತಾನ ಮರ್ಯಾದಿನ ಫಲ್ಪೆ ನಿನ್ನ ಊರಿಗೆ ಈ ಕೋಪನ ಅದ್ದೆಯಲ್ಲೆಡೆದು ಸೈಬರು ಈ ಏರ್ ನಿನ್ನ ಮೂಗೋಲು ಮುಸುಂತುವೋಲು ಈ ಓಲು ಪಾತೆರುವ ಎಂಚ ಉಲ್ಲ ಒಂಜಿಲ ನಿನ್ನ ಗುರ್ತ ತಿಕ್ಕುಜು ಮಾರೆ ಒಂಜಿ ಈತ ಮಲ್ಲೇನು ಕಟೊಂದು ಬತ್ತು ಮುಳ್ಳು ಬಾರಿ ಬೀಜುವತ್ತ ಗಡ್ಡೆಡ ಅನ್ಪುಡಿ ಬೀಜರ ಎಚ್ಚ ಬೀಜರ ಆತನ ಬೀಜದು ಆಂಡ ನಿಕ್ಕ ಈತ ಯಾವ ಒಂದೆರಡು ಬೀಜ ಒಂದಲ್ಲ ಆಂಡ ನಿನರ್ತೀನಿ ನಾವು ತೋಜು ಆಂಡ ಒಂಜಿ ಸತ್ಯ ಅಂತ ಮರ್ಯಾದೆ ಪಾಯಂಡ ನಿನ್ನ ಮೂಂಕು ಮುಸುಟು ಮುಂದಲೆ ಒರಿಯು ಈ ಚಿನ್ನಂಡ ಮಗ ಈ ಪಂದಲದ ಭಯ ಬತ್ತಿ ಜಮನ್ ಪಯ ಈ ಪಾಡಂದಿನ ತುತ್ತಾಯ್ತ ಭಕ್ತಿನ ಬಿರುಸುದು ನಗನ ಗೊತ್ತಾವನು ಕೇತಕಿ ವರ್ಣ ಬಂಡ ಈಯೇ ಬಂಡದು. ಸಬ್ಬಾಸ್ ನಿಕ್ಕೆ ತೂಣ ಗೊತ್ತಾಂಡತ್ತ. ಆಂಡ ಈ ಭಕ್ತಿ ಸತ್ತಿಗೆ ಬಿರದ್ ಪೋಪೆ ಪಜ್ಜನಿ ಬಿರದ್ ಅಂತ ಏನು ನೋಡ್ಚಿ ದಂಡ್ ಬಂಡ ತಂಕ ಇತ್ತಿನರ್ದವರಿಡೆ ಬಿಟ್ಟ ಅನುಭವ ಇದೆ. ಇದಾದ ಬಣ್ಣಿನಿ ಎಡ್ಡೆ ಪಾತ್ರಡು ಪಿರ ಬೋಂಡ ದಯಂದು ಮಂಡ ಕೆಲವರು ಸಾಧಿ ತತ್ತದ ಬರ್ಪಣೆ ಉಂಟು ಅಂಚವಲ್ಲ ತೆರಿಯಂದ ಬಂದಲ ಕಾರ್ದಿತ್ತನ ಪಿರಪು ಸಾಧಿ ತತ್ತದ ಬರ್ಪಣಕ್ಲು ಎಂತಲತ್ತು ಸಾಧಿ ತೆರಿದೆ ಪೋಪ ಓಲಾಂಡ ಪಾತೆರ್ನಕ್ಲು ಹೆಚ್ಚು ಕಮ್ಮಿ ಪಾತೆರ್ವೇರು ಅಂಡ ಕೊರಿಯರೇ ದಾರ್ಲ ಕೊರುವೇರು ಅಂಚಾಂದು ಈ ನಿನ್ನಡೆ ಏನು ಎಡ್ಡೆ ಪಾತೆರಡು ಬಂಪುನಿ ಬತ್ತಿ ಲೆಕ್ಕನೆ ದಾಲ ಕರ್ದು ಪೋ ಈ ವಿಷಯ ಬಂಡತ್ತ ಕೊರ್ಪಿನಕಲ್ ದಾಲ ಕೊರುವೇರು ಈತ ಪಾತೆರ್ ಪುಕ್ಕಲ ನಿಕ್ಕೆ ಅಂಗ್ ದಾಲ ಕೊರ್ಚಿಂಡ ನಿನ್ನ ನೀತು ಒಟ್ಟು ಪಾತೆರ್ ಪೈ ನಿನ್ನಡ್ದುಂಬ ಒರಿ ಬತ್ತೆ ನಿನ್ನ ಮಗೆ ಆದಿತ್ತು ಬತ್ತಿನ ಇಂದುವೆ ಪಾತೆರ ಬಂಡೆ ಎಡ್ಡೆ ಪಾತೆರಡು ಬಲಿತನಿ ಲಡೈ ಮಲ್ಪೆಲ್ ತೀರಂದತ್ತು ನಿನ್ನ ಈ ವಿಕಾರ ಸ್ವರೂಪೊಂದಿನ ಜೋಕ್ಲಿಗೆ ಪೂಡಿಗೆ ಆಪಣೆ ಅಂಚ ಪೋರ್ತೊಂಡೆ ದೋಜನು ನಿಕ್ಕಿ ಪೆಟ್ಟತ್ತದೆ ಮಗನ ಕಿಡತದ ಪತ್ತಿನ ಯಾನು ಅಂಚಾದಪ್ಪನ ಗೀ ಅಂಕ್ ಮಲ್ಲ ಜನಾತ್ ಈ ಏರೇ ಆದಿಪ್ಪು ನಿನ್ನ ಈ ಸರ್ತಿ ಗುಡಾಯ ಬಲನು ಕೇತಕಿ ವರ್ಮ ಬಲ್ತೆ ಒಂದು ಅವೇ ಆಯ್ ಬಲಿಪುನೇನೆ ತೂಯಿನ ಯಾರಲ್ಲ ಅವನ ಬಲ್ತದೆ ಆಯ್ ಬಲ್ತನ ಜಾಗ ಪಂತಿ ಕೊಡಿ ಅಂದು ಅಂದು ಹೋದ ಹೋದ ನೀ ಆಯನ ಇನ್ನು ಮಲ್ತಾರ ತನಿಪಿನ ನಾಯಕ ಸರಿ ಇನ್ಮೇಲೆ ಪಂಡಿತರು ಒಲ್ಲೇರು ಒಲ್ಲೇರು ಪಂಡಿತರು ಓ ಈರ್ನ ಪಂಡಿತರೇ ಇಲ್ಲ ಎಲ್ಲೊಟ್ಟಿಗೂ ರಡ್ಡಿ ಇತ್ತ ಮಾರಿ ಸಂತಾನಲು ಕೇಳು ಪಂಡಿತರೇ ಮೆಚ್ಚಲು ನಿನ್ನ ಶಕ್ತಿ ಸಾಮರ್ಥ್ಯವೋ ಇರೆಗು ಕೊರ್ನ ಬಾತರದ ಲೆಕ್ಕನೆ ಇಂಚಿತ್ತು ಅಲ್ಪಡ ಚಿನ್ನ ಬೇಲೆನ ಮಲ್ದ ಇಂಚಿತ್ತು ಅಂಚಿಗೋ ವಾವನ ಸ್ವಾಮಿ ನಿನ್ನ ಬೋಯಿನ ಮರ್ಯಾದೆ ಬೈದಿನತ್ತ ಆಂಡು ಎನ್ನ ಬೇಲೆ ಆಂಡು ನಿನ್ನ ಬೇಲೆ ಆಂಡಲ ಎನ್ನ ಬೇಲೆ ಆತಿ ಜತ್ತಾಯ ಓ ಪಟ್ಟ ಏ ಅಬ್ಬಾ ಶೇಕೋ ತಾತ ತಗೊಂಡಲ್ಲ ಪಂಡಿತರೇ ಹಾ ಕುಲ್ಲಲೆಯ ಕುಲ್ಲಲೆ ಕುಲ್ಲಲೆ ಈ ಕುಳ್ಳುವಾರ ನಿಂಗಲ್ಲಿ ತೀಪೆಟ್ಟಿದ್ದ ಈ ಪೆಟ್ಟಿ ಎಂದಳಿದೆ ಐದು ಧಕ್ಕೆ ಅವರ ಪಟ್ಟ ಇಪ್ಪ ಅವಡಿ ಮಾರ ಕೇಳು ಪಂಡಿತರನ್ನ ಪುನಕ್ಕು ಪೂಬಾಡ್ನು ಪುನಕ್ಕು ಪುನಃ ಪೂಬಾಡ್ನು ಅಲ್ಲಿ ಕೆಟ್ಟದಾಯ ಕುಡೋರ ಕುಡೋರ ಪೂಬಾಡ್ನು ಅನಾಹುತ ಆಪೆಕೊಂಡು ಗೋಡನ್ ಪೆಜ್ಜನ್ ಪಾಡು ಇದರ ನಿಕ್ಲೇನು ಕಟ್ಟೊಂದು ಅಂದ ಅದ ಸೈಪ್ ಬಿಡಿ ಬೇಜಾರು ಮಲ್ಪೊಡ್ಸಿ ಬಂದಿದ್ದಾರೆ ಈಗ ಕೇಳು ಪಂಡಿತರಿಗೆ ಕುಂಟು ಬಾಡ್ನು ದಾದೆ ತೋಡು ತರುವತ್ತು ನನಗೆ ಸರಿ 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 ಕೆಪ್ಪರ ಕೆಪ್ಪರ ಪಂಡಿತರು ಅದ ಮಾಲು ಕೊಡು ಕೇಳು ಕೇಳು ಪಂಡಿತ ಮಾಲು ಮಾಲು ಮಾಲೆ ಮಾರೆ ನೀಡೆ ಬಾ ಇದಲ್ಲ ಈಡೆ ಬಾ ಈಡೆ ಬಲ್ಲ ಆಯ್ತು ಸರಿಯಾಗಿಪ್ಪ ಇಂಜಿನ ಗಡ್ಡದ ಬೇರೆ ಅಮ್ಮ ಅದು ಸರಿಯಾಗಿ ಅಲ್ಲ ಅದೇ ಇನ್ನು ಇನ್ನೊಂದು ಅಲ್ಲೇ ಇದ ಎಂಡೆ ಕೆಟ್ಟವಡೆ ನಾಲಿಗೆ ಕೆಟ್ಟು ಅವ್ ನಾಲಿ ಕಟ್ಟಿದ ನಾಲಿ ಕಲ್ಲಲ್ಲ ಅದು ಸೊಂಟ ಕಟ್ಟು ಸೊಂಟ ಕಲ್ಲ ಅದು ಓಡಿಗ್ಲ ಅದ ಮಾರೆ ಆ ಜನ ಪ್ರಾಯದ ಜನ ಮಾರೆ ಇದು ಕಿರೀಟ ಇಪ್ಪದಿತ್ತಿ ಈಗ ಅಬ್ಬೋ ಅಂಚೆರೆ ಜೀಪನತ್ತು ಒಂಜಿ ರಡ್ಡು ಜನಕ್ಕೆ ಎಡ್ಡೆ ಪಾತರ ಫಂಡದ ರಡ್ಡು ಅಂತ ಎದುರು ಎಡ್ಡೆ ಪಾತರ ಫಂಡದ ಬುಕ್ಕ ಕಿರೀಟದಿಲ್ಲ ಈಗ ನಾವು ಕೇಳು ಪಂಡಿತರ ಅಂತ್ಯಕ್ರಿಯೆಯಲ್ಲಿದ್ದೇವೆ ಅಂತ್ಯಕ್ರಿಯೆ ಪದೇತ ಕಾರ್ಯಕ್ರಮ ತಪ್ಪಿದ್ರು ಕಡೇತ ಕಾರ್ಯಕ್ರಮ ಅಂತಿಮ ಕ್ರಿಯೆ ಅಂತಿಮ ಘಟ್ಟ ಆ ಅಂತಿಮ ಘಟ್ಟದಲ್ಲಿ ಘಟ್ಟ ಈಗ ಕೇಳು ಪಂಡಿತರಿಗೆ ನಾವು ಟೊಪ್ಪಿ ಇಡ್ತೇವೆ ಎಜ್ಜಿರವು ಕೇಳು ಪಂಡಿತರಿಗೆ ಟೊಪ್ಪಿ ಇಡ್ತೇವೆ ಪುಣ್ಯಾತ್ಮ ಅವು ಕಿರೀಟ ಎಂತ ಒಂದು ಅದಕ್ಕೆ ಎಂತ ಒಂದು ಅವು ಅವು ಎಂತ ಅವು ಕಿರೀಟನೇ ಐಕೊಂಜಿ ಮರ್ಯಾದೆ ಉಂಟು ಕಷ್ಟುನಾಕ್ಲೇ ಮರ್ಯಾದೆ ಉಂಟು ಅಂತೆ ಅವ ಆಚರಣೆ ಎಂದದ ಎಂದಿಲ್ಲ ಐಕ್ಲೇನು ಸರಿ ಮಲ್ಪರ ನಮ್ಮರ್ದು ಸಾಧ್ಯ ಹೆಜ್ಜೆ ಬಂದಿದ್ದಾರೆ ಬುಡ್ಕಾಯಿ ಕೇಳು ಪಂಡಿತ ನಾಳೆ ಸಮಯಕ್ಕೆ ಕಬರುಕು ಕೊಂಡು ಪೋನಲ್ಲೋ. ಅರ್ಥ ಓ ಅವು ಮೆರವಣಿಗೆ ಇಟ್ಕೊಂಡು ಕೇಳು ಪಂಡಿತರಿಗೆ ತೊಪ್ಪಿ ಬೆಕ್ಕನಲ್ಲೋ ನಾನು ಸಮಯಕ್ಕೆ ಕಬರುಕು ಕೊಂಡು ಪೋನಲ್ಲೋ ಅಲ್ಲ ಅವರ ಕಟ್ಟಿಲ್ಲ ಕಟ್ಟಿ ಓ ಪುಣ್ಯಾತ್ಮ ಪಟ್ಟದ ಗತ್ತಿ ಪಟ್ಟದ ಗಟ್ಟಿ ಚಟ್ಟದ ಗಟ್ಟಿ ಇಪ್ಪ ಕೇಳು ಪಂಡಿತಕ್ಕೂ ವಾಯ್ದ ವಾಯ್ದ ಆಯ್ದಲ್ಲ ಇದೆ ಆಯುಧ ಆಯ್ದಲ್ಲ ಆಯ್ದ ಎಂಚ ಪತ್ತಡೊಂದು ಗೊತ್ತು ಜನ ನೀರು ಅರಸು ಎಂಜಿನ ದಪ್ಪುಲೆ ಯಾನು ಕುಳ್ಳುವೆ ಅತೊಳ್ಳಿ ಯಾನ್ ಎಂಚಲ ಕೊರ್ಪೆ ಅತೊಳ್ಳಿ ದಂಡ ದಂಡ ನೀ ದಂಡ ಅದ ಕೊಡು ಆತೆ ಯಾವುಜಿ ಆರು ಪಟ್ಟಡು ಕುಲ್ಲಿನಂಚಿತ್ತಿನ ಈ ದಿನ ಒಂದು ನಮಕ್ ಭಾರಿ ವಿಶೇಷವಾಯಿನ ದಿನ. ನಮ್ಮ ಪ್ರಜೆಕ್ಕಲು ಮಾತೆಲ್ಲ ತೆಲ್ತೊಂದು ನಲ್ತೊಂದು ಪದ್ಯ ಬನೊಂದು ಇಪ್ಪೋಡು ಅವು ನಿಖಲ್ ನಲ್ಪಡ್ದು ಶುರು ಅವರು ಆ ಚಂದ್ರ ಪಾಟ್ಲೆ ಆ, ಪಾಟ್ಲೆ. ನೀಚೆಲ್ಲ ಎಣಕೊಂತಿಲ್ಲ ನೀಚೆಲ್ಲ ಬಣ್ಣ ಉಂಡದ ಕಣ್ಣೆ ಬಹುಲವು ಬಣ್ಣ ನೀ ಗೊತ್ತುಂಡದ ಎದು ಮಾಡ್ಲಾ ಆ, ಬನ್ನಿ. ಎಂದೆ ಭಾಗ್ಯಮಿದೆಂದೆ ಭಾಗ್ಯಮಿದೋ ಎಂದೆ ಭಾಗ್ಯಮಿದೆಂದೆ ಭಾಗ್ಯಮಿದೆ ಕೈಲಿ ಬಣ್ಣು ಕೆತ್ತಿ ಬಿಡಿಸಿರೋ ಕೆತ್ತಿ ಕೆತ್ತಿ ಬಣ್ಣೆಲ್ಲ ಕೆತ್ತಿಲ್ಲ ಇದೆ ಅಯ್ಯೋ ಕೈಲಿ ಬಣ್ಣು ಕೆತ್ತಿ ಬಿಡ್ತೀರ ಕೈಲಿ ಒಂದು ಕೆತ್ತಿ ಬಿಡಿಸಿರೋ ಒಂದು ಕೆತ್ತಿ ಕತ್ತಿ ಬಿಡಿಸಿರೋ ಕತ್ತಿ. ಕತ್ತಿ ಆ. ಕೈಲಿ ಒಂದು ತೆತ್ತಿ ಬಿಡಿಸಿರೋ ಕೈಲ ಒಂದು ತೆತ್ತಿ ಅರಬಟ್ಟಿದ್ದೆ ತಿರುಪತಿ ಇಪ್ಪ ಪೋಯಲ್ಲ. ನಿಂಗಲ್ಲಿ ತೀಪೆಟ್ಟಿ ಉಂಡ ಓಲೆ ಅಂದರ ದೀಪೆಟ್ಟಿ ದೀಪೆಟ್ಟಿ ಆಡ ಕೊಂಡ ಬಗ್ಗವು ఆయన ಸಂತೋಷ ಆತಿ ತಪ್ಪಿ ಭಾರಿ ಖುಷಿಯ ಒಂದುಂಡು ಯಾನ ಆಲೋಚನೆ ಮಲ್ಪನ ಐನತ್ತು ಪಂಡಿತರೆ ನಮ್ಮ ಸಂಸ್ಕೃತಿನೊಂಜಾಕುಲು ಅನಾವರಣ ಮಲ್ತನ ಮುಲ್ಪ ಒಲ್ಪರ್ದು ಸುರು ಮಲ್ತೇರಿ ಒಲ್ಪ ಮುಗಿತೇರಿ ಅಂದ್ ದೇವೆರ್ ನಾಜಂದು ಹೆಂಗ್ ಗೊತ್ತಾತಿ ಒಂದು ನಿಕ್ಲ ಬೇಲೆ ಅಂಡತ್ತ ಓನುಂಡಲ್ಲಿ ಎಂಕ್ ಬರ್ನ ಪಾತ್ರ ಹಿರೇಗರಜೆ ಪೋಲಿ ಹಿರೇಗರಜೆ ಪೋಲಿ ಹೆಜ್ಜಪ್ಪ ರಾಜಂಡ ಬರ ಹೆಜ್ಜೆ ಕೊರಿ ಪಾತ್ರಗೂ ತಪ್ಪು ನಕುಲು ಎಂಕುಲತ್ತೆ ಬಲ ಅವಳುಂಟು ಬರೀ ಅವಳುಂಟು ಹೊಣ್ಣು ಕೊರ್ಪ ಅಂದ ಬಂತ ಅಂದು ಕೆಳಕುನ ಬೇಲೆ ಎಂಕಲ್ಲ ಅಂಗನೆ ಅಂಗನೆ ಚೆನ್ನಗಲ್ಲ ಹುಲ್ಲ ಒಂದು ಎದ್ದನು. ಹೆಜ್ಜೆ ಇತ್ತೆ ಅಂಚಾಡಲ ದುಂಬುದೇನ ನೆನಪು ಬೊಚ್ಚ ಓಯ್ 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 ಬುಸ್ ಸಬರಾಸುರ ಹೊಣ್ಣು ಮೋನೆ ತೀಯರೆ ಬಲ್ಲಿ ಏಯ್ ಏರ್ಲ ಮುಟ್ಟಡೆ ಶ್ರೀಶೈಲము ಮೋದಿ ಎತ್ತಿನಟ್ಟ ಅರಮನೆ ತೌಲ ಎತ್ತಿನಟ್ಟ ಹೊನ್ನನ್ನು ಪಿರ ತಿರುಗಿದು ತೀಯರೆ ಬಲ್ಲಿ ಮೇಯಿ ಮುಟ್ಟೆರೆ ಬಲ್ಲಿ ಒಂಜಕ್ಕು ಒಂಜರೆ ಏನೊಂದು ದೂರ ಬಲ್ಲಿ ಲಾಭತ್ತನ್ನ ತಿರುಗಿದು ತುಲೆ ಅರ್ಧ ಹೆಚ್ಚಾದಿ ಪೂಜಾ ಸರಿ ಓಲೆ ಓಲೆ ಜೈ ಮನಸ್ಸು ಬೆರಸು ಅಕ್ಲೆಗ್ ನಿಕ್ಲೆಗ್ ಎಂಚಿನ ಮಾತ ಬೋಡು ಪೂರ ವ್ಯವಸ್ಥೆ ಉಂಟು. ಅವನು ಆಡೆನ ಇಚ್ಚರಿಂಡ್ರ ಬಾ ಬಿಕ್ಕೋ. ದನಿ ದನಿ ಓ ಅಂಗು ಪೋಯ ಕೇಳು ಪಂಡಿತಕ್ಕ ಜ್ಞಾನಿ ಬೀಚ್ ಹತ್ತಿಡ್ದು ಸಬ್ಬಲಾಸುರ ಪೆಣ್ಣಿನ ಬಿಡ್ತೊಟ್ಟು ಹಿಂಗು ಪೋಯ ಓಣಿ ನೀ ಬೀಚ್ ಹತ್ತಿಡಿ ಅಯ್ಯಪ್ಪಂಡ ನಿಂಗಳ ನೋಕೋರ್ದ ವಿಚಾರ ಇತ್ತಂದು ಗೊತ್ತಾಂಡು ನಮ್ಮ ಎಂಜಿನವವು ಜೀವನಡಿಯಾನ ಮಲ್ಪನ್ನ ಚಿತ್ರ ಬೇಲೆನ ಇನಿ ಇಂಬಿಯನ ಕೈದಾವರ ಮಲ್ಪಾಯ ನನ್ನ ಬದುಕದ ಬಗ್ಗೆ ಆಶೆ ಇಜ್ಜಿ ಅಯ್ಯಪ್ಪನ ಇದುರಿಗೆ ಪೋಡು ಯಾವಯ್ಯ ಜೀವನದ ಇಂಚಿನ ಪಾತ್ರ ಈರ್ನ ಬಾಯಿಡಿದ ಕೇಂಡಿ ಬುಕ್ಕ ನನ ಎನ್ನ ಜೀವನದ ಎಂಕ ದಾದ ಬೋರ್ಡ್ ಪಲ್ಲೆ ವಾ ಆಶಲ ಎಂಕ ಇಜ್ಜಿ ಇಜ್ಜಿನ ಆಲೋಚನೆ ಮಲ್ಪಲೆ. ಇಸ್ಲಾಂ ಧರ್ಮದ ಪೊಣ್ಣಗು ಸಂಪಿಗೆ ಮುಡಿಪುನ ಕ್ರಮ ಉಂಡ. ಸಂಪಿಗೆ ಮುಡಿಯೋಡೊಂದು ಆಶೆ ಬತ್ತನ ತಪ್ಪತ್ತ ಅತ್ತಂದೆ ಆತೆಲ್ಯ ಪ್ರಾಯಗ ಬತ್ತನ ಚಿತ್ತನ ಪೊಣ್ಣು ಮರಕ್ಕೆ ಮಿತರ ಸಾಧ್ಯ ಉಂಡ ಪಲ್ಲಿಗೆ ಮಿತರಿಯಲು ಬಂಜಿ ಗರ್ಭಧಾರಣೆ ಆಂಡು ತೀರ್ಥ ಬತ್ತಲು ಪೆದ್ಯಲು ಸೈತಲು ದಾದ ಒಂದು ಬ್ರಹ್ಮೆ ಬರೆತ್ರ ಚಿತ್ರಣ ಲಿಖಿತ ವಿಧಿ ಬರ ಅಪಕರ್ನಾಟ ಈಶ್ವರಾಂಶ ಸಂಭೂತೆ ಪನ್ಪುನೆಕ್ ದಾಲ ಅನುಮಾನ ಇಜ್ಜಿ ಇಜ್ಜಪ್ಪ. ಅವು ಈರ್ನ ಬಾಯಿಡ ಬತ್ತನ ಅನ್ನನ್ನಾಂಡಲ ಈರೇನ ಮಲ್ಲ ಫಲಯನ ಅತ್ತ ಈರ್ನ ಮೆಗ್ಗೆನ ಪನ್ಪುನ ಒತ್ತೊನ್ನಾತ ಮಲ್ಲ ವ್ಯಕ್ತಿತ್ವನ ದಿವನ್ನ ಈ ವಾವರೆ ವಾವರೆ ಜೀವನದ ಯಾವ ವಾ ರೀತಿ ಬದುಕದೆ ಎಂದು ಪನ್ಪುನ ಚಿತ್ರಣ ಸತ್ಯ ಎಂಕು ಗೊತ್ತುಂಟು ಸ್ವಾಮಿ. ಈತನೆಟ್ಟ ಕೊರ್ಚನ್ನ ವೇಲೆನೆ ಮಲ್ತನ ಚಿತ್ರ ಯಾನ್ ಸೈಪಿ ಕಾಲಗು ದೇವರಿಗೆ ಒಪ್ಪ ಪುಟ್ಟಿನಾಯನ ಅತ್ತ ಮೆಗ್ಗೆ ಫಲಯಾದ ದಾಯೆ ಎನ್ನ ಜೀವನದ ನನಾತ ಪಾಪತ್ತಲೇನು ಕಟ್ಟೋನುಡು ಆಂಡ ಒಂಜಂತೂ ಸ್ಪಷ್ಟ ಅಂದ ನಮ್ಮ ಮಾತೇರ್ಲ ದೇವರ ಮನಸ್ಸು ಮಲ್ತಂದಾಂಡ ಒಂಜೆ ಅಪ್ಪನ ಜೋಕುಲು ಪನ್ಪುನಂಚಿತ್ನ ತಾರ್ಕಿಕವಾಯಿನ ಸಂದೇಶ ನೀರು ಕೊಡ್ತಾರೆ. ಜೀವನ ಪಣ್ಣ ಅಂಚೆನೆ ಸ್ವಾಮಿ ಮಾತೇರ್ಲೆ ತೆರೆಯಡಾಯಿನ ಚಿತ್ರ ವಿಚಾರ ಎನ್ನ ಧರ್ಮ ಮಲ್ಲೆ ಎನ್ನ ಧರ್ಮ ಮಲ್ಲೆ ಯಾನ ಮಲ್ಲೆ ಎನ್ನ ಜಾತಿ ಮಲ್ಲೆ ಪನ್ಪುನ ಬಗ್ಗೆ ದಾಯ ಜನಕುಲು ಈ ನಮನೆ ಲಡೈ ಮಲ್ಪಿರ ಎಂಕಂತೂ ಅರ್ಥಾಪುಜಿ. ಆಂಡ ಒಂಜಿ ಸತ್ಯ ಸ್ವಾಮಿ ಸನಾತನವಾದ ಪಿರಾಕಡಿ ಪುನಂಚಿತ್ನ ಹಿಂದೂ ಧರ್ಮ ಮಾತ್ರ ಬೊಕ್ಕ ಒವುಲ ಧರ್ಮ ಕಾಕಜಿಡಿ ಬರೈ ನಡ್ತಾರ ಅವು ಮತ ಮತ ತಾಳೆಗರಿತ್ತ ಗ್ರಂಥಡು ಬರೈ ನಾವು ಮಾತ್ರ ಧರ್ಮ ಧರ್ಮ ಅಪಗನ್ನಾಂಡ ಸನಾತನವಾದ ಒರಿದ ನಾವು ಹಿಂದೂ ಧರ್ಮ ಮಾತ್ರ ನೆಡ್ದ ಕವಲೊಡೆದು ಬತ್ತ ನಾವು ಮತಕ್ಕುಲು ಮತಕ್ಕುಲು ಆ ಮತ ಅನುಯಾಯಿಲಾದ ಪುಟ್ಟನಕ್ಲು ಎಂಕುಲು ಸರಿ ಕರ್ತಂದಾಂಡ ರಡ್ಡ ಜಾತಿ ನಕಲೆಗಳ ಬರ್ಪುನ ಚಿತ್ರ ಕೆಂಪು ನೆತ್ತೇರು ಯಾನು ಬ್ಯಾರಿನ ಮೇಯ್ತ ನೆತ್ತೇರು ಬಂದದ ಅವು ಮಂಜೋಲು ಬರ್ಪು ಜತ್ತೆ ಅತ್ತಂದಾಂಡ ಯಾನು ಹಿಂದೂನ ಮೇಯ್ತ ನೆತ್ತೇರು ಬಂದದ ಬೊಲ್ದು ಬರ್ಪು ಜತ್ತೆ ಅಪಗನ್ನಾಂಡ ದೇವರಿಗೆ ಆ ಭೇದ ಇಜ್ಜಿಗೆ ನರಮ್ಮನಿಗೆ ದಾಯ ಭೇದ ಪಲ್ಲೆ. ನಾನೊಂದು ಉದಾಹರಣೆ ಕೊರ್ಪೆ ಜಗತ್ತಿಗೆ ಬೊಲ್ಪುನ ಕೊರ್ಪುನ ಚಿತ್ರ ನೇಸರ ದೇವರೇ ಯಾನು ಬ್ಯಾರಿನ ಇಲ್ಲಡೆ ಒಂಚೂರು ಹೆಚ್ಚ ಬೊಲ್ಪು ಕೊರ್ಪೆ ಹಿಂದೂ ಧರ್ಮದ ಆಯನ ಇಲ್ಲಡೆ ಒಂಚೂರು ಕಮ್ಮಿ ಬೊಲ್ಪು ಕೊರ್ಪೆ ಅಂತ ಪನ್ಪೇರ ಪಲ್ಲೆಗೆ ಅಪಗನ್ನಾಂಡ ನಮ್ಮ ಭೇದ ಭಾವ ಮಲ್ಪುನತ್ತು ಭಾವ ಅಂದ ಪಂಡದಾದ ಮನಸ್ಸದ ಭಾವನೆ ಭಾವನೆ ನಮ್ಮ ಮಾತೆರ್ಲ ಒಂಜೆ ನಮ್ಮ ಐಕ್ಯವಾದಿತ್ತನ್ನಾಂಡ ಪಂಡ ಭಾವ ಐಕ್ಯರಾದಿತ್ತನ್ನಾಂಡ ಕೋಮು ಸಂಘರ್ಷದ ಓಂಡು ಸ್ವಾಮಿ ಸಾದಿ ಸರಿ ಸ್ವಾಮಿ ಅಪಗನ್ನಾಂಡ ಅಚಂದ್ರಾರ್ಥವಾಯಿನ ಚಿತ್ರ ಕೀರ್ತಿ ಶಾಶ್ವತವಾಯಿನ ಚಿತ್ರ ಮೋಕ್ಷ ನನ್ನ ಪಡೆಯವರು ಬಂತನ ಒಂಜೇ ಚರಮ ಲಕ್ಷಡು ಇತ್ತನಟ್ಟ ಬದುಕಿನ ಯಾನು ಬದುಕಬೆ ಆಂಡ ಒಂಜಿ ವಾವರೇ ಪನ್ಪುನವರಿ ಇತ್ತೆಗೆ ಆಯಲೆಕ ನಿಖಲ್ನ ಜೀವನ ಅವರ ಬಲ್ಲಿ ಎಡ್ಡಂತನಕುಲಾದ ಬದುಕಲೆ ಎಂದು ಸಾಧಿ ತೊಜಿಪ ಅವರ ಕಾಣ್ಲ ವಾವರನ ಪುದರ್ ಒರಿಯೊಡತ್ತೆ ಶಾಶ್ವತವಾದ ಒರಿಯೊಡು ಐಕ್ ಬೋಡಾದು ಎನ್ನ ಪುದರನ್ನು ಒರಿಪುಲೆಕ ಅನುಗ್ರಹ ಮಲ್ತನ ಅಂದನ್ನ ಅಂಡ ಎಂಕಿ ಯಾವ ಸ್ವಾಮಿ ಈ ಜೀವನ ಈ ಮುಕ್ಲೇನ್ ಕಟ್ಟೊಂದೇನಾದ್ರೂ ಸಾಧ್ಯ ಇತ್ತಿ ಎನ್ನೊಟ್ಟಿಗೆ ಇಪ್ಪುನ ಕೆಲವು ತುಯ್ಯರತ್ತೆ ವಾವರ ಓ ಎಂಕೆಲ್ಲ ಮಣ್ಣು ಪನ್ಪುನವು ಕ್ಷಮಯಾದರಿತ್ರಿ ಈ ಏತ್ತು ತಪ್ಪು ಮಂತನಲ್ಲ ಅವು ನಮ್ಮನ್ನು ಮಣ್ಣು ಆದರ್ಕೊಂಡು ಅವು ನಮ್ಮ ಮಣ್ಣದ ಗುಣ ಈ ವಾ ದೇಶ ವಿದೇಶವಿದೆ ಬಲ ಅನ್ನ ನಿಕ್ಕು ಕೊರ್ಪುನಂಚಿನ ಮರ್ಯಾದೆ ಗೌರವ ಈ ದೇಶದ ಸನಾತನವಾಯಿನಂಚಿನ ನಮ್ಮ ಧರ್ಮ ಕೊರ್ಪುನಾತ್ ವಾ ದೇಶದ ಕೊರ್ಪುಜಿ ಪನ್ಪುನೆಗೆ ಈಯೇ ಸಾಕ್ಷಿ. ನಿನ್ನ ಆತರದ ಪ್ರಕಾರನೇ ಆಚರಣೆ ಸೂರ್ಯ ಚಂದ್ರಾರ್ಕವಾದ ನಿನ್ನ ಸುಂದರ ಈ ಭೂಮಿ ಒರಿಯೋಡು ನಾಂಡ ದುಂಬಗೊಂಜಿ ಕಾಲಡು ಯಾನು ನೆಲೆಯಾಯರ ಗುಲ್ಲೆ ಆ ನೆಲೆಯಾಪುನಂಚಿನ ಪ್ರದೇಶಡು ನಿನ್ನ ಗುಡಿಲ ಕಟ್ಟಾವೆ ಎಂಚ ನಿನ್ನ ಗುಡಿ ಪಂಡು ನಿಖಿಲ ಧರ್ಮದ ಪ್ರಕಾರ ಪಳ್ಳಿ ಅವು ವಾವರ ಪಳ್ಳಿ ಪಡೆದು ಪ್ರಸಿದ್ಧಿನ ಪಡೆಯುಳ್ಳು ಎನ್ನ ಸಂದರ್ಶನ ಮಲ್ಪುನಂಚಿನ ಬರ್ಪುನ ಭಕ್ತೇನೆ ಸುರೂಪು ನಿನ್ನಾಡೆಗೆ ಬರಳು ರಾಯಪಣ್ಣ ಸಂಬಂಧದ ಸೋದರ ಸಂಬಂಧದ ಪ್ರಕಾರ ಈ ಎನ್ನ ಫಲೇ ನಿನ್ನಾಡೆ ಬತ್ತದು ನಿನ್ನ ದರ್ಶನ ಪಡೆದು ನಿನ್ನ ಪ್ರಸಾದ ಸ್ವೀಕಾರ ಮಂತದು ಎನ್ನ ಸನ್ನಿಧಾನದ ಬತ್ತೆರಂದಾಂಡ ಶಬರಿಮಲೆ ಯಾತ್ರೆ ಸಂಪೂರ್ಣ ಆಪುಂಡು ಸನ್ನಿಧಾನದ ತೃಪ್ತಿ ಆಪುನು ಪನ್ಪುನವು ಸತ್ಯ ಆಯ ನೇರ್ದಾರ ಪಂಚಭೂತವಾಯಿನಂಚಿನ ಈ ಶರೀರನ್ನು ಬಿಡ್ದು ನಿಕ್ ಮೋಕ್ಷದ ತಾದಿನ ತೋಜಾ ಉಂದುಲ್ಲೆ ಎಡ್ಡ. ಮಂತ್ರಿಯಾಯಿನಂಚಿನ ಕೇತಕೀವರ್ಮೆ ಮಹಾರಾಜೇರಿ ನೀನನ್ನು ಕನತದು ಆದರ್ತದೆ ಪಂದಳ ರಾಜ್ಯದ ಮಂತ್ರಿ ಪಟ್ಟನು ಕೊರಿಯರು ದಾಯಪ್ಪನಿಗೆ ವಿಶ್ವಾಸ ಪಂದಳ ರಾಜ್ಯದ ನಂಬಿಗೆ ದ್ರೋಹ ಮಂತದೆ ಬೆರಿಂಗ್ ಬೀಸತ್ತಿ ಪಾಡ್ನಂಚಿನ ನಿನ್ನಂಚಿನ ನರಮಾನಿಲು ಈ ಕುಯುಗೊಟ್ಟು ಒರಿಯರ್ನೆ ಬನ್ನಿ ತಪ್ಪಾಂಡು ಪಂಡದೆನ್ನ ಅಪ್ಪಾಜಿನ ಕಾಲು ಬತ್ತನ ತಲೆ ಅಯ್ಯಪ್ಪ ಮಣಿಕಂಠ ಅಯ್ಯಪ್ಪ ನಮ್ನೆ ನಮ್ನೆ ನಿನ್ನನ್ನು ಕೆರಡೂ ಬಣ್ಣದ ಪ್ರಯತ್ನ ಮತ್ತೆ ಆನ ಧಾನ್ಯ ಬಣ್ಣ ಯಾನು ಮಾಡ್ತಿನ ಪ್ರಯತ್ನ ಪೂರ ನೀರ್ ತಮಿತ್ತು ಓಮದೀಲ ಕಾದು ಹೋತನು ಓಮದೀನವನೇ ಆಲೋಚನೆ ಹಾಕ್ಬಿಡು ಆಂಡ ಯಾನು ಚಿಲ್ಲರದೆ ಓಹೋ ಹಟಗಾರೆ ಚಟಗಾರೆ ಮಂತ್ರಗಾರೆ ಓಹೋ ತಂತ್ರಗಾರೆ ಶೆಟ್ಟಿಗಾರೆ ಅನುಜನಾಗಿಹ ಕನಕವರ್ಮಗೆ ಜನಪದದ ಪಟ್ಟವನು ಕಂಡುತ್ತ ಚಿನುಮಯನ ಧ್ಯಾನಿಸುತ್ತ ನಿಂದನು ಶಬರಿಮಲೆಯಲ್ಲಿ ಕನಕವರ್ಮ ಧರ್ಮದ ರಕ್ಷಣೆ ನಮ್ಮ ಮಲ್ತನ್ನ ನಮನ ಧರ್ಮ ರಕ್ಷಣೆ ಮಲ್ಪುಡು ಪಲ್ಪುನೇಗೆ ಈ ಕಥನೆ ಸಾಕ್ಷಿಯಾದ ಪೋಳ್ಳು ದುರುಳಾಯಿನಂಚಿನ ಶಬರಾಸುರೆ ಆ ಪೊನ್ನನು ಒಯ್ತೊಂದು ಪೋಪುನಂಚಿನ ಸಂದರ್ಭಡು ಆ ಎಲ್ಲ ಕೆರಿಯೆ ಶ್ರೀಶೈಲ ಪಲ್ಪುನಂಚಿನ ಪುದರಡು ಆಯ ಮೆರೆ ಒಂದಿಟ್ಟೆಂಡಲ ಆಯನ ಕಡೇತ ಆಸೆ ಅವ್ವೆ ಎನ್ನ ಪುದರಲ ಸೂರ್ಯ ಚಂದ್ರಾರ್ಕವಾದ ಒರೆಯೊಡು ಪಂಡದಿ ನನ್ನ ಯಾನು ದುಮ್ಮ ನೆಲೆ ಆಪಿನ ಆ ಮಲೆ ಶಬರಿಮಲೆ ಅದು ಪ್ರಸಿದ್ಧಿ ಆವಡಿ ಪಲ್ಪುನಂಚಿನ ಪಾತೆರೆಲ್ಲ ಕೊರಿಯೆ ಅನ್ನ ನನೊಂಜಿ ಉಂಡು ಯಾನು ಅಪ್ಪೆಗೆ ಬಂಜಿ ವೇಣಾಪುನಂಚಿನ ಪೊರ್ತುಡು ಪಿಲಿನ ಕನ್ನವಡೊಂದು ಕಾಡುಗು ಪೋಪಿನಂಚಿನ ಸಂದರ್ಭ ಒಂಜಿ ರಕ್ಕಸಿ ಎನ್ನ ಎದುರು ಉಂತುದು ಲಡಾಯಿಗೆ ಬಿದಾಡಿಯಲು ಎನ್ನ ಪಗರಿ ಪೂರಿತಾಗಿನ ಒಂಜಿ ಪೊಣ್ಣು ರೂಪನ ತಾಳಿಯಲು ಕಥೆನ ತೆರಿಂದಾಂಡ ಆಲೊಂಜಿ ಎಡ್ಡೆವಾಯಿನ ಸುಸ್ಕೃತವಾಯಿನಂಚಿನ ಎಡ್ಡೆ ಗುಣತ್ತ ಪೊಣ್ಣು ಅಂಡ ದಾದ ಮಲ್ಪುಣು ಅತಿಯಾಯಿನ ಕಾಮವಾಂಛೆಡ್ದಾರ ಕಂಡನಿನ ಶಾಪದ ಒಳಗಾಗಿಯಲು ಉಡಲ ಎರಡಲ ಕಾಮವಾಂಛ ಮಲ್ಪುನಂಚಿನ ಪೊಟ್ಟುಡು ಯಾನೊಂಜಿ ಪಾತೆರನ ಪಂತೆ ದುಂಬಗೊಂಜಿ ಮಲೆಟ್ಟು ನೆಲೆಯಾಪುನೇಟು ಉಲ್ಲೆ ಯಾನ ಬ್ರಹ್ಮಚಾರಿ ತಟ್ಟುಲ್ಲೆ ಅಪದ ಎಂಚ ಏಪ ಕಣ್ಣಿ ಸ್ವಾಮಿಲು ಎನ್ನಾಡೆ ಬರ್ಪುನ ಕಡಿಮೆ ಆಪುಂಡ ಅತ್ತ ಕಣ್ಣಿ ಸ್ವಾಮಿಲು ಬರ್ಪುಣ್ಯ ಇಜ್ಜೆರ ಅಪಗ ನಿನ್ನನ್ನು ಮದಿಮೆ ಆಪೆ ಪನ್ಪುನಂಚಿನ ಪಾತೆರನ್ನು ಕೊರ್ತೆ ಕನಕವರ್ಮ ಪೊಂದಲ ರಾಜ್ಯದ ದುಂಬದ ಸುಸೂತ್ರವಾಯಿನಂಚಿನ ರಾಜಕಾರಣ ನಿನ್ನ ತರತಮಿತ್ತು ಉಂಡು ಅಪ್ಪಾಜಿ ನಿಕ್ಕ ಕೈನೇರ್ತ ಪಟ್ಟಾಭಿಷೇಕ ಮಲ್ತು ಕೊರ್ಪೇರೆ ಅಂದ ಎನ್ನ ನಡೆದಾದ ಐನಿ ಸರಿಯಾದ ಕೇಂದ್ರ ನೋಡು ಒಂಜಿ ಕಾಲೊಡು ತ್ಯಾಗ ತ್ಯಾಗರಹಿತವಾದ ಎಂತಿಯಾನು ಸರ್ವಸಂಗ ಪರಿತ್ಯಾಗಿಯಾದ ತಪಸ್ಸು ಮಲ್ಪೆರೆ ಬಿದಾಗೆ ಆ ದೇವರನ್ನ ಎಟ್ಟೆ ಸಂಕಲ್ಪನ ದಾನ್ನ ದಾಯಪನಿಗೆ ಸುರುತ ಪುದರೆ ಹರಿಹರ ಪಂಡದಿ ಹರಿಹರ ಸಂಭೂತಿ ಆದಿಂಚಿನ ಯಾನು ಮಣಿಕಂಠೆ ಅದು ಅಯ್ಯಪ್ಪೆ ಅದು ಪಂದಳ ರಾಜ್ಯಡೆ ಸೇರುಣಾಯ ಅತ್ತಿ ದಾಯಗೆ ಲೋಕಾರ್ಪಣೆಗೋಸ್ಕರ ಎನ್ನ ಜೀವನ ಲೋಕದ ಎಡ್ಡೆಪ್ಪುಗೋಸ್ಕರ ಎನ್ನ ಜೀವನ ತುಂಬಗ ಸಾಗೋಡು ಪನ್ಪುನವು ಸತ್ಯ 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 ಐಕೋಸ್ಕರವಾದ ಶಬರಿ ಯಾನು ಬರ್ಪುನಂಚಿನ ಪಗರಿಡು ಒಂಜಿ ಮಲೆಟ್ಟಿ ಒಂಜಿ ಸಾನ್ನಿಧ್ಯ ಉಂಡಾಪುಡು ಆ ಸಾನ್ನಿಧ್ಯದ ಅಲ್ಪ ಒಂಜಿ ಸಾನ್ನಿಧ್ಯನ ಕಟ್ಟಾವುಡು ಆ ಸಾನ್ನಿಧ್ಯಡು ಶಬರಿಮಲೆ ಅಯ್ಯಪ್ಪ ಗುಡ್ಡದ ದೈವಾದ ನೆಲೆ ಆಪೆ ಅಪಗ ಎನನು ನಮ್ಮೊಂದು ಬರ್ತನಂಚಿನ ಭಕ್ತರಿ ಎಂಚ ಬರಡು ಕಪ್ಪು ಪಂಡ ತ್ಯಾಗದ ಸಂಕೇತ ಸೂತಕದ ಸಂಕೇತ ಎನ್ನ ಶಬರಿಮಲೆ ಸ್ವಾಮಿ ಅಯ್ಯಪ್ಪನ ಮಾಲೆ ಪಾಡ್ನಾಯೆ ಸ್ವ ತಾನೊಂದು ಸ್ವಾಮಿಂದ ಲೆಪ್ಪುನ ತಂದೆ ಬುಕ್ಕೋರಿಯಲ್ಲ ಸ್ವಾಮಿಂದ ಲೆಪ್ಪೋಡು ದಿನಾಲ ಕಾಂಡೆ ಬೇಗ ಸೂರ್ಯ ಉದೆಪ್ಪ ನಡುದು ದುಂಬು ಲಕ್ಕಿದೆ ತಲೆಕಾಮೆ ಮೈಕ ಮೀದು ಭಸ್ಮಲೇಪನೆ ಮಲ್ಪೊಡು. ಅಯ್ಯಪ್ಪ ಸ್ವಾಮಿಗೆ ತುಳಸಿ ಮಾಲೆ ಧಾರಣೆ ಮಲ್ಪೊಡು. ತಾಯ ಈ ವೇದಾಂತ ಕೇನಿರ ಬಲ್ಲಿ ಹರಿ ಹರೆ ಹರಿಗೆ ತುಳಸಿ ಮಾಲೆ ಪ್ರಿಯ, ಹರಗು ಭಸ್ಮಲೇಪನ ಪ್ರಿಯ. ಭಸ್ಮಲೇಪನ ಮಂತದೆ ಸಸ್ಯಾಹಾರ ಇನ್ನು ಮಂತದೆ ಎಡ್ಡೆ ಸುಸೂತ್ರವಾಯಿನ ಆಹಾರನ ಭಕ್ಷಣೆ ಮಂತಂದು ಮೈಥುನಾದಿಯನ್ನು ವರ್ಜಿಸಾದೆ ಏಪ ಸ್ವಾಮಿಯಾದೆ ಎನ್ನ ಸನ್ನಿಧಾನಗ ಬರಡು. ಎನ್ನ ಸನ್ನಿಧಾನಗ ಬಣ್ಣಗ ಇರುಮುಡಿ ಪನ್ಪುಣವು ಶ್ರೇಷ್ಠವಾದಿಪ್ಪುಡು. ದಾಯ ಇರುಮುಡಿ ಪನ್ಪುಣವು ಶ್ರೇಷ್ಠವಾದಿಪ್ಪುಡು. ಯಾನು ಪಿಲಿ ಕಾಡುಗ ಪಿಲಿ ಕನ್ನಡ ಪೋನಗ ಎನ್ನ ಅಪ್ಪಾಜಿ ಎಂಕೊಂಡು ಮುಡಿ ಕೊರ್ದಿತ್ತೇನೆ. ಅವೇ ದುಂಬಗೆ ಇರುಮುಡಿಯಾದ ಪ್ರಸಿದ್ಧಿ ಆಪುಂಡು. ಇರುಮುಡಿತ ದುಂಬಗೆ ನೈತ ತಾರೈ ಇರುಮುಡಿತ ಪಿರವುಗು ಆಯನ ಸಾಧಿದ ಖರ್ಚಿಗಿಂದು ನೈತ ತಾರೈ ದಾಯಪತ್ತೊಂದು ಬರಡು ಪನ್ಪುನಗ ಈ ದೇಹ ಪನ್ಪುನಂಚಿನ ಕಾಯ ಅವು ತಾರೈ ಭಕ್ತಿ ಪನ್ಪುನವು ನೈತ ಹೊರಟು ಕೊಡೋದು ಅರ್ಪಣೆ ಮಂತಂದಾಂಡ ಅಯ್ಯಪ್ಪನ ಸನ್ನಿಧಾನಗ ಭಕ್ತನಂಚಿನ ಭಕ್ತಾದಿನ ಮನದ ಪ್ರಾರ್ಥನೆ ಈಡೇರನ್ನು ಪನ್ಪುನವು ಸಿದ್ಧಿ. ಅಂಚನೆ ಎನ್ನ ಸನ್ನಿಧಿಯಲ್ಲಿ ಕಟ್ಟಾವುನಂಚಿನ ಪೊರ್ತುಡು ಪದಿನೆನ್ಮ ಮೊಟ್ಟುಲ್ಲ ಕಟ್ಟಾವುಡು. ಪದಿನೆನ್ಮ ಮೊಟ್ಟುದ ತತ್ವಲಾವೆ ಅಷ್ಟರಾಗಲು ಪಂಚೇಂದ್ರಿಯಲು ತಮೋ ರಾಜಸ ಸತ್ವ ಗುಣಲು ವಿದ್ಯೆ ಮುಖ ಅವಿದ್ಯದ ಸಂಕೇತ. ಆ ಪದಿನೆನ್ಮ ಮೊಟ್ಟುನು ಬರ್ತದೆ ಅಯ್ಯಪ್ಪನ ಸನ್ನಿಧಾನನು ತುಂಡುಂದಾಂಡ ಕೈವಲ್ಯ ಪ್ರಾಪ್ತಿ ಕೈವಲ್ಯ ಪಣ್ಣ ಮೋಕ್ಷ ಪ್ರಾಪ್ತಿ ಆಪುಡು ಆ ಭಕ್ತಗೆ. ಅಪಗಾಂಡ ಯಾನ್ ಆ ಸಂದರ್ಭಡು ಎನ್ನ ಅಮ್ಮೆನ ಗೊಂಜ ಆಶೆ ಇತ್ತನೆ. ಅಯ್ಯಪ್ಪೆ ಒಂದಲ ರಾಜ್ಯದ ಪಟ್ಟನು ಏರದೆ ಆಯನ ಬಂಗಾರ ಭೂಷಿತ ಅದು ತೂವೋಡು ಆಭರಣ ಬರಿತ ಅದು ತೂವೋಡು. ಅಪಗಂಡ ಅಮ್ಮೆರ್ನ ಆಶೆ ಆಶೆದ ಲೆಕ್ಕನೆ ವರೀಜ ಆರನ ಆಶೆ ಏಪೊಳ ಸುಳ್ಯಾಯರ ಬಲ್ಲಿ. ಸೂರ್ಯದೇವರೇ ಮಕರ ರಾಶಿಗೆ ಬರ್ಪುನಂಚಿನ ಪೊರ್ಲುದ ಪೊರ್ತು ಮಕರ ಸಂಕ್ರಾಂತಿ ಆನೆಯನ್ನ ಉಚ್ಚಯ ನಡಪಡು ಎನ್ನ ಪಟ್ಟಾಭಿಷೇಕ ಆನೆಗಾವಡು ಎನ್ನ ಮೂರ್ತಿಗೆ ಸರ್ವಾಭರಣ ಗುರುತಾಯನಂಚಿನ ಅಲಂಕಾರನು ಮಲ್ಪೊಡು. ಏಪ ನಿಕುಲು ಮಂಗಳಾರತಿ ಮಲ್ಪೊರ ಕಾಂತಮಲೆ ಪನ್ಪುನಂಚಿನ ಮಲೆಟ್ಟಿ ಅಕ್ಕಸಲ ಮಲೆಲ ತಾಗೊಂದುಂಡ ತಾಗೊಂದುಂಡ ಪನ್ಪುನಂಚಿನ ಆ ನಡೂಟು ಜ್ಯೋತಿ ರೂಪಡು ಮಕರ ಜ್ಯೋತಿ ರೂಪಡು ಈ ಅಯ್ಯಪ್ಪೆ ತೋಜಿದು ಬರ್ಪೆ. ಜ್ಯೋತಿ ಪಂಡ ಬೊಲ್ಪು ಬೊಲ್ಪು ಪಂಡ ಜ್ಞಾನ ಅಜ್ಞಾನ ಪಲ್ಪುನ ಅಂಧಕಾರನು ದೆತ್ತದಕ್ಕದು ಕಪ್ಪು ಕುಂಟು ತುತ್ತುದು ಈತನೇಟ ಮೃತಮಂತನಿಗೆ ಮಕರ ಜ್ಯೋತಿಯಾದ ತೊಯ್ನೆದಾರ ಸನ್ನಿಧಾನದ ಮಲ್ತನಂಚಿನ ಯಾತ್ರೆ ಪೂರ್ತಿ ಆಪುಣದ ಇನ್ನ ಅರ್ಥ ಆಯನೆ ದಾರ ನನ್ನ ದುಂಬಗಿ ಹರಿಹರಿ ಮಣಿಕಂಠಿ ಅಯ್ಯಪ್ಪೆ ಆದಿ ಪಂದಳ ರಾಜದ ಕೇತಕಿ ವರ್ಮನ ಮೋಕಿದ ಮಗೆ ಆದಿತ್ಯಂಡಲ ಕಲಿಯುಗ ವರದೆ ಆದಿ ಕಲಿಯುಗದ ಕಾಮಧೇನು ಆದಿ ಶಬರಿಮಲೆ ಅಯ್ಯಪ್ಪೆ ಆದಿ ಗುಡ್ಡದ ದೈವ ಆದಿ ನೆಲ ಗುಡ್ಡದ ದೈವ ಆದಲ. ಹರಿವರಾಸನೋ ವಿಶ್ವಮೋಹನೋ ಹರಿದೀಶ್ವರಂ ಆರಾಧ್ಯ ಪಾದಕಂ ಹರಿವಿಮರ್ಧನೋ ನಿತ್ಯನರ್ತನೋ ಹರಿಹರಾತ್ಮಜಂ ದೇವಮಾಶ್ರಯೇ. ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ. ಧರೆಯೋಳು ತವರ ಕಟಿಲ ಚಿದ್ರದಿ ಧರೆಯೋಳು ಮಿಸರ ತವರ ಕಟಿಲ ಚಿದ್ರದಿ ಇನಿತ ಆಟದಾಯನ ಪನ್ಪುನ ಪೊರ್ಲಲೇಸ್ ಯಕ್ಷಗಾನ ಸಂಘದ ಒಕ್ಕೂಟ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಹಯೋಗ ನಡಪುನ ಈ ಒಂಜಿ ಪೊರ್ಲಲೇಸ್ ಕೊರ್ನ ಪ್ರತ್ಯಕ್ಷಾದ ಅಂಚನೆ ಪರೋಕ್ಷವಾದ ಸಹಕಾರ ಮಂತಿನ ಸರ್ವಧರ್ಮದ ತುಳುನಾಡ ಬಂಧುಲೆಗೆ ಯಕ್ಷಾಭಿಮಾನಿಲೆಗ್ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟದ ಪರವಾದಿಂಕುಲು ಸೊಲ್ಮೆ ಸಂದದುಲ ಅಂಚನೆ ದುಂಬುದ ದಿನಕುಲೆಡ್ಲ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಬದುಕಿಗೆ ಒಂಜಿ ನಿರೆಲಾವುಡು ಪನ್ಪುನ ಆಶಯೋಡು ಉಂಡು ಮಲ್ತಿನ ಈ ಒಂಜಿ ಎಂಕಲ್ನ ಒಕ್ಕೂಟಗು ಸರ್ವ ಧರ್ಮದ ಕಲನ ಸಹಕಾರ ಬೋರ್ಡು ಸಹಯೋಗ ಪನೊಂದು ಕುಡೋರ ಬೊಕ್ಕರ ಪ್ರತ್ಯಕ್ಷ ಅಂಚನೆ ಪರೋಕ್ಷವಾದ ಏರು ಮಾತ ಸಹಕಾರ ಮಂತಿರ ಮಕ್ಕಳಿಗೆ ಮಾತೆರೆಗ್ಲ ಯಕ್ಷಗಾನ ಹಾಸ್ಯ ಕಲಾವಿದರ ಒಕ್ಕೂಟ ನೆತ್ತ ಪರವಾದ ಧನ್ಯವಾದ ಅರ್ಪಣೆ ಮಲ್ತೊಂದುಲ್ಲ. ಯಕ್ಷಗಾನಂ ವಿಶ್ವಗಾನಂ. Thank you.